ಪ್ರಾರಂಭಡು ಗಣಪತಿ ಸ್ತುತಿ ಒಂದು ಕಾವ್ಯಡು ಕೇಶವ ಭಟ್ರು ಬೊಕ್ಕ ಬರೆಯನ ಸ್ತುತಿ. ದಾಯಪಂಡ ಇಡೀ ಕಾವ್ಯ ಬರೆ ಒಂದಿಪ್ಪುನಾಗ ಪ್ರತಿ ಅಧ್ಯಾಯ ಅಧ್ಯಾಯಗೂ ಬರೆ ಒಂದು ಅವೇನು ಎಂಕ್ ಪಣೊಂದಿತ್ತರಿ ಯಾನು ಐಕ್ ಬೋಡಾದೇ ಪೋಂದಿತ್ತೆ ಎಸಳು ಒಂಜಿ ರಡ್ಡು ಪ್ರಕಟ ಆನಾಗಲ ಎಂಕ್ಲು ಮಾತೆರ್ಲ ಭಾಗವಹಿಸನ ಕ್ಲೈಟ್ ಈ ಒಂಜಿ ಮಾತ್ರ ಈ ಬೇತೆ ಗಾಯನ ರೂಪಡಿತ್ತು ನಾವು ಪುಂಡುಗುರಿಕಾರೆ ರಡ್ಡರ್ಥ ಕೇಶವಟ್ರು ಬರೆಪನಕ ಮಾತೇಕಲ ರಡ್ಡರ್ಥ ಆಯ್ತಾ ವಿಷಯಡೇ ಎಂಕ್ಲು ವ್ಯಾಖ್ಯಾನ ಮಳಪುಡಿ ಪುಂಡುಗುರಿಕಾರೆ ಒಂಜಿ ಜೋಕಲಟಿಕಿದೆ ಬುಕ್ಕೊಂಜಿ ಪುಂಡು ತುಳುಟು ಪುಂಡು ಬಣ್ಣ ಗಣ ಗಣನಾಯಕ ಗಣಾಧಿಪತಿ ಮಲೆಮಗಳೆ ಮೋಕೆದ ಬಾಲೆ ಪಾರ್ವತಿನ ಮಗೆಯನ್ನು ಒಂಜಿ ಅರ್ಥ ಬೊಕ್ಕ ಮಲೆಮಗಳೆ ಮೋಕೆದ ಬಾಲೆ ಅಂದ ಬಣ್ಣಗ ಆರ್ನ ಕಾವ್ಯದ ಉದ್ದೇಶ ಇಟ್ಟು ಗೊತ್ತಾಪುಂಡು ಈ ಮಲೆತ ಸಂಸ್ಕೃತಿನ ಅರ್ಥಾತ್ ತುಳುನಾಡದ ಸಂಸ್ಕೃತಿಯನ್ನು ಕಾವ್ಯಡು ಕೊಂಡೊಪ್ಪುನವೇ ತನ್ನ ಉದ್ದೇಶ ಅಂದು. ಉಂಡೆ ಚಕ್ಕುಲಿದ ಅರ್ತಿದ ಆನೆ ಮೋನೆದ ತುಂಡುದಾಡೆ ಕುಡಾರಿ ಕೈದು ಪತ್ತಿನ ಸ್ವಾಮಿ ಮಂಡೆ ತಗ್ಗಾವೆ ಕಾಪುಲ ತಲೆಪು ಕಳೆದು ವಿಘ್ನನ ದೋಷನ ದೂರ ಪಾಡ್ದು ಕಾಪುಲ ದಯಪಂಡ ಆಡ ಚಕ್ಕುಲೆಲ್ಲ ಉಂಡು ಕೈದೆಲ್ಲ ಉಂಡು ಕುಡಾರೆಲ್ಲ ಉಂಡು ತಿಂಡಿಲ ಉಂಡು ರಡ್ಲ ಉಂಡು ಆಕರ್ಷಣ ವಿಕರ್ಷಣ ಇಡೀ ಒಂಜಿ ಕಾವ್ಯದ ಬೊಕ್ಕ ಗಣೇಶ ತತ್ವನು ಆರು ಒಂಜಿ ಇಟ್ಟುಕೊಳ್ಳುತ್ತೇವೆ. ಮಂದಾರ ಕೇಶವ ಭಟ್ರು ಪುಟ್ಟಿನ ಕುಡುಪು ಗ್ರಾಮ ಭಾರಿ ಮಲ್ಲ ಕಲಾವಿದೆ ಸ್ವತಃ ಭಾಗವತೆ ಅರ್ಥಧಾರಿ ಆತ್ಮಾಭಿಮಾನಿಯಾದ ಬದುಕದು ಜೀವನದ ಮಲ್ಲ ಸಾಧನೆ ಬೇತೆ ಕ್ಷೇತ್ರದಲ್ಲಿ ಮಳ್ತೀರ ಅಂಡಲ ಅವರಿಗೆ ಪ್ರತ್ಯೇಕವಾಯಿನ ಒಂಜಿ ಶಾಶ್ವತ ಸ್ಥಾನ ತಿಕ್ಕನ ನೆಟ್ಟು ಅಲ್ಪ ವರ್ಷ ಮುಟ್ಟ ಆರಿಡೀ ತುಳುನಾಡನ್ನು ತೂಯಿನ ಅನುಭವನು ಸಾರನು ಹೀರೊಂದು ಅವನ ಅಸಾಧಾರಣವಾಯಿನ ಒಂಜಿ ರೀತಿಡು ತುಳುಟಾರು ಕೊರ್ತೇರು. ವಿಶೇಷ ಪಂಡ ಇಂಚಿತ್ತಿನ ಅಧ್ಯಾಯಡು ಇಂಚ ಇಂಚ ಬರೋಡೊಂದು ಪಂಡಲ ಒಂಜಿ ಟಿಪ್ಪಣಿ ತಯಾರಿ ನೋಟ್ಸ್ ಮಳ್ತಿನೇ ತೋಜಿ ಜಾರಡೆ ಅಂದರೆ ಪಂಡ ನಿಕಟವರ್ತಿಯಾದ ಕೌಟುಂಬಿಕ ನಿಕಟವರ್ತಿಯಾದ ಮೂಳು ಉಳ್ಳೇರತ್ತ ಅಟ್ಲೆ ಒಟ್ಟು ಮಾತ ಒಡನಾಟ ಹಿಡಿತೇನೆ. 40 ವರ್ಷದ ಒಡನಾಟ ಎಂಕಲ್ ನಾವು ನಮ್ಮ ಕುಡ್ಲದ ಸಾರ್ವಜನಿಕ ಜೀವನಗೆ ಒಂಜಿ ನಷ್ಟವು ಈ ವರ್ಷ ಅರ್ನ ಶತಮಾನೋತ್ಸವ. ಅಂಚಿತ್ತನ ಒಂಜಿ ಕವಿ ಒಂಜಿ ಭುವನದ ಭಾಗ್ಯಡು ಬರ್ಪಂಡು ತುಳುಟ್ಟು ಈ ಆಧುನಿಕ ಕಾಲಡು ಮಹಾಕಾವ್ಯ ಇಜ್ಜಿಂದ ಪಣಪುನಾಯನ ಸುಳ್ಳು ಮಳ್ತದೆ ರಡ್ಡು ರೀತಿಡ ಆರು ಕಾವ್ಯ ರಚನೆ ಮಾಡ್ತೀರಿ ಅವೇ ರಡ್ಡು ರೀತಿ ಇನಿ ಒಟ್ಟಾಯ ಲೆಕ್ಕ ತೋಜುಂಡು. ಇನಿ ನೆಂಪು ಮಲ್ಪಡಾಯನ ವಿಷಯ ನಿಮ್ಮ ಚಾಂದ್ರಮಾನ ಪದ್ಧತಿಡು ಕೃಷ್ಣಾಷ್ಟಮಿ ಬಹುಶಃ ಈ ಪ್ರದೇಶದ ಮಾತ ಎಲ್ಲಂಜಿ ಒಂಜಿ ತಿಂಗಳು ಬೊಕ್ಕ ಆಚರಣೆ ಉಂಡು. ಎಂಕಲಿಗೆ ಮಾತ ಅವತರೆಯ ಪದ್ಧತಿ ದಾಖಲೆ ಏನೇ ಅಷ್ಟಮಿ ಉಪವಾಸ ಇತ್ಯಾದಿ. ಕೃಷ್ಣನ ದಿನೊಟ್ಟು ರಾಮನ ಜಾಗರಣೆ ಮಳ್ತೊಂದುಳ್ಳ ಭಾರಿ ವಿಶೇಷವಾಯಿನ ಕೃಷ್ಣೇ ರಾಮೆ ತೀರ ಭಿನ್ನವಾಯಿನ ನಮ್ಮ ರಡ್ಡು ಸಂಸ್ಕೃತಿದ ರೂಪಗಳು ಭಾರತೀಯ ಸಂಸ್ಕೃತದ ಮಿತ್ತು ಮಿತ್ತು ದೋಜನ ಪಾರಮ ವಿರುದ್ಧ ರೂಪ. ರಾಮ ಏಕಪತ್ನಿ ವ್ರತಸ್ಥೆ ಕೃಷ್ಣ 14,000 ಬಿಡದಾಡ್ಲು ಅವು ರಡ್ಡು ಸೇರಿದ ಭಾರತೀಯ ಸಂಸ್ಕೃತಿ ಇಡೀ ಚಿತ್ರಣ ಅವೇ ಭಾರತೀಯತೆ ಅವೇ ಬಹುತ್ವ ಅವೇ ಸಮಗ್ರತೆ. ಅಂಚಿತ್ತಿನ ಕೃಷ್ಣನ ದಿನೊಟ್ಟು ಎಂಕ್ಲು ಮಂದಾರ ಕೇಶವ ಭಟ್ರು ಆರ ಇತ್ತನರಲ್ಲ ಆರನ ವ್ಯಕ್ತಿತ್ವಲ ಕಾವ್ಯಲ ಮಂದಾರದ ಲೆಕ್ಕ ಕಂಡಾವಟ್ಟೆ ಕಮ್ಮೆನ ಅರಲದು ತೋಜಿದು ಬರ್ಪನ ಉದ್ದೇಶ ಹೆಚ್ಚು ಹದವಾದ ಒಂಜಿ ಪ್ರಕೃತಿದ ಪೂವು ಆರನ ಇಲ್ಲದ ಪುದರಲ್ಲ ಆರಿನ ವ್ಯಕ್ತಿತ್ವಗಳ ಸಂಬಂಧವಾದುಂಡು. ಇನಿ ಮಂದಾರ ಬೇತೆ ಒಂಜಿ ಕಾರಣುಡ್ಲ ಸುದ್ದಿಡುಂಡು ನೆಕ್ಕೆ ಏಳು ಅದೇ ಅಂದು ಪುದರ್ದು ಇದು ಕೆಲವು ವರ್ಷದ ಭಾರಿ ಸಾಧನೆ ಮಾಡ್ತೇನೆ ರಡ್ಡು ಜನ ನಾನು ಉಲ್ಲೇಖ ಮಲ್ಪೊಡೆ ಆಪುಂಡು ಆರಂಭಡು ಎಂದೇನ ಸುರುತ್ತ ಮುದ್ರಣ ಅವು ಆ ಪುಸ್ತಕ ಮೂಳುಂಡು ತುಲೆ ಈ ಪುಸ್ತಕನು ಮುದ್ರಣ ಪ್ರಥಮ ಮುದ್ರಣ 87 87 88 ಅವು ಪ್ರಕಟನಗಳ ಎಂಕ್ಲು ಅಂತ ಇಟ್ಟು ಪಣೆತ ಆ ಕಾಲುಡಿತ್ತ ನಕಲು ಇರುವೇರಲಿ ಒಂಜಿ ಬೆಳಗಾವದ ಬಾಲಕೃಷ್ಣ ಸಾಮಗೇರು ಬೊಕ್ಕೊಂಜಿ ಬಾಲಕೃಷ್ಣ ಶೆಟ್ಟರ್ ರಡ್ಡು ಕೃಷ್ಣರು ಸೇರಿದು ಮಂದಾರದಾರನ ರಾಮಾಯಣನ ಕೊಂಡೊಯ್ಯರು. ಐಕ್ ಮೂಳು ಎಂಕ್ಲು ಸಹಕಾರ ಕೊಡ್ತ ಅಕ್ಲಿನ ಏಪಲ ಎಂಕ್ಲು ಮದ ಪರಬಲೆ ಕವಿ ಏತು ಮುಖ್ಯನ ಪ್ರಕಾಶಕಲ ಅತೆ ಮುಖ್ಯ ಬಾಲಕೃಷ್ಣ ಶೆಟ್ಟರ್ ಶಿಷ್ಯೆ. ಆ ರಡ್ಡೆ ವ್ಯಕ್ತಿತ್ವಗಳನ್ನ ಎಂಕ್ ನೆಂಪು ಮಲ್ಪೊಡ ಆಪುಂಡು. ಅಂಚಿತ್ತಿನ ತುಳು ಅಕಾಡೆಮಿ ಬೊಕ್ಕ ರಡ್ನೇ ಉಂದೇನು ಪ್ರಕಾಶ ಕೊಣತುಂಡು. ಹಿಂದೆತ್ತ ಯಥಾನುವಾದ ನಿಕ್ಲ ಅವೇನು ಓದುಡೆ ಅವು ಜನಕುಲೆ ಗಮನ ಬೈಜಿ. ನೆತ್ತ ಯಥಾನುವಾದ ಇತ್ತಿಲೆಕ್ಕನೆ ಆತೇ ಸಾಲು ಆತೇ ಶಬ್ದಡು ಕನ್ನಡಡು ಬೈದು ಕನ್ನಡ ಬಂದಾರ ರಾಮಾಯಣ ಅವು ಸಾಹಿತ್ಯ ಅಕಾಡೆಮಿ ಪ್ರಕಟ ಮಲ್ದಿಂಡು. ಅವಲ ಸಾಧನೆ ಸುಲಭ ಆಯ್ತು. ಸ್ವತಃ ಕವಿಯೇ ಮೇಳ್ತಾರೆ ಹತ್ರ ಆಯ್ತು ಜೀವ ಉಂಡು. ಅವು ಕನ್ನಡೋಡ್ಲ ಸ್ವಂತ ಸ್ವತಂತ್ರ ಮಹಾಕಾವ್ಯ ಅಂದೆಲ್ಲ ಪಣೋಳಿ ಅಂಚಿತ್ತಿನ ಕಾವ್ಯ ರಚನೆ ಆತಂಡು. ಈ ಕಾವ್ಯಗೂ ಡಾಕ್ಟರ್ you are Ananthamurthy ಪುನಗ ಭಾಷಾ ಸನ್ಮಾನ ಬರ್ತಾನೆ. ಭಾಷಾ ಸನ್ಮಾನ ಬಂಡ ಶೆಡ್ಯೂಲ್ಡ್ ಲ್ಯಾಂಗ್ವೇಜ್ ನಮ್ಮ ಸಂವಿಧಾನ ಪ್ರಕಾರ ವಿಶಿಷ್ಟವಾದ ಸಾಹಿತ್ಯ ಅಕಾಡೆಮಿದ ಯಾದಿಡು ದಾಂತನ ಲ್ಯಾಂಗ್ ಭಾಷೆಗಳಿಗೆ ಒಂದು ಸನ್ಮಾನ ಕೊರಡೊಂದು ಪಂಡದು ಒಂದು ಪ್ರತ್ಯೇಕ ವಿಭಾಗನ ಮಲ್ತೀರು. ಅದಾಗ ಪ್ರಥಮ ದೇಶಡು ಬತ್ತನ ಸನ್ಮಾನ ಮಂದಾರ ಕೇಶವ ಭಟ್ರಿ. ಒಂಜಿ ರೀತಿಯಲ್ಲಿ ಜೀವನಡ ಆರ್ನ ಕಲಾ ಜೀವನ ಆರೆಗೆ ಆಯನ ಅನ್ಯಾಯ ದಿಂಜಿದು ಬರ್ತದೆ. ಮೂಳು ವ್ಯಕ್ತಿಗಳಿಗೆ ಕರ್ಮಫಲ ಪಕ್ವತೆಗೆ ಬರ್ರ ಏತೋ ಸಮಯ ಪೋಪುಂಡಿಗೆ ಆ ವಿಷಯ ಕಾವ್ಯಡುಂಡು. ಅಂಚಿತ್ರ ಒಂಜಿ ಕೇಶವ ಭಟ್ಟನಾಯ್ತು ಅವೇನು ಬೆಳಗಾವಡಂಡ ಈ ಏಳದೆ ಮಂದಾರ ರಾಮಾಯಣ ಈ ಕಾರ್ಯಕ್ರಮದ ಸಂಘಟನೆ ಮಲ್ತನ ದುಂಬು ಪಿರೈತನ ಮೂವೇರು ಮುಖ್ಯವಾದ ತುಳುವಳ್ಳದ ರಾಜೇಶ್ ಆಳ್ವೇರು, ಭಾಸ್ಕರ್ ರೈ ಕುಕ್ಕುವಳ್ಳಿ, ಬೊಕ್ಕ ಅಕಾಡೆಮಿ ಅಧ್ಯಕ್ಷರು ದಯಾನಂದ ಕತ್ತಲ್ ಸಾರ್ ನಮ್ಮ ಇಷ್ಟರ ಮಾತ ಆಕಳಿಗೆ ಉಡಲ್ದಿಂಜಿನ ಸೊನ್ಮೆಲ್ಲ ಕೃತಜ್ಞತೆ ಸಂದಾವೆ. ಬರೀ ಕವಿನ ಬದುಕ ಅವನ ಅಂಡ ಅವನ ಪುಗರಂಡ ಯಾವಂದು ಪುಸ್ತಕ ಮುದ್ರಣ ಮಲ್ತಂಡ ಯಾವಂದು ಆ ಕಾವ್ಯ ದಾನೆ ಎಂದು ಪಂಡದ ಜನಕ್ಕುಳ ಎದುರಿಗೂ ಕೊಂಡವಡು. ಮೂಳು ಬೊಕ್ಕೊಂಜೆ ನೆಂಪು ಮಲ್ಪಡ ಆಯನ ವಿಷಯ ದಾನೆ ಪಂಡ ಮಂದಾರ ಕೇಶವ ಭಟ್ರು ಬರೆತರ ಬೊಕ್ಕೊಂಜಿ ಕಾವ್ಯ ಉಂಟು ಬೀರದ ಬೊಳ್ಪು. ಒಂದು ರಾಮಜೀವನ ಕೃಷ್ಣ ಜೀವನ ಆಯ್ತಾ ದೇಕಿಯ ಬೇತೆ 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 ಛಂದಸ್ಸು ಗಾಯನ ಯೋಗ್ಯವಾಯಿನ ಪದಕ್ಕುಳು ಅವು ದಾನ್ನೋ ಪಿರಬುರುಂಡು ನೆತ್ತ ಪ್ರಸಿದ್ಧಿಡು ನೆಕ್ ಸರಿಯಾಯನ ಕಾವ್ಯ ಕೆಲವು ವಿಷಯಡು ಮಂದಾರ ರಾಮಾಯಣ ಹಿಡ್ದಲ ಬೀರದ ಬೊಳ್ಪು ಶ್ರೇಷ್ಠವಾಯನ ಕಾವ್ಯ ಅಂದ ಎನ್ನ ವೈಯಕ್ತಿಕ ಅಭಿಪ್ರಾಯ. ಅವೇನು ಬರನಗಲ ಎಂಕ್ಲು ಒಟ್ಟಿಗೂ ಕುಳ್ಳದು ವಿಚಾರ ವಿನಿಮಯ ಮಾಡ್ತದ. ಆ ಕಾವ್ಯಲ ತುಳುನಾಡು ಪ್ರಸಿದ್ಧಿಗೂ ಬರಡನ್ನು ಬಯಕುವೆ. ಗಣಪತಿ ದೇವರೇನು ಕುಟುಂಬ ಗ್ರಾಮದ ಬೊಕ್ಕ ಆ ಸೀಮೆದ ಪ್ರಧಾನ ಇಷ್ಟದೇವರು ಅನಂತ ಪದ್ಮನಾಭ ದೇವರು, ಕುಡ್ಲದ ಮಂಗಳಾದೇವಿ, ಶರವು ಮಹಾಗಣಪತಿ, ಕದ್ರಿ ಮಂಜುನಾಥ ದೇವರು ಸ್ಥಳೀಯ ದೇವತೆಗಳನ್ನು ಮಾತ್ರ ಮಾತಲ ಸ್ತುತಿ ಮಾಡ್ತದೆ. ಆತ ಮಾತ್ರ ಆತ ದೈವ ದೇವೇಳನು ಈ ತುಳು ಚಾವಡಿಡ ನೆಲೆಯಾದಿತ್ತನ ಮಾತ ಸಾಹಿತ್ಯ ಸಾಂಸ್ಕೃತಿಕ ಶಕ್ತಿಗಳಿಗೆ ತರೆ ತಗ್ಗಾದು ಕಾವ್ಯದ ಸ್ತುತಿಗೆ ಎಂಕ್ಲು ಪ್ರಾರಂಭ ಮಾಡುವ ರಡ್ಡೆ ಜನ ಎಂಕ್ಲೆನ್ ದುಂಬು ಕೊಂಡು ಪೇರಾವು ಪಣೋಡು. ಈ ಹರೀಶ್ ಸೂಡ, ಹರೀಶ್ ಶೆಟ್ಟಿ ಸೂಡ ಸೂಡದರಾರು ಅರ್ಲ ಸುಬ್ರಹ್ಮಣ್ಯ ಸನ್ನಿಧಾನಡು ದೇವತ್ತನಾರು ಕೇಶವ ಭಟ್ರಲ ಸುಬ್ರಹ್ಮಣ್ಯನ ಭಕ್ತರು ಆರೆ ಅಧ್ಯಾಪಕರು ಭಾಗವತರು ಸಂಘಟಕರು ಸುಮಾರು ಮಾತ ಎಂಕ್ಲಲ್ಲಿ ಕೆಲವು ಮರಳುన్నారు ಅಂಚಿತ್ರ ಎಂಕ್ಲೆ ಒಟ್ಟಿಗೆ ಇತ್ತನ ಭಾರಿ ಸಂತೋಷ. ಚಂದ್ರಕಲಾನಂದ ಅವರು ಮೇರೆ ಮಂದಾರ ಕೇಶವ ಭಟ್ಟನ ಕುಟುಂಬಕ್ಕೂ ಅತ್ಯಂತ ಆತ್ಮೀಯರು. ಮೇರಿನ ತೀರ್ಥರು ಪೇರ ಮೇರೆ ಕೊಂಡಾಣ ವಾಮನ ಹರಿದಾಸ್ ಕೆ ವಿ ಹರಿದಾಸ್ ಭಾರಿ ಪ್ರಸಿದ್ಧರಾನ ಕೇಶವ ಭಟ್ರಲಾರ್ಲ ರಡ್ಡೆ ಶರೀರ ಒಂಜಿ ಜೀವದ ಲೆಕ್ಕ ಇತ್ತು. ಅಕ್ಲೆ ಇರುವೆಲ್ಲ ಪರಸ್ಪರ ವಾಚನ ಪ್ರವಚನ ಮಲ್ತದೇರು. ಆರು ವಾಚನಕಾರೆ ಅರ್ಥಧಾರಿ ಕನ್ನಡ ಅಧ್ಯಾಪಕೆ ಈ ಪ್ರದೇಶ ಎಡ್ಡೆ ಬುಧಾರ್ ಪೋಯಿನಾರು. ಆರನ ಮಗಳು ಆರ್ಲ ವಾಚನ ಪ್ರವಚನ ಬಿಡುದು 10 ವರ್ಷ ಉಂಡು ಯಾನೆಲ್ಲ ನೆಟ್ಟದಂತೆ ಇತ್ತೆ 10 ವರ್ಷ ಉಂಡು ಅಂಚಾದ ಮುಜಿ 4 ದಿನದ ದಿಂಚಿ ಭಾರಿ ಪರೀಕ್ಷೆ SLC ಪರೀಕ್ಷೆ ಹಿಡ್ದಲ್ಲ ಹೆಚ್ಚು ಹೋಮ್ ವರ್ಕ್ ಮಲ್ದ ಅಂಡಲ ಯಶಸ್ವಿ ಆಪುಂಡ ಇಜ್ಜ ಗೊತ್ತಿಜ್ಜಿ. ಸಾಹಿತ್ಯ ಸಂಸ್ಕೃತಿ ಒಂಜಿ ವಿಶೇಷ ನೆಂಪು ದಿವಡ ಆಯ್ದ ವಿಷಯ ದಾನೆ ಪಂಡ ನಿರೀಕ್ಷೆ ಹೆಚ್ಚಂಡ ನಿರಾಸೆ ಜಾಸ್ತಿ ಆಪುಂಡು. ಆ ಒಂದು ಈತೆನ ಒಂದು ದಾಲ ಇಜ್ಜ ಅಂದ ಆಪುಂಡು. ಕೇಶವ ಭಟ್ರೆ ಆಯ್ವೇನು ಒಂಜಿ ಕೋಟಿ ಪಣ್ತೇರು ಯಾನೆ ಅವೇನು ಎತ್ತೋನ ಜೀನಿ ಕೆಲವು ಜನ ಎಂಚನ ಮಲ್ತೆ ಯಾವ ಒಂದು ಪಣ್ಪೇರು ಕೆಲವು ಜನ ಒಂದು ಎಂಚಿನ ಭಟ್ಟನ ಕರ್ಮ ಅಂತ ಪಂಡ್ರಲ್ಲ ಯಾವು ಅಣ್ಣ ವಾಲ್ಮೀಕಿನ ರಾಮಾಯಣದ ಒಂತೆ ಕುದ್ಯ ಗೀಮಾಯಣದ ಉದ್ಯಾನ ಬರೆಪೆ ಅಂದು ಇಡೀ ತುಳು ಭಾಷೆನ ಇಟ್ಟುಕೊಳ್ಳುತ್ತೇವೆ. ಆ ಕಾವ್ಯದ ಪ್ರಾರಂಭದ ಸ್ತುತಿ ಪದ್ಯನು ತೂಲೆ. ಬರವು ಸರವುಡು ಎನನು ನರಮಾನಿ ಮಳ್ತಿಂಚಿ ಸಿರಿ ಗುರುಕುಳೆನು ನೆನೆತು ಆನೆ ಮೋಣೆದ ದೇವರೆನ ಕಾರ முதலிடு ஈதரன தக்காது ಬೆರಿ ಬಗ್ಗಾದು ಪತ್ತು ಬಿರಲಿದ ಕಾಣಿಕೆನು ಭಕ್ತಿಡು ಒಪ್ಪ್ಯಾದು ಯಾನ್ ಬರೆಪಿನೆಕ್ ಅಡ್ಡ ತಲೆಪು ಒಂಜಲ ಮುಟ್ಟ ಸೋಂಕಂದಿಲೆಕ್ಕ ಅವೆನು ಕಡಪರಾಚುಗು ಪಾಡ್ದು ಗೇಣ ಕೈ ಸೇರಾದು ಕೊರ್ದು ದಯದೀದು ಪೊರ್ಲುಡು ಕಾಪೊಡುಂದು ನಟ್ಟೊಂದು ದಯದೀದು ಪೊರ್ಲುಡು ಕಾಪೊಡುಂದು ನಟ್ಟುನುವೇ ನಟ್ಟುನುವೇ. ಬರವು ಸರವುಡು ಏನನ ನರಮಾನಿ ಮಲ್ತಿಂಚಿ ಆ ಕಾವ್ಯ ಸುರಾಪನವೇ ಪದಶಯ ಏತ್ ಸಲೀಸ್ ಇಡೀ ಕಾವ್ಯಡು ತೋಜನ ಒಂಜಿ ಪ್ರಧಾನವಾಯಿನ ಅಂಶದಾನೆ ಪಂಡ ಕೇಶವ ಭಟ್ರಿಗೆ ಇತ್ತನ ಅಸಾಧಾರಣವಾಯಿನ ಭಾಷೆದ ಪಿಡುಪು ಹಿಡಿತ. ಕೆಲವು ಜನಕ್ಕೂ ಭಾಷೆಡು ಹಿಡಿತ ಇಪ್ಪುಂಡು ಎಂಚೆ ಇಪ್ಪುಂಡು ಪಂಡ ವಿಷಯ ನಿಸ್ಸಾರ ಬಡ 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 ಪಾತ್ರಂದು ಪೋಪೇರೆ ನಿರರ್ಗಳ ಅಂದು ನಿರರ್ಗಳ ಭಾಷಾ ಪ್ರಭುತ್ವಗಳು ಒಂಜಿ ಮೆಚ್ಚುಗೆ ಬರಪುಂಡು ಭಾರಿ ಬಾತೇರಿಯೆ ಭಾರಿ ಬಾತೇರಿಯೆ ಒಂದು ಅಂಚತ್ ಒಂದು ತಿರ್ಲು ಕೂಡಿನ ಇಡೀ ಈ ಕಾವ್ಯಡು ಯಾನು ಓದಿನ ಮಹಾಕಾವ್ಯಗಳ ಮಾತ ಸಮಗ್ರ ಸಂಸ್ಕೃತ ಕನ್ನಡ ಯಾನು ಓದಿನ ಕಡಮೆ ಹಿಂದಿ ಮರಾಠಿ ಮಾತ ಸೇರಿಂಡಲ ಭಾರತೀಯ ಮಹಾಕಾವ್ಯಳೆಡು ಮಂದಾರ ಕೇಶವಭಟ್ಟನ ಮಂದಾರ ರಾಮಾಯಣ ಪ್ರತ್ಯೇಕತೆ ದಾಯಗಂದು ಪಂಡ ಕಾವ್ಯಗೊಂಜಿ ಮಹೋಪಮೆ ಬೋಡು ದರ್ಶನ ಬಣ್ಣ ಫಿಲಾಸಫಿ ಬೋಡು ಐಕೊಂಜಿ ನೋಟ ಬೋಡು ಈ ಕಾಲಡು ಆ ಕಾಲದ ಪಾತ್ರಗಳನ್ನು ವ್ಯಾಖ್ಯಾನ ಮಲ್ಪೋಡು ಮೂಲ ಕವಿನ ಮೂಲ ಕಥಾನ ಕೊಡದು ಮಾಲ್ತನ ಬದಲಾವಣೆ ಅರ್ಥಪೂರ್ಣವಾದಿಪ್ಪೋಡು ಇಂಚ ಮತ ಏತೋ ಮತ ಐಕ್ ಅಳತೆ ಉಂಟು ಮಾನದಂಡ ಪಣ್ಪೇರು ಮಹಾಕಾವ್ಯದ ಮಾನದಂಡಗಳು ಐತ ಮಿತ್ತ ಏತೋ ಚರ್ಚೆ ಆತಂದೆ ಅವು ಮಾತನೆಟ್ಟು ಉಂಡು ಆಯ್ನ ಮೀರಿದಿಪ್ಪುನ ಒಂಜಿ ಮಲ್ಲ ಒಂಜಿ ರಚನೆ ವಿಶೇಷ ಅಂತ ಪಂಡ ಒಂದು ಭಾಷೆಡು ಬರತ್ತಿನ ಮಹಾಕಾವ್ಯತ್ತು ಒಂದು ಭಾಷಾ ಮಹಾಕಾವ್ಯ ಭಾಷೆನೇ ಮುಳು ದರ್ಶನ. ಇಂಚಿತ್ತನ ರಡ್ಡ ಕಾವ್ಯ ಬೈದನು ನಮ್ಮ ಊರುಡು ಒಂಜಿ ಮಂದಾರ ಕೇಶಭಟ್ಟನ ತುಳು ರಾಮಾಯಣ ಒಂಜಿ ಹವ್ಯಕ ಭಾಷೆಡು ಬತ್ತಿನ ಕೃಷ್ಣನ ಕತೆ ಅವಲಂಚನ ಹವ್ಯಕ ಭಾಷೆನೇ ಒಂಜಿ ಫಿಲಾಸಫಿ ಆದ ರೂಪು ಪಡೆಯುತ್ತೆ. ಅಂಚ ಅದು ಭಾಷೆಡು ವಾವಾ ಪ್ರಯೋಗ ಉಂಡು ಅವು ಏಪಾರ ಅಧ್ಯಯನ ಮಾಡ್ತೀರಾ ಮಲ್ಲ ತಯಾರಿ ಆ ಇಂಚಿತ್ತಿನ ಇಂಚಿತ್ತಿನ ದೃಶ್ಯೋಡು ಇಂಚ ಬರೋಡು ಮೂಳು ಇಂಚ ಬರೋಡು ನಾಟಕಡು ಮತ್ತು ಮಳ್ಪುವಂಗಳು ಇಂಚ ಸೀನ್ ಬರೋಡು ಇಂಚ ಪಾತೆರಡು ವಾ ತಯಾರಿಲಿಕ್ಕೆ ಬರೆ ಒಂದೇ ಪೋಯಿನಾರು ಒಂಜಿ ನಾಲಾಜಿ ವರ್ಷ ಅವು ಏತೆ ಸಹಜವಾದ ಬತ್ತಂಡು ಪಂಡ ತುಳುತನ ತವಳವತನದ ಜೀವಂತಿಕೆ ನನ್ನ ಅವರ ಮಂದಾರ ಕೇಶವ ಭಟ್ರ ಬರೋನೇ ಸಾಧ್ಯ ಇತ್ತು. ಒಂಜಿ ಆವೇಶ ಪೊಸಿಷನ್ದ ಲೆಕ್ಕ ಬರೆ ಒಂದು ಪೋತೇರಿ ಯಾನು ಸ್ವಂತ ಆರ್ನ ನೇರ ಒಡನಾಟದ ಅನುಭವ ಇತ್ತು ನಡೆದ ಹತ್ರ ಪರಂದುಳ್ಳೆ ಬರವು ಸರವುಡು ಏನನ್ನು ನರಮಾನಿ ಮಳ್ತಿಂಚಿ ಬರವು ಸರವು ಅವು ತುಳುತ್ತ ವಿಶೇಷ ಪ್ರಯೋಗ. ಬರವು ವಿದ್ಯೆ ಓದು ಬರಹ ಯಾವಂದು ಸರವು ನಡತೆ ಆಯಿತು ಬರ್ಪನ ಸಂಸ್ಕಾರ ಆ ಬರವುಡು ಸರಮನ ಏನನ್ನು ನರಮಾನಿ ಮಳ್ತಿಂಚಿ ಸಿರಿಗುಳುಕಳನ್ನು ನೆನೆತದೆ ಆನೆ ಮೋನದ ದೇವರಿಗೆ ತರೆ ತಗ್ಗಾದು ಬೆರಿ ಬಗ್ಗಾದು ಮೇರು ಕೊರ್ಪನ ಕಾಣಿಕೆ ಎಂಚಿನ ದಾಲಂಚು ಹರಿ ಕೊರ್ಪೆ ತಾರೆ ಕೊರ್ಪೆ ಆರತಿ ಧೂಪ ದೀಪ ನೈವೇದ್ಯ ಒವ್ಲ ಪಣಪುಜೆರಾರು 10 ಬಿರಲಿದ ಕಾಣಿಕೆಯನ್ನು ಭಕ್ತಿ ಡೊಪ್ಪಿಯಾರು 10 ಬೆರಳಿದ ಕಾಣಿಕೆಯನ್ನು ಅವೇ ನಮಸ್ಕಾರ ನಮಸ್ಕಾರ ಮಾಡ್ತದೆ ಕತೆ ಪಣಪೆ ಅಡ್ದು ಬೊಕ್ಕ ಬರ್ಪಂಡು ಇಡೀ ಮೂಜಿ ಲೋಕದ ಜೀವನನು ಬದುಕನು ರಾಮಾಯಣ ನಡತಿನ ಕಥೆನು ತುಳುನಾಡದ ಎನ್ನ ಕಣ್ಣಿಡು ತೂಯಿ ಲೆಕ್ಕ ಆಂಡಲ ಆರ್ ಅಯೋಧ್ಯೆನ ಓಳು ಮೂಳೋ ಒಂಜಿ ಕಾರ್ಲಾಡ ಮೂಡು ಬಿದ್ದಡ ಇತ್ತಿ ಲೆಕ್ಕ ಮಲ್ಜೇರು. ಅಯೋಧ್ಯೆ ಅಯೋಧ್ಯೆನೆ, ಕಿಷ್ಕಿಂದೆ ಕಿಷ್ಕಿಂದೇನೆ, ಲಂಕೆ ಲಂಕೆನೆ. ಅಂಡಲ ಅವು ತುಳುನಾಡು ಅಯೋಧ್ಯೆನ ಕೊಂಡೊಯ್ಯಾರು, ಕಿಷ್ಕಿಂದಕ್ಕೆ ಅಯೋಧ್ಯೆಗೆ ತುಳುನಾಡನ್ನು ಕೊಂಡೋಗ್ತೇವೆ. ಇಡೀ ಭಾರತನೇ ತುಳುನಾಡು ಮಲ್ದೇರಾರು. ಎಕ್ಸ್ಟೆನ್ಷನ್ ಬಂದು ಪರಂಪರೆ ವಿಸ್ತರಣೆ, ತುಳುನಾಡದ ಭಾವನೆಯನ್ನು ವಿಸ್ತರಣೆ ಮಾಡ್ತದೆ. ಈ ವಿಷಯಗಳನ್ನು ಮಾತ್ರ ಅಲ್ಪ ಬತ್ತೆ ಲೆಕ್ಕ. ಅಲ್ಪ ಒಂಜಿ ದಶರಥೆ, ಒಂಜಿ ರಾಮೆ, ರಾವಣೆ, ಕುಂಭಕರ್ಣೆ, ವಾಲಿ, ಜಾಂಬವೇರಿ ಮಾತ ಒಂಜಿ ತುಳುವೆರಡು ಬೇತೆ ಬೇತೆ ಪಾತ್ರಗಳು ಹಿರಿಯರ ಆಲೋಚನೆ ಮಾಡ್ತಿ ಲೆಕ್ಕ. ಅಕ್ಕಳು ಕೊರ್ಪನ ಉದಾಹರಣೆ ಆಹಾರ ಇಲ್ಲು ಬದುಕು ಒಂಜಿ ತೋಡು ಓಣಿ ಒಣಕುಡ್ದು ಪತ್ತದು ಅರಂತಡೆ ರಾಜಸ್ಥಾನ ಮುಟ್ಟಲ ಜೀವಂತಿಕೆನು ತವಳವ ಮೂಲಕ ಬೊಕ್ಕೊಂಜಿ ವಿಶೇಷ ಅನುಮೂಳು ಪಣ್ಣೋಡು ಹೆಚ್ಚಾದ ತುಳು ಕಾವ್ಯಗು ಪೊರಲು ಬರಡಾಂಡ ಒಂಜಿ ಸುಲಭವಾದ ಉಪಾಯ ಉಂಡು. ಪಾಡದನದ ಭಾಷೆನ ಉಪಯೋಗ ಮಾಡ್ತಂದು ಪೋಳಿ ಭಾರಿ ಶ್ರೀಮಂತವಾಯಿನ ಭಾಷೆ. ಪಜ್ಜೆ ಪಜ್ಜೆಗೆ ಒಂಜೊಂಜಿ ಸಾಲಿಡ್ಲ ಅಲಂಕಾರ ಉಂಡು, ಪೊರಲುಂಡು, ಶ್ರೀಮಂತಿಕೆ ಉಂಡು. ಕೇಶವ ಭಟ್ರ ಅಂಚಲ ಮಲ್ಜೇರು ಪಾಡದನದ ಭಾಷೆ ಒಂಜಿ ಮಾದರಿ ಸ್ಯಾಂಪಲ್ ಆದ ಒಂಜಿ ಮೂಜಿ ನಾಲ್ಕು ಕೋಡಿಡು ಒಂಜಿ ನಾಲ್ಕು ನಾಲ್ಕು ಲೈನ್ ಉಂಡಾದು ಆರು ಪಾತ್ರೊಂದಿತ್ತನ ತುಳುಟ್ಟೆ ಆಡು ಭಾಷೆ ಇಲ್ಲ ಭಾಷೆನೇ ಮಹಾಕಾವ್ಯ ರಚನೆ ಮಾಡ್ತಾರೆ. ಅವು ಬೊಕ್ಕಲ ಒಂಜಿ ಸಾಧನೆ. ಅಂಚಿತ್ತನ ದೇವರಿಗೆ ಕೈ ಮುಗಿದು ನಟ್ಟದು ತನ್ನ ಉದ್ದೇಶದಾನೆ ಪಣೊಂದು ಪೋಪೇರು ಐಟ್ ಆರು ಬರೆತನ ಒಂದುಲ ಅಂಚನೆ ಉದರಲ್ಲ ಪ್ರತಿ ಒಂಜೆಕ್ಕಲ ರಡ್ಡ ಅರ್ಥ. ಪುಂಚದ ಬಾಲೆ ಈಗ ರಾಜೇಶ್ ಆಳ್ವೇರ ಮುರಣಿ ಪಣ್ಣಾಗ ಗೊತ್ತಾಂಡವು ಕೇಶವ ಭಟ್ರನ ಇಲ್ಲದಲ್ಪ ಪುಂಚ ಜಾಸ್ತಿ ಅಂತೆ ಅಂದು ಉದಲ್ದ ಪುಂಚ ಸುಮಾರುಂಡು. ಪುಂಚದ ಬಾಲೆ ವಾಲ್ಮೀಕಿ ಕೇಶವ ಭಟ್ರಲ ವಾಲ್ಮೀಕಿ. ಬಂಗಾರದ ತೊಟ್ಟಿಲು ಪಟ್ಟೊಗು ಪೆಟ್ಟು ಬೆಂದಿನ ತಿಂದೆ ನೀಲದ ಉಂಗಿಲ ಪಚ್ಚದ ಉಂಗಿಲ ಉಗೆ ತೂಪಿ ಪಗೆ ಕಡಲ ದಂಡೆಗೆ ಕಾಡ ಕಡಲ ದಂಡೆಗೆ ಕಾಡದ ದಂಡೆ ಬದುಕದ ಬಳುಕು ಕಡೇಕ ಪಣಪೇರು 23 ಜನರನ್ನ ಅಧ್ಯಾಯ ಅಥವಾ ಖಂಡ 22 ಪರಬೂಡುಗು ಹೊಸ ಬಳುಕು. ಆರ್ನ ಕಾವ್ಯದ ಉದ್ದೇಶ ತತ್ವನೇ ಅವು. ತುಳುನಾಡು ಎಂಕಲ್ನ ಪರಬೂಡು ಆಸ್ತಿ ಮಲ್ಲ ಆಸ್ತಿ ಒಂದು ಪ್ರಾಚೀನವಾಯಿನ ಸಂಸ್ಕೃತಿ ಐಕ್ ಹೊಸ ಬಳುಕು ಪರವಸ್ತು ರಾಮಾಯಣ ಪ್ರಾಚೀನ ವಸ್ತು ಮಹಾಕಾವ್ಯಗೂ ಹೊಸ ರೂಪ ಕೊರ್ಪನವೇ ಆರ್ನ ಉದ್ದೇಶ. ಕೋಡೆ ಮುಟ್ಟ ನಿಕ್ಲ ಕತೆ ತೂತಾರು ಏನು ವಿವರಣೆ ಮತ್ತೆ ಮಳ್ಪೊಡಂದಿಜ್ಜಿ. ಶಬರಿನ ಮುಟ್ಟ ರಾಮ ಲಕ್ಷ್ಮಣರು ಮುಟ್ಟಿದೇರು ಮೂಳು ಒಂಜಿ ಪರಿವರ್ತನೆ ಕವಿಗಳು ದಾನ ಮಳ್ತೇರು ಬಂಡ ವಾಲಿ ಸುಗ್ರೀವರನ ಕಥೆನ ಶಬರಿಯೇ ಆಡೆಗೆ ಪಣೊಂದಿಪ್ಪುವಾಳು ಪಂಡದು ಒಂಜಿ ಕೋಡೆಡು ಉಂತಾಯನಡೆಗೆ ಬಾಕಿದ ಕಥೆ ಬೊಕ್ಕ ದುಂಬು ಬರ್ಪೆ ಲೆಕ್ಕ ವಿಶೇಷವಾಯನ ಕಾವ್ಯತಂತ್ರಳು ಅವೇನೇನು ವಿವರಣೆ ಮಲ್ಪಣ ಪೋಪುಜೀನಿ. ಶಬರಿ ಮಕ್ಕಳಿಗೆ ಕತೆ ಪಣೊಂದು ಪೋಪೇಳು. ರಾಮೇ ಮಿತ್ರ ಬಲ ಬೋಡು ತನಕ ದೋಸ್ತಿಳು ಬೋಡು ಬಣ್ಣ ನಾಡೊಂದು ಬರ್ಪೆ ಸುಗ್ರೀವೆಲ್ಲ ಮಿತ್ರ ಬಲದ ನಿರೀಕ್ಷೆಡಿಪ್ಪುವೆ ಒಂದು ಮಾತಾ ಕಾವ್ಯಳ್ಳ ರಾಮಾಯಣದ ಮಾತಾ ಸ್ವರೂಪಡ್ಲ ಉಂಡು. ಅಂಡಲ ಮೂಳು ರಾಮನ ಲೆಪುಡಾದ ಪಾತೆರ್ನತ್ತು ಸುಗ್ರೀವೆ ಅಕ್ಲು ಇತ್ತನರಿಗೆ ಜನ ಕಡಬಡ್ದು ಎಂಚ ಅಂದು ತೂದು ಬೊಕ್ಕ ತಾನೇ ಪೋದು ಪಾತೆರ್ನ ಭಾರಿ ಪೊರ್ಲದ ಒಂಜಿ ಚಿತ್ರಣ. ಆ ಶಬರಿ ರಾಮ ಲಕ್ಷ್ಮಣರಿಗೆ ಆತಿಥ್ಯ ಮಾಡ್ತದೆ ಬುಕ್ಕ ಮಕ್ಕಳ ಕತೆ ಪಣ ಒಂದು ಪೋಪಿ ಲೆಕ್ಕನೆ ಬೊಕ್ಕ ದಾನೆ ಆಂಡೆ ಎಂದು ಪಂಡದು ಕತೆ ಸುರಾಪ ಮಿತ್ತ ಲೋಕದ ಬಿತ್ತಂದು ದುಂಬು ಇಡೆಗೊರ ರುಚ್ಚರಸೇ ಪನ್ಪಿನೊರಿಯೇರ ಬತ್ತುದಿತ್ತಿಗೆ ಮಲ್ಲ ಜೀವಗೆ ಮಗ ಕಾಜಿ ಕಣ್ಣಿಗೆ ಮೂಜಿ ಕುಚ್ಚಿ ಮೀಸೆಗೆ ರಡ್ಡು ಉಳಿಗಡ್ಡಗೆ ಆಯೆ ಆಣುಗಾಣುಲ ಅತ್ತು ಬೊಕ್ಕ ಪೊಣ್ಣಗು ಪೊಣ್ಣುಲತ್ತು ಇಂಚಿತ್ತಿನಾಯಗೆ ಬನ್ನಗಾಯಡ ಪೊರ್ತಿ ಪೊಣ್ಣು ತೊಳುಗೆ ಊರುಡು ಆಳು ಆಯ ಬುಡೆದಿಂದಲ ಅಂದಂದು ಬುಡೆದಿ ಈ ಒಂತೆ ಪಾತೆರಡ ಅಂದಂದು ಬುಡದಿ ಈ ಒಂತೆ ಮನೆ ಬಂದೆಗಳು ವಾಜಾತಿದಾಳಾಳದ ನವಳ್ತು ರಟ್ಟ ಒಂದು ಬೈದೆ ನನ ದಾನಾಂದ ಪನ್ಪೆದೇರೆಂಚಿನನೆ ಪನಡು ಅಕುಳು ಮಾತ್ರ ಕಂಡಾನಿ ಬುಡೆದಿ ಲೆಕ್ಕನೆ ಪಿರಿತಿಡಿತ್ತೆರಿಗೆ ಆ ಆ. ಶಬರಿ ರಾಮಲಕ್ಷ್ಮಣರೇ ಕತೆ ಪಣೊಂದು ಪೋಪಳು ದುಂಬು ಮೂಳು ಓಳು ಕಿಷ್ಕಿಂದೆ ಋಷಮುಖುಡು ಋಕ್ಷ ರಜಸ್ಸು ಅವೇನು ಋಚ್ಚ ರಜಸ್ಸು ಒಂದು ಮಲ್ದಿರ ತವಳವ ತದ್ಭವ ನೀಲನ ನೀಲಪ್ಪೆ ಸುಷೇಣನ ತೂಚೆಣ್ಣೆ ಬೊಕ್ಕ ವರುಣಪುತ್ರೆ ಆನ ಎಂಜನ ಅಪ್ಪಣ್ಣ ಗುರಿಕಾರಿ ಆ ಪವಣ್ಣ ನೀರಿಂದಲ ಅರ್ಥ ಉಂಟು. ಸಂಸ್ಕೃತ ಕನ್ನಡ ಜೋಡಣೆ ಮಾಡ್ತದೆ. ಅಂಚಿತನ ಏತೋ ಅಲಂಕಾರ ಉಂಡು. ಒಂಜಿ ಕೋಡಿಡು ಪನ್ಪೇರಿ ದೇವೇರು ದೇವೇರು ಬಂಡ ಇಂಚಿನಾಯ ಲೋಕಗೂ ಒಂದೇ ಬೇರು ಒಂದೇ ಬೇರು ಒಂದೇ ಬೇರು ಮೂಲ ಅಂದ ಪಂಡೇರು ಒಂದೇ ಬೇರು ಇತ್ತನೇ ದೇವೇರು ದೇವೇರು ಆ ಒಂದು ಪೋಂಡು ತವಳವ ಮಹಾಲಂಕಾರ ಕಲ್ಪನೆ. ಅವು ಉಪನಿಷತ್ ದರ್ಶನದ ಲೆಕ್ಕ ಆರೆ ಬಾಯಿಡು ಬರೊಂದು ಬೈತಿನ್ನು ಆರೆ ಪಣಪೇರಿ ಕಿಷ್ಕಿಂದೆಗೆ ರಿಚ್ಚರಜಸ್ಸು ಒಂದು ಇತ್ತೆ ಎಂಚ ಬತ್ತೆ ಎಂಚ ಇತ್ತೆ ಏರೋವರಿಗೆ ಎಂಚಿನ ಕಾಜಿ ಕಣ್ಣು ರಡ್ಡು ಉಳ್ಳಗಡ್ಡೆ ಹೊಣ್ಣುಲತ್ತು ಆಣಲತ್ತು ಅವು ಊರಿಗೂ ಹೊಸತ್ತು ಬಂದಾಗ ಜನಕ್ಕಳು ಎಂಚ ಪಾತಿರುವೇರಿ ಅಂಚನೇ ಉಂಡವು. ಪರವಾದಲ ಉಂಡು ವಿರೋಧವಾದ ಉಂಡು ಬೊಕ್ಕ ಪರಿಚಯ ದಾಂತನಕ್ಕಳ ಊರಿಗೆ ಹೊಸತ್ತಾದ ಬತ್ತೆ ಬಿಡಾರ ಮಾಡ್ತಾನೆ ವಿಷಯ ಪಾತೆರುಣೆ ಎಂಕ್ಲಿಗೆ ಮಾತ್ರ ಉಂಡು ಅನುಭವ ಉಂಡು ಗಾಸಿಪ್ಪು ಐಟ ಐಟೆ ಸುದ್ದಿ ಆಯನ ಒಟ್ಟು ಕೊಡ್ತಿ ಪೊಣಜೋ ಬಿತ್ತಾಳಂದ ಬುಡದಿಂದ ಲೆಕ್ಕ ಆಯನ ಬುಡದಿಗೆ ಎಂದು ವರೆ ಪಣಪೆಗೆ ಈ ಮನೆ ಬಂದೆ ಕುಳ್ಳಯ್ಯ ಎಂಚನ ಬುಡದಿ ಒಟ್ಟಾರೆ ಲೆತ್ತೊಂಬೈದೇನೋ ದಾನ ಅಂದು ಕೆಲವು ಜನ ಎಂಚನೆ ಇಪ್ಪಡು ಒಟ್ಟಿಗೂ ಕಂಡಣ ಬುಡತಿ ಲೆಕ್ಕ ಇತ್ತೇರಿ ಪಣಪೇರಿ ದಾಯ ಪಂಡ ಬೊಕ್ಕೊಂಜಿ ರಹಸ್ಯ ಉಂಡು ಮೂಳು ಮೂಲ ರಾಮಾಯಣುಡು ಋಕ್ಷರಜಸ್ಸು ಕಿಷ್ಕಿದ ಕಿಷ್ಕಿಂದೆಡು ಕಿಷ್ಕಿ ಪಣಪನ ಸ್ಥಾಪನೆ ಮಾಡ್ತಾನೆ ರಾಜಾದಿಪ್ಪನಾಗ ಆಣಲ ಪೊಣ್ಣುಲ ಆದ ಈ ವಾಲಿ ಸುಗ್ರೀವರು ಪಣಪನ ಜೋಕ್ಲನ್ನು ಪಡತ್ತಾನೆ ಮೂಳು ಕತೆ ರೀತಿ ಬೇತೆ ಅಂಚಾದು ಒಂಜಿ ಅಮ್ಮೆಲ ಅವಡು ಅಪ್ಪೆಲ ಅವಡು ಮಾತೃತ್ವ ಪಿತೃತ್ವ ರಡ್ಡಲ ಸಿದ್ಧಿ ಅವಡು ಅಂತ ಪಡ್ಮನ ಉದ್ದೇಶಡು ಕೇಶವ ಭಟ್ರು ಇಂಚನ ಬರೀತೇರು ಆಣಲ ಅಂದೆ ಪೊಣ್ಣುಲ ಅಂದೆ ಆಣ್ಲಾತ್ತೆ ಪೊಣ್ಣುಲಾತ್ತೆ ಇಂಚ ಆಗಂತುಕವಾದ ಒಳ್ತೋ ಬತ್ತದ ಕಿಷ್ಕಿಂದಡಿ ಸ್ಥಾಪನೆ ಮಾಡ್ತೇರಿ ಸ್ಥಾಪನೆ ಆಯೆ ಬೆನ್ನಿ ಮಾಡುತ್ತೆ ಅರ್ಥಾತ್ ರಾಜ್ಯ ನಿರ್ಮಾಣ ಮಾಡುತ್ತೆ ಆತನಗ ಒಂಜಿ ದಿನ ಜೆತ್ತಿನಾಯಗ್ ನಿದ್ರೆಡು ಇರ್ಲೊಂಜಿ ಕಟ್ಟಿ ಕನೊಟು ಎದುರೊಂಜಿ ಭೂತ ಬತ್ತುಂತಿನೆನು ತೂದು ಪೋಡಿದು ಕುಂಬರೊಂದಿತ್ತಿನಾಯ ಕೈ ತಡೆ ಬತ್ತದು. ಒಂಜಿ ದಿನ ಜೆತ್ತೊಂದಿಪ್ಪುನಾಗ ರಾತ್ರಿ ಇಂಬೆಗೊಂಜಿ ಕನ ಕಟ್ಟೋಣ ಕನ ಕಟ್ಟಣಪ್ಪ ಭೂತ ಬರ್ತದೆ ಕುಂಬರೊಂದುಳ್ಳೆ ಇಂಬೆಲ ಕುಂಬರೊಂದುಳ್ಳೆ ಓ ರುಚ್ಚ ರುಜಸೋ ಪೋಡ್ಯಡ ನಿನ್ನ ಈ ಬೆನ್ನಿ ಕಿಸ್ಕಿಂದೆ ನಿನ್ನತ್ತು ಎನ್ನೆ ನೀ ನಿನ್ನ ನಿಲೆ ಮಳ್ತೊಂಡ ಆವಾವು. ಒಂಜಿ ಕೋಡ್ಪಾಯಿ ಲೆಕ್ಕ ರಾತ್ರಿ ಭೂತತ ಓ ರುಚ್ಚ ರುಜಸೋ ಅವು ಭೂತದನೇ ಭಾಷೆ ಈ ನಿನ್ನ ಬೆನ್ನಿ ನಿನ್ನ ಒತ್ತು ಎನ್ನವು ಅಂಡಲ ನಿನ್ನ ನೆಲೆ ಮಲ್ತೊಂಡ ಪಂಡ ಇಂಬೆಗೆ ಬೊಕ್ಕಲ ಪೋಡಿ ಪೋಡಿಗಾಂಡೆ ಎನ್ನ ಜಾಗನ ಈ ಮಲ್ತೊಂಡ ಆವಾಡು ಆವಾಡು ನಾಯಿಗೆ ಅಭಯ ಕೊರ್ಪೆ ಮಾತ್ರತ್ತೆ ಪದಿನಾಜಿ ಕಲೆ ದಿಂಜಿ ದಿತ್ತಿ ಕಿಸ್ಕಿಂದಾಯೆ ಮಾಮಲ್ಲ ದೈವಯಾನು. ಪದಿನಾಜಿ ಕಲೆ ಹಿಡ್ದಿಲ್ಲ ಕಳೆನ ಚಂದ್ರಗೆ ಪದಿನಾಜಿ ಕಲೆ ತುಳುಟ್ಟು ಪದಿನಾಜಿ ಕಲೆ ಬಣ್ಣ ಪೂರ್ಣತೆ ಐಟ್ಲ ಕಳೆನ ಏರೆ ಕಿಷ್ಕಿಂದಾಯ ಕಿಷ್ಕಿಂದಡಿ ಕಿಷ್ಕಿಂದ ಅವು ಕೇಶವ ಭಟ್ರನವೇ ಒಂಜಿ ಸೃಷ್ಟಿ ಅವು ಜಾರಂದಾಯ ಕುಕ್ಕಿಲ್ಲಾಯ ಇಂಚ ಮತ್ತ ಭೂತ ಇತ್ತು ಲೆಕ್ಕ ಕೇಶವ ಭಟ್ರು ಒಂಜಿ ಭೂತನ್ಲ ಸೃಷ್ಟಿ ಮಲ್ದೇರಿ ಕಿಷ್ಕಿಂದಾಯ ಭೂತಯಾನು ಈತಲೊಟ್ಟು ಒಂಜಿ ಸಾನ ಕಟ್ಟಾದು ನಿಲೆ ಮಳ್ಪಾದು ಬೊಳ್ಪು ಪೊತ್ತಾದು ಪೂನೀರು ದೀದು ಅಗೆಲು ಬಳಸುದು ನಿಚ್ಚ ಸಂಕ್ರಾಂತಿ ಕರಿಪೂ ಕಾಲಾದಿಗೊರ ನೇಮ ಕೊರ್ದು ಎನನು ಮಾಣಿಚ್ಚಿರಡು ಬರ್ಪಾದು ರಾಜ್ಯ ಭೂತನ ಪಣ್ಪುನಂಚಾನೆ ಈ ಏನನ್ನು ನಂಬುಲ ಒಂಜಿ ಸ್ನಾನ ಮಳ್ಪುಲ ಸಂಕ್ರಾಂತಿಗೆ ಕಾಲಾದಿಗೇಡು ನಡತೊನ್ಲ ಕೋಲ ಮಳ್ಪುಲ ಏನನ್ನು ನಂಬೊಂದು ಬಲ್ಲ ಅದಾಗ ರಾಜ್ಯ ಸರ್ವರೆಗು ಎನ್ನ ಪೊರ್ಲು ತೋಜಾದು ಎನ್ನ ಕಾರ್ಣಿಕೊನು ಮೆರೆಪಾಲ ಎನ್ನ ಪೊರ್ಲನ್ನು ರಾಜ್ಯ ಸರ್ವರಿಗೆ ತೋಜಾಲ ನಿನ್ನ ಪೊರ್ಲನ್ನು ಯಾನು ತೋಜಾವೆ ನಿಕ್ಕು ಯಾನುಳ್ಳೆ ಒಳ್ ತುಡ್ದು ಓಡೆ ನಿಕ್ಕು ಬೆರಿಸಾயாது ನಿಕ್ಕು ಯಾನುಳ್ಳೆ ಬೆರಿಸಾயாது ಒಳ್ತು ಓಡೋಡೆ ನಿನ್ನ ಎತೆ ಬುಡು ನಿನ್ನ ದತ್ತ ಭಾಗದ ಬಂಜಿಡು ಎನ್ನ ಮಾಯೊಡು ಯಾನು ಮಿತ್ತಲೋಕದ ಬಿತ್ತು ಬಿತ್ತಾವೆ ಕೊಡಿಪಾವೆ ತೆಗಿಲಾವೆ ಬುಳೆಪಾವೆ ಈ ನಿನ್ನ ಇಲ್ಲ ಚಾವಡಿದ ಜಂತಿಗು ಜೋಡು ತೊಟ್ಟಿಲ ಕಿಡಾದು ತೂಂಕಾವೆ ಈ ನಿನ್ನ ಇಲ್ಲ ಚಾವಡಿದ ಜಂತಿಗು ಜೋಡು ತೊಟ್ಟಿಲು ಅಕಿಡಾದು ತೂಂಕಾವೆ ಎನ್ನ ನಂಬೋದು ಬಲ್ಲ ಸಾನ ಮಳ್ಪುಲ ಎನ್ನ ಪೊರ್ಲುನು ಜಗತ್ತಿಗೆ ನಾಲು ಸೀಮೆಗೆ ತೋಜಾಲ ಓಡೋಡ್ಚಿ ಒಳ್ತು ಒಡೆಮುಟ್ಟ ನಿನ್ನ ಒಟ್ಟುಗುಳ್ಳೆ ಇನ್ನು ಭೂತ ಅಭಯ ಕೊರ್ಪುನವೇ ರೀತಿಯೇ ಉಂಡು ಕನ ಕಟ್ಟದು ಮಾತ್ರ ನಾ ಯಾನು ದಾನೆ ಕೊರ್ಪೆ ನಿಕ್ಕ ಸಮೃದ್ಧಿ ಮಳ್ಪೆ ಮಾತ್ರ ಮಿತ್ತ ಲೋಕದ ಬಿತ್ತನು ನಿನ್ನ ಇಲ್ಲಾಡು ಕೊಡಿಪಾವೆ ತೆಗಿಲಾವೆ ಬುಳೆಪಾವೆ ಮಿತ್ತ ಲೋಕದ ಬಿತ್ತು ಮೂಳು ಬಾರಿ ರಹಸ್ಯ ಉಂಟು ಕೇಶವ ಭಟ್ರನ ಚಿಂತನೆ. ರಾಮಾಯಣದ ಪ್ರಧಾನ ಪಾತ್ರಗಳು ಮಾತ ಮಿತ್ತ ಲೋಕದ ಬಿತ್ತೆ. ರಾಮೇ ಮಿತ್ತ ಲೋಕದ ಬಿತ್ತು, ಬಾವಲ್ಲ ಲೋಕದ ಬಿತ್ತು. ಲಕ್ಷ್ಮಣೆ, ಸೀತೆ, ಸುಗ್ರೀವೆ, ವಾಲಿ, ರಾವಣೆಲ್ಲ ಒಂಜಿ ಲೋಕ ಮಿತ್ತಲೋಕದ ಬಿತ್ತೆ ಒಂಜಿ ರೀತಿಯ ಜಯ ವಿಜಯರನ ಕತೆಟ್ಟು ಮೂಳು ಎಂಚ ಪಣ್ಪೇರು ಬಂಡ ಮಿತ್ತಲೋಕದ ಬಿತ್ತು ಈ ಲೋಕಗೂ ಬತ್ತದು ರೂಪ ರೂಪಾಂತರ ಎಂಚಾಂಡು ಒಂಜೇ ಕೋಡೆಡ್ದು ಬಿತ್ ಬತ್ತನ ಬಿತ್ತು ಒಂಜೇ ರೀತಿ ತೆಗುಲುಂಡೊಂದು ಪಂಡ್ರಜ್ಜಿ ಕೃಷಿಕರು ಹರಿಶರೇ ಗೊತ್ತುಂಡು ಒಂಜೇ ಪುಂಡದ ಬಿತ್ತು ಒಂಜೇ ನಮನೆ ದಯ್ಯ ಪುಂಡ ಇಜ್ಜಿ ರೂಪಾಂತರ ಆಪುಂಡು. ವಾಲಿನ ಒಂಜಿ ಗುಣ ಬೇತೆ, ಸುಗ್ರೀವನ ಒಂಜಿ ಗುಣ ಬೇತೆ, ರಾಮ ಬೇತೆ, ಸೀತೆನ ವ್ಯಕ್ತಿತ್ವ, ಲಕ್ಷ್ಮಣನ ವ್ಯಕ್ತಿತ್ವ. ಈ ಮಿತ್ತಲೋಕದ ಬಿತ್ತೆಂದು ಪಣಪುನ ರಾಮಾಯಣ ಕಾವ್ಯಗುಲ ರಾಮಾಯಣ ಹಿಡಿತನ ಮಾತ ಪಾತ್ರೊಳೆಗಳ ಹೊಂದಾಣಿಕೆ ಆಪಿನ ಲೆಕ್ಕಿನ ಪುದಾರ್ ಕೇಶವಭಟ್ಟನ ಮಾತ 22 ಪುದಾರ್ಲ ಒಂಜಿ ರೀತಿಡು ಈ ಕಾವ್ಯಡು ವಿಭಾಗಕ್ಕೊರ್ನ ಪುದಾರ್ ಮಾತ ರಾಮಾಯಣದ ವ್ಯಾಖ್ಯಾನಲ ಅಂದು ಕಥೆತ್ತ ಶಿರೋನಾಮೆಲ ಅಂದು ಪುದರ್ಲ ಅಂದು ನಾಲಾಜಿ ರೀತಿಡು ನೆಕ್ಕ ಅನ್ವಯ ಆಪಿ ಲೆಕ್ಕ ಅವೇನು ಮಳ್ತೊಂದು ಪೋತೇನೆ. ಈ ಪೋಡಿಯೊಡ್ಚಿ ಮಿತ್ತಲೋಕದ ಬಿತ್ತಿಡು ಮೂಳು ತೆಗಿಲ್ದು ನಿಕ್ಕು ಜೋಡು ಸಂತಾನ ನಿನ್ನ ಚಾವಣದ ಜಂತಿಗೆ ರಡ್ಡು ತೊಟ್ಟಿಲು ತೂಂಕಾವೆ ಪಂಡೆ ಒಕ್ಕೊಂಜಿ ದಿನ ಜೈ ದಿನ ರುಚ್ಚರಜಸೂಗಾಯನ ನಂಬಿ ದೈವ ಕಿಸ್ಕಿಂದಾಯ ತೋಜಿದ ಕನೊಟ್ಟುಲೆತ್ತದು ನಿನ್ನ ಸಂಸಾರ ಗಂಟೆಗಳಿಗೆಡ ಮೂರ್ತ ಕೂಡ್ದು ಬೈದಿಣಿನಿಯೇ ಎಂಚ ನಿನ್ನ ಬಂಡಿ ಕೂಡಲೇ ನಿಂಬೆ ಸ್ನಾನ ಕಟ್ಟಾಯೆ ಭೂತ ಸ್ನಾನ ಅಂಡು ನಮ್ಮೊಂದು ಬತ್ತೆ ಆಯ್ತ ಪೂರ್ತಿ ವಿವರಣೆ ಉಂಟು ಭಾರಿ ಪೊರ್ಲುಂಡು ಸ್ನಾನ ಕಟ್ಟಾಪುನ ಕೋಲ ಆಯ್ತ ಭೂತದ ವ್ಯವಸ್ಥೆ ಆಯ್ತ ಪ್ರತಿಯೊಂಜಿ ವಿವರ ಉಂಡು ಅವ ಆಯ್ಲೆಕ್ಕನೆ ಬೊಕ್ಕೊಂಜಿ ದಿನ ಜೆತ್ತನಲ್ಪ ತೋಜುದು ಬತ್ತದು ಗೆಣುತ್ತದಿನಿಗೊಂಜಿ ವರ್ಷದುಲಾಯಿ ನಿನ್ನ ಚಾವಡಿಡು ಕೊಡಿ ಬೆಳಗಾವೆ ನಿನ್ನ ಚಾವಡಿಡು ಕೊಡಿ ಬೆಳಗಾವೆ. ವೃಕ್ಷರಜಸ್ ಅಥವಾ ರುಚ್ಚ ರಜಸ್ಸು ತುಳು ಭಾಷೆಯ ಮೇಲಿನ ಕಲ್ಪನೆ. ಇಮ್ಮೆ ನಮ್ಮೊಂದು ಬತ್ತೆ ಸಾನ ನಿರ್ಮಾಣ ಆಂಡ್ ಕಿಷ್ಕಿಂದಾಯನ ಮಹಿಮೆ ಲೋಕಗೂ ಗೊತ್ತಾಂಡ್ ಆಂಡಲ ನಲ್ಲ ಜೋಕುಲು ಅಯ್ಯೇರು ಜೋಕುಲು ಆಜೇರು ಮನ್ಪುನ ಚಿಂತೆಲ್ಲ ಇತ್ತೇರು. ಆ ತನಕ ಕಣಟ್ ನನ ಒಂಜಿ ವರ್ಷದ ಉಳಾಯಿ ಯಾನ ಪೈನ ನಡಪಾವೆ ಅಂದ ಪಂಡದು ಭಾಷೆ ಕೊರದು ಭೂತ ಕಿಷ್ಕಿಂದಾಯೆ ತನ್ನ ಮಹಿಮೆಯನ್ನು ಘೋಷಣೆ ಮಲ್ತಿಪ್ಪುನಾಗ ಬೊಕ್ಕೊಂಜಿ ಕೊಡಿಡು ಕತೆ ಹೇಳಿ. ಆ ಕತೆ ಹೇಳಿ ಕನಸು ಬಿದ್ದದ್ದು ಅವ್ರಿಗೆ ಕನಸು ಬಿದ್ದದ್ದು ನಾನು ಮುಂದೆ. ಇಂಚ ಮೂಳು ಇಂಬ್ಯಾಗ ಒಂಜಿ ಕನಸಾಂಡೆ ಅಲ್ಪ ಕತೆ ಪಣಪುನ ಕ್ರಮಟ್ಟು ತುಂಡ ನಡತನ ಲೆಕ್ಕನೇ ಉಂಡು ಆಂಡಲ ಆಳೆಗೆಲ್ಲ ಒಂಜಿ ಕನಸು ಬರುಂಡ ఆయన ಬುಡದಿಗೆ ವೃಕ್ಷದೇಶನ ಎಂಚ ಬಂಡ ತಾನು ಸುದೆಟ್ಟು ಮೀಯರ ಪೋಯೆ ಮಿತ್ತಲು ಕೊಡದು ದೇವೇಂದ್ರ ಬತ್ತೆ ಬೊಕ್ಕ ದಾನೆ ಆಂಡಂದು ಗೊತ್ತಿಜ್ಜಿ ಸೂರ್ಯ ಬತ್ತೆ ಸಂತಾನಾಪೇಕ್ಷೆ ಉಂಟಾ ಮಾತಾ ರಾಮಾಯಣ ಇಡ್ತಿ ಲೆಕ್ಕನೆ ಎಂಕ್ಲು ಓದೊಂದು ಪೋನಾಗ ನಡತಿಂದೆಂದೇ ಆಪುಂಡು ಆಂಡಲ ಬೊಕ್ಕ ತೂನಾಗ ಅವಲ ಕಣ್ಣನೆ ಆಯ್ತಾ ಪರಿಣಾಮ ಅದು ಒಂಜಿರ್ಲ ಆಳೆಗಲ ಕನಸು ಬೂರುಂಡು ಬೂರ್ನೇನು ಮೋಳೆದ ಪಣ್ಪೊಳು ರಿಕ್ಷರದ ಸುಡ ಪಂಡದು ಬುಕ್ಕ ಒಂದು ವರ್ಷದಲ್ಲಿ ಮಕ್ಕಳಾಗುತ್ತೆ. ಒಂಜಿ ವರ್ಷ ಕರ ಕಡಿ ಉಂಡು ರಡ್ಡು ಜೋಕ್ಲೇಡ್ ಸೂರ್ಯಗ್ ಇಂದ್ರಪುತ್ರೆ ಇಂದ್ರನ ಮಗೆಯಾದ ವಾಲಿ ಸೂರ್ಯನ ಮಗೆಯಾದ ಸುಗ್ರೀವೆ ಮಾತ್ರ ಅತ್ತು ಒಂಜೇ ಲೆಕ್ಕದ ಬಾಳೆಲು ಆ ಬಾಳೆಲು ಎಂಚ ಬುಳೆಯ ಬುಳೆದು ಮಲ್ಲಾಯಿ ಲೆಕ್ಕನೇ. ಜೋಡು ತೊಟ್ಟಿಲಿಡು ತೂಂಕ ಒಂದು ಉಜ್ಜಾಲಿಡು ಕುಳ್ಳಿದು ಇರುವೆರು ಉಜ್ಜಾಲ ಒಂದು ಬಳಪುನಗ ನಾಗತಂಬಿಲ ಭೂತಗೋ ಅಗೆಲು ಪನಿಯಾರ ಲೋಮಂಚಜ್ಜೆಯಲು ನೇಮ ದೊಂಪದ ಬಲಿಯಿಂದ ಸೇವೆಲಗು ಒಡ್ಕದ ಅಂತೆ ಸಂದೊಂದುಂಡು. ಒಡ್ಕದ ಅಂತ ಸಂದೊಂದುಂಡು ನೇಮ ದೊಂಪದ ಬಲಿ ಸೇವೆ ದಾಯೆ ಇಡೀ ಅರಮನೆಟ್ಟು ಸಂತೋಷ. ಈ ಸಂದೊಂದಿಪ್ಪುನಾಗ ಆ ಬಾಲೆಲು ಇಂಚೊಗಿಂಚೊಗು ಜೋಕುಳ ಬಾಲೆಳಿದ್ದನ ಜೋಕುಳ ಏತ ವ್ಯತ್ಯಾಸತ್ತಲೆ ದುಂಬುಲ ಪಣ್ಪೇದಾರ ಬೊಕ್ಕ ಬೊಕ್ಕಲ ಮಲ್ಲ ಅನಗ ಬೇತೆ ಒಂದು ಶಬ್ದ ಪ್ರಯೋಗ ಉಂಡಲ್ಪ ಎಂಚನ ದನಿ ಸ್ವರ ಮಗಿರ್ನಾಗ ಅಂದೆ ಬಾಲೆಳು ಜೋಕ್ಲು ಎಂಕ್ಲು ಸಾಮಾನ್ಯ ಒಂದೇ ರೀತಿಯ ಪ್ರಯೋಗ ಮಾಡ್ಕುವ ಮೂಡು ಕೇಶವ ಭಟ್ರ ಸೂಕ್ಷ್ಮ ಹೇಳ್ತಾರೆ ಬರೀ ಬಾಲೆಳಿತ್ತನಕ್ಲು ಜೋಕ್ಲ ಅದು ಅಕಳೆಗ್ ಬರವು ಕಲ್ಪಾದ ಕತ್ತಿಗದೆ ಬೀಜುನೆನ ಪಗರಿ ಹಾಕುನೆನ ಈಟಿದಕ್ಕುನೆನ ಕಲ್ಪಾಯ ರುಚ ರುಜಸೇ. ಈಟಿದಕ್ಕುನೆ ಬರವು ಸರವು ವಿದ್ಯೆ ಆಯ್ತಾ ನಡುಟ್ಟು ಭಾರಿ ಪೊರ್ಲದೊಂದು ಕಲ್ಪನೆ ಕೊಡ್ತೇರಿ ಕೇಶವ ಭಟ್ರು. ಅಪರೂಪಗೂ ಭೂತದ ಕೃಪೆಟ್ಟು ದಯೆಟ್ಟು ದೈವ ಕೃಪೆಟ್ಟು ಪುತ್ತಿನ ಪುಟ್ಟಿನ ಜೋಕ್ಲ ನನ್ನ ಹತ್ರ ತಾಯ್ತ ಕಟ್ಟದ ಕಟ್ಟದ ಸಾಧಾರಣ ತಗಡು ಏತ ಅಂದ ಬಣ್ಣ ಊರುಡಿತ್ತನ ತಗಡು ಮಾತ್ರ ಅಡ್ಡು ಜೋಕ್ಲನ ಮೈಟೆ ಅಂಡಿಗೆ ಬೊಕ್ಕ ದೇವರನ ಭಸ್ಮ ತಾಗಾಯನ ಎಂಚ ಆತ ಪ್ರೀತಿ ಜೋಕ್ಲ ಮಿತ್ತ ಎಡ್ಡ ಆವಡುದು ಆ ಭಸ್ಮ ಭಾರಿ ಪೊರ್ಲು ಬಣ್ಪೇದು ಸಾಧಾರಣ ಒಂಜಿ ಬಾಕಿ ಮಾಡಿದ ಕಂಡೋಗು ಬುಣ್ಯ ಯಾವಾಗ ಯಾವು ಆತ ಭಸ್ಮನು ಪಾಡ್ಯ ಮಾತ್ರ ಆತ ಈಟಿ ಮಲ್ಲವಿದ್ಯೆ ಯುದ್ಧ ಮಾತ ಕಲ್ಪಾದು ಅವೇನು ಮ ಅಕ್ಲ ಮಲ್ಲ ಮಲ್ತೊಂದಿಟ್ಟೆ ಎಂಚಾಯರಕ್ಲು ವಾಲಿ ಸುಗ್ರೀವರೇರುಂಡ ತೂನಗ ಇರುವೆರಂಡಲ ಜೀವ ಒಂಜೇನ್ ಪಿಲಕನೆ. ವಾಲಿ ಸುಗ್ರೀವ ರಡ್ಡ್ ಆಂಡಲ ಜೀವ ಒಂಜೇ ಪಂಡ ವಾಲಿ ಸುಗ್ರೀವನಡೆಗಿತ್ತನ ಸಾಮ್ಯ ರಾಮಾಯಣೋಡು ಪ್ರಧಾನವಾಯಿನ ಒಂಜಿ ವಿಷಯ ಮಾತ ರಾಮಾಯಣಡ್ಲ ಮಾತ ಭಾಷೆ ಇಡ್ಲ ಅಕ್ಲು ಒಂಜೇ ಲೆಕ್ಕ ಅಮಾರು ಪಂಡ ತತ್ತದು ಪೋವು ಬರೀ ಕವಿ ಬರೇಪೆ ವಾಲಿಡ ಕೆಂಡರ್ಗೆ ಏರ ಬರಂದು ವಾಲಿ ಒಡೆ ಪೋಯೆ ಪಂಡ ಇಂಬೆ ಸುಗ್ರೀವೆ ಎಣ್ಣು ಸುಗ್ರೀವಡ ಪಂಡೆಗೆ ಅಂದಯ ಈ ಊರು ನಿಜ ಪಂಡರು ವಾಲಿ ಈ ಒಳ್ತು ಬತ್ತ ಆಯ್ ಸುಗ್ರೀವೆ ಈತೆಲ್ಲ ಗೊಂದಲ ಆಪೆ ಲೆಕ್ಕ ಅಕ್ಲ ಇತ್ತೇರು ಎಂಚ ಇತ್ತೇರು ಇರುವೆರಾಂಡಲ ಜೀವ ಒಂಜೇ ಲೆಕ್ಕ ಇನ್ಪಿಲೆಕ್ಕ ಇತ್ತೆರ ಆ ಮಾಯಾವಿ ಬತ್ತಿನನೆ ಆ ಕುಟುಂಬಗೊಂಜಿ ಮಾಟನೆ ಮಳ್ತಿಲೆಕ್ಕಾಡು ಕುಟುಂಬಗೊಂಜಿ ಮಾಟನೆ ಮಳ್ತಿಲೆಕ್ಕಾಡು ಆ ತೂನಕ ಶರೀರ ರಡ್ಡು ಜೀವ ಜನ ಒಂಜೆ ತುಳುಟ್ಟು ಭಾರಿ ಸ್ವಾರಸ್ಯದ ಒಂಜಿ ಪ್ರಯೋಗ. ಜೀವ ಜೀವ ಅಂದ್ ಪಂಡೆ ಜೀವ ಪಂಡರ ಅಡ್ಡ ಅರ್ಥ. ಒಂಜಿ ಉಳೈತಿನ ಜೀವಾತ್ಮೆ ಐಡ್ದೆ ಹೆಚ್ಚ ತುಳುಟ್ಟು ಜೀವ ಪಂಡ ಶರೀರ ಸರ್ರ ಅಂದಲ ಪಣಪೇರು. ಆತ್ಮ ಒಂಜೆ ಶರೀರ ರಡ್ಡು ತೋಜುನಕ್ಲಾದಿತ್ತೇರು ಐಟ್ ಒಂಜಿ ಎಡ್ಡೆ ಸೂಚನೆ ಕೊರ್ಪೇರು ಕೇಶಭಟ್ರು ಒಂಜಿ ಕೊಡ್ಡ ಆ ಭಾಗದ ಎತ್ತೊಂಜಿ ಅಂಕ್ಲ ವಾಚನಗು ಪಲ್ಲಿ ಪತ್ತುನಾಯನ ಮತ ಕಲ್ಪ ಒಂದಿಪ್ಪುನಾಗ ಈ ಪಲ್ಲಿ ಪತ್ತನ ಹೊಂಡ ತುಳುನಾಡದ ಭಾರಿ ಮಲ್ಲಗೊಬ್ಬು ಅವು ಮಾತ ಬರ್ಪುಂಡು ಸಾಮು ಸಾಧನೆ ತುಳುನಾಡುಡಿ ಎಂಚ ಗರಡಿಡಿ ನಡತ್ತು ನಿತ್ತಿನ ಅವೇನು ಎಂಚ ತಯಾರು ಮಲ್ತೊಂದಿತ್ತೆ ರಿಚ್ಚರೇಸು ಮೊಕ್ಕಳೆಂದು ಪಂಡ ಪಣ್ಣಾಗ ಕಟ್ಟಿನ ಉಂಡುಂಡತ್ತ ಎಂಚಿನ ಪಲ್ಲಿ ಅವೇನು ಬುಡುಪವರ ಏರೇಗಲ ಸಾಧ್ಯ ಇಜ್ಜಿಗೆ ಪಲ್ಲಿ ಬುಡುಪವಡತ್ತ ಒರಿಯನ ಒರಿ ಬುಡುಪವನು ಬಿಡಲೆ ಆ ಪಲ್ಲಿ ಬುಡುಪವರ ಏರೇಗಲ ತಾಕತ್ ಇಜ್ಜಿ ನೆಟ್ಟು ಒಂಜಿ ಸೂಚನೆ ಉಂಡು ದುಮ್ಮುಗುಲ ಅಕ್ಲಿಗೆ ಬತ್ತನ ಪಲ್ಲಿ ಉಂಡತ್ತ ಅವೇನು ಬುಡುಪವರ ವಾಲಿ ವಧನೆ ಅವಡ ಅದು ಬತ್ತುಂಡು ಅಂಚಿತ್ತಿನ ಆತು ಪೊರ್ಲುಡು ಜನಕ್ಕಳಿಗೆ ಮಾತ ಅರ್ತಿ ಪ್ರೀತಿದ ಜೋಕ್ಲಾದು ರಿಕ್ಷರಜಸ್ಸು ಸಮೇತ ಇಪ್ಪುನಾಗ ಕಾಲಾಂತರ ರಿಕ್ಷರಜಸ್ಸು ಪೋಯೆ ಮೊಕ್ಕಳೆ ಒಳ್ಳೆ ಒಳ ಒಂಜಿ ಭಿನ್ನಾಭಿಪ್ರಾಯ ಬತ್ತಂಡು ಲಡಾಯ ಅವು ಕೋಡೆ ನಿಕ್ಲಿಕ್ಕೆ ಎಂದರು ಆಯ್ತು. ಒಂಚೂರು ವಿವರಣೆಯನ್ನು ಪಂಪೆ ಮೂಲ ರಾಮಾಯಣ ಎಂಚ ಉಂಡು ಪಂಡ ಮಾಯಾವಿ ಪಣಪುನ ರಕ್ಕಸೆ ರಕ್ಕಸಗಳ ವಾಲಿಗಳ ಯುದ್ಧ ವಾಲಿ ಗಿಡ ತಂದು ಪೋಪೆ ಆಯನ ಪೋನಾಗ ಒಂಜಿ ಕಾಡುದ ಉಳಾಯಿ ಪೋದು ಗುಹೆತ್ತ ಉಳಾಯಿ ಪೋಪೆ ಸುಗ್ರೀವಾಗ ತಾಕೀತು ಮಳ್ಪುವೆ ಉಳಾಯಿ ಬರ್ರ ಬಲ್ಲಿ ದಾನೆ ನಿಕ್ ಬಲ್ಲಿ ಎಂಕ್ ಮಾತ್ರ ಸಾಧ್ಯ ಮಾಯಾವಿ ಮಾಯಾ ಪ್ರವೀಣೆ ಮಾಯಾ ಯುದ್ಧ ಮಳ್ಪುವೆ ಭಾಷೆ ಪಾಡ್ಪಾದು ಉಳಾಯಿ ಪೋಪೆ ಕೆರೆದು ಮಾಯವೆ ಏತೋ ಸಮಯ ಆಂಡು ಸುಗ್ರೀವಾಗಲ ಪೊಡಿಗೆ ಸುರ ಆಂಡು ನುರೆನೆತ್ತೇರು ಬನ್ನಾಗ ಬೊಬ್ಬೆ ಕೇಂಡದು ಸುಗ್ರೀವಾಗ ತಪ್ಪು ಕಲ್ಪನೆ ಆಂಡು ತಪ್ಪು ಕಲ್ಪನೆ ಆಂಡು ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಆದು ಒಂಜಿ ಗುಹಾದ್ವಾರ ಕಲ್ಲದಿ ಇದು ಬರ್ಪನೆ ಸುಗ್ರೀವೆ ಒಂದು ಮೂಲ ರಾಮಾಯಣ ಮೂಳು ಭಾರೀ ಬರಲುಂಡು ಮಾಯಾವಿಗಳ ವಾಲಿಗಳ ಯುದ್ಧ ಪುಂಡು ಆ ಯುದ್ಧನೇ ಮೂಳು ಎಂಚಿನ ಒಂಜಿ ಮಾಟ ಮಳ್ತಿ ಲೆಕ್ಕಾಂಡಿ ಇಲ್ಲಗ ದಾಯ ಪಂಡ ಸುಗ್ರೀವನು ಸಾದಿಡಿಕೊಳ್ಳಾದು ಮಾಯಾವಿ ಗಿಡತ್ತೊಂದು ಉಳೈ ಪೋಯಿನೇ ಯುದ್ಧ ಅನಾಗ ಮಾಯಾವಿ ದಮ್ಮಯ್ಯ ಪಾಡುವೆ ಅಣ್ಣ ಏನನ್ನು ಕೆರೊಡ್ಚಿ ಬದುಕಲ ಜೀವ ಕೊರಲ ಅಂದು ಅಪ್ಪ ಅಣ್ಣ ಒಂಜಿ ಎಡ್ಡ ರೀತಿಯ ಆಚರಣೆ ಮಲ್ಪುಗ ಎಂಚ ಮಾತ ಬೋಡಾಯನ ಯಾನು ಕೊಂಡೊಪ್ಪೆ ಮದ್ಯ ಮಾಂಸ ಸುಗ್ರೀವನ್ಲ ಲೆತ್ತೊಂದು ಬರ್ಪೆ ಅಂತ ಪಂಡದು ಜೀವ ಒರಿಪ ಒಂದು ಬಾಕಿಲಿಗೆ ಬರ್ಪೆ ಸುಗ್ರೀವಡ ಪಣಪೆ ಈ ಒಡೆ ಬರೋಡು ಸುಗ್ರೀವ ಗೊತ್ತಾಗ್ಬಿಡೊಂದು ಮೋಸ ಅಂತ ಸುಗ್ರೀವನೇ ಮಾಯಾವಿನಿ ಕೆರ್ಪೆ. ಈ ಘಟನೆ ದಾಯ ಬತ್ತಿಜೆ ಕಡಪುಣ್ಣ ಮಾಯಾವಿಧಾನ ಬಂದೆ ಬಾಲಿವಂತ ಹೆಡ್ಡೆ ಅನ್ನುವ ಕಲ್ಪನೆ ಕೇಶವಭಟ್ಟನ ಆಗೊಂದು ಗೊತ್ತಾಪುಜಿ ಈತ ಪೊರ್ತು ಪೆಟ್ಟು ಮಳ್ತೊಂದು ಇಪ್ಪನಾಯ ಪಕ್ಕನೆ ಕಾರು ಬತ್ತ ಅಯ್ಯೋ ದಮ್ಮಯ್ಯ ನಾನು ಬದುಕಾಲ ನಿನ್ನ ಮೆಗ್ಗೆಲ್ಲ ಕೊಣಪೆ ಒಟ್ಟು ಆಚರಣೆ ಮಲ್ಪಕ ನಮ್ಮ ನಂಬಿನಯನೇ ಮೆಮರ್ಲೆ ಪಿದೆ ಬತ್ತು ತೂನಗ ಘಟನೆ ಬೇತೆ ಅಲ್ಪ ಸುಗ್ರೀವೆ ಇಜ್ಜೆ ಕಲ್ಲದೀತೆ ಪೋತೆ. ಒಂದು ಮಾತಾ ತಪ್ಪು ತಿಳುವಳಿಕೆಗೆ ಕಾರಣವಾದ ಭಾರೀ ಒಂಜಿ ತುಳುನಾಡದ ತುಳು ಭಾಷೆನ ಉಪಯೋಗ ಮಾಡ್ತದೆ ಆ ತಪ್ಪು ತಿಳುವಳಿಕೆಯನ್ನು ಚಿತ್ರಣ ಮಲ್ದೇರಿ ಎಂಚ ಪಂಡ ಈ ಘಟನೆ ಆನಾಗ ವಾಲಿ ಸುಗ್ರೀವನ ಬಿಡದೆ ರೂಮೇ ಇಲ್ಲಡು ಇಜ್ಜೋಡು, ಸಹಜವಾದ ಇಜ್ಜೋಡು. ಹಳಪ್ಪ ಇಲ್ಲ ಬೋತು ಒಂಜಿ ತಿಂಗಳು ಆ ಸಮಯಡೇ ಒಂದು ನಡತ್ತುಂಡು ಒಂದು ಸಂಶಯ ಒಂಜಿ ಕಾರಣ ಬುಕ್ಕ ಅಕ್ಲು ದುಃಖ ಪಾತೆರೊಂದು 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 ಇಪ್ಪುನಾಗ ವಾಲಿ ಬರ್ಪೆ ಪಿರವಡ್ದು ಕೇಣೊಂದುಳ್ಳೆ ಸುಗ್ರೀವೆಲ್ಲ ತಾರೆಲ್ಲ ಪಾತೆರೊಂದು ಕಡೇತ ಒಂಜಿ ವಾಕ್ಯ ಕೇಣುಂಡಾಗ ಏತು ಚಿಂತೆ ಏತು ವ್ಯಥೆ ಮಲ್ತದ ದಾನ ಪ್ರಯೋಜನ ಅಂಚದಲ್ಲ ಇನ್ನು ಅಣ್ಣನ ಏರ್ಲ ಕೆರ ಏರು ಬದುಕಿದ ಬರ್ವೆ ತೂಪ ಎಂಕ್ಲಿದ ಪೋದು ಜೆಪ್ಪುಗ ಆ ಒಂಜಿ ಶಬ್ದನೇ ಆಯಾಸೋಡು ಬಚ್ಚಿದ ಬತ್ತನ ವಾಲಿಗೆ ತರೆತಿರಿಗರ ಕಾರಣ. ಇಂಚ ಭಾರಿ ಪೊರ್ಲುಡಿತ್ತಿನ ವಾಲಿ ಸುಗ್ರೀವರನ ಜೀವನೋಡು ಮಾಯಾವಿ ಬತ್ತನವು ಒಂಜಿ ಮಾಟ ಮಲ್ತಿ ಲೆಕ್ಕ. ಈ ಕತೆ ಪಂಡದು ಅಂಚಾದ ಸುಗ್ರೀವಾಗ ನಿಕ್ಕಲ್ನ ಸಹಾಯದ ಅಗತ್ಯ ಉಂಡು. ಸುಗ್ರೀವನ ಮೈತ್ರಿದ ಮೂಲಕ ವಾಲಿನ ಸರಿಮಳ್ಪಡು ಇಜಿನ ವಾಲಿ ನಿಗ್ರಹಲ ಅಗತ್ಯ ಬೂರು ಮಣಪನ ರಾಮಲಕ್ಷ್ಮಣರಿಗೆ ಒಂಜಿ ಭಾವನೆ ಬರ್ರ ಸಂಪೂರ್ಣ ಈ ಹಿನ್ನೆಲೆದ ಕಥೆನ ಶಬರಿ ಮಕ್ಕಳಿಗೆ ಪಣ್ಪೊಳು ಅಡೆಗೆ ಒಂಜಿ ಅಧ್ಯಾಯ ಮಿತ್ತಲೋಕದ ಬಿತ್ತು ಕೊಡಿತದು ಆ ಬಿತ್ತು ಕಡುವಾದ ಎಂಚ ತೊಂದರೆ ಕೊರಂಡು ಮಡ್ಪನ ಅಡೆಗೆ ಮುಗ್ಯುಂಡು. ನಾನು ಬೆಂದಿನ ತಿಂದೆ ಒಂಜಿ ದಿನ ಒಂಜಿ ದಿನ ಸುಗ್ರೀವೆ ಹನುಮಂತಡಪ್ಪ ಜಾಂಬೆಯವರು ಇತ್ತಿನಡೆ ಪೋದು ಯಾನು ಇನಿ ಸಬರಿನ ಕೊಟ್ಯದ ತೀರ್ಥ ಪಟ್ಪುದ ಬರಿಯನೆ ಬನ್ನಗ ಪಂಪೆದ ಈ ಅರೆದ ದಂಡೆಡು ಇರ್ವೆರು ಜವಣೆರು ಉಂತುದಿತ್ತೆರು ಜಾತಿಡ ಕುಳು ಛತ್ರಿಲೆಲಕ್ಕ ತೋಜುವೆರು ತೂಂಡ ಕಿಳೆದಿನ್ಸ್ ಬಡದ ಬಡಕಾಯಿದ ಕುಳೆಂದು ತೋಜುಂಡು. ಯಕ್ಷಗಾನ ಪ್ರಸಂಗಡ್ಲ ಮೂಲ ರಾಮಾಯಣಡ್ಲ ಬರ್ಪನವೇ ಬೊಕ್ಕೊಂಜಿ ರೂಪ ಒಂದು ಒಂಜಿ ದಿನ ಸುಗ್ರೀವೆ ತಿರುಗೋಂದಿಪ್ಪನ ಮೂಳು ಎಂಚ ಬಂಡ ರಾಮಾಯಣ ಇಟ್ಟಿಲಕ್ಕ ಸುಗ್ರೀವೆ ದೇಶಾಂತರಗು ಪೋದು ಓಳೋಳಿತ್ತಿದೆ ದೆಂಗೊಂದು ದೆಂಗೊಂದು ಇತ್ತೆ ರುಮೆ ಎಂಚ ಇತ್ತೋಳು ಪಂಡ ಸುಗ್ರೀವ ನ ಬುಡದಿ ರುಮೆ ವಾಲಿಗೆ ಸ್ವಾಧೀನ ಆತಾಳ ಇಜ್ಜ ಅಂದ್ಬಿಡ ಸ್ಪಷ್ಟ ಕಲ್ಪನೆ ಬರ್ಪುಜನ ಇಟ್ಟೆ ಆಳು ಜಾಣ್ಮೆ ಉಪಯೋಗ ಮಾಡ್ಪಾಳೆ ಮೆಗ್ಗೆ ಫಲಾಗಿ ಯಾಪಂಡ್ಲ ಸರಿಯಾವು ಯಾನ್ಲ ಇಲ್ಲ ಬುಡ್ದು ಪೋದು ನನ್ಲ ಪ್ರತ್ಯೇಕತೆ ಆಪನ ಎಡ್ಡೆ ಅತ್ತು ಇತ್ತನ ಇಟ್ಟು ಮೂಳು ಇಪ್ಪುಕ ಪಂಡ ಎಡ್ಡೆ ನಿರೀಕ್ಷೆ ಶುಭ ಪ್ರತೀಕ್ಷೆ ಇಪ್ಪುವಾಳು. ಈ ಸಮಯ ಸುಗ್ರೀವೆ ತಪ್ಪಾನ್ ತಪ್ಪ ಅಂತಾನೆ ಒಂಜಿ ದಿನ ಅಂಚ ಪೋನಾಗ ಸಬರಿನ ಕೊಟ್ಯಾಡು ಬಿಡಾರೋಡು ಹನುಮಂತನ ಪಣಪ ಯಾನು ಪೋದಿತ್ತೆ ತಿರ್ಗೊಂದು ಪೋದಿತ್ತೆ ಅಂಚ ಪೋಯಿನ ಯಾನು ತೂಯೆ ಬಡಕಾಯ್ದಕ್ಲ ಆದಿಪ್ಪೋಡು ಇಂಚನದು ಬೊಕ್ಕ ಬಣ್ಪೇರೆ ಪೊರ್ತು ದರಸನ ಬರಿ ಪೊರ್ತು ದರಸನ ಬರಿ ಪೊರ್ತು ದರಸನ ಬರಿ ಬಣ್ಣ ಒಂಜಿ ಬರಿಯತ್ತು ಬರಿ ಬಣ್ಣ ಗೋತ್ರ ಸೂರ್ಯ ವಂಶದಕ್ಕಳು ಆದಿಪ್ಪೋಡು ಬಡಕಾಯ್ದಕ್ಕಳು ಬೊಕ್ಕ ಸೂರ್ಯವಂಶದಕ್ಕಳು ಗೊತ್ತಾಂಡು ಒಂದು ಗೊತ್ತಾದು ಬೊಕ್ಕೊಂತೆ ಘಟನೆ ನಡಪುಂಡು. ಹೊರ ಸುಗ್ರೀವೆ ಹನುಮಂತನ ಕಡಪುಡುವೆ ಅಡೆಗೆ ವಿಷಯ ಗೊತ್ತಾವರ ಶಬರಿನ ಹನುಮಂತೆ ಪಾತೆರುವೆ ಪಾತೆರ್ನಾಗ ಎಂಚ ಆಕಳ ಸಹಾಯ ಕೇಣೊಳ್ಯ ಪಣೊಳ್ಯ ಎಂಚ ವಿಮರ್ಶೆ ಮಳುಪೇರು ಜಾಂಬವೇರು ಸಲಹೆ ಕೊರ್ಪೇರು ಪಂಡ್ರದಾನೆ ನಿಕ್ಕ ಅಗತ್ಯ ಉಂಡು ಆಕಳು ನ್ಯಾಯ ನೀತಿ ಇತ್ತಿನಕಳು ರಾಮನ ವಿಷಯ ಜಾಂಬವಂತೇರಿ ಹಿರಿಯರ ಹತ್ರ ಅರೆ ಗೊತ್ತುಂಡು ಒಂದು ಲೆಕ್ಕ ಮುಳು ಎಂಕ್ಲು ಒಂಜಿ ಗಮನ ಕೊರಡಾಯನ ವಿಷಯ ಈ ವಾಲಿ ಸುಗ್ರೀವೆ ರಿಕ್ಷರದಶು ಜಾಂಬವೆ ಏರ್ಲ ಮಂಗನಕ್ಲತ್ತು ಮುಳು ಬಾಕಿದಾಕ್ಲು ಪಣ್ಪುನಿಗೆ ಹಾಕ್ಲು ಮಂಗಿರ್ಲು ಮಂಡೆ ಕಾಡ ಜನಕ್ಕಳು ಮಣ್ಪುನ ಅರ್ಥೋಡು ಇಂಚ ವಿಮರ್ಶೆ ಮಾಡ್ತದೆ. ರಡ್ನೆ ಹನುಮಂತನ ಕಡಪಡ್ದು ಒಟ್ಟಿಗೂ ಸುಗ್ರೀವೆಲ್ಲ ಪೋದು ಇಡೀ ವಿಷಯವನ್ನು ಪಂಡದು ಅಕ್ಲ ಒಳಗೆ ಸಂಧಾನ ಆಪುಂಡು. ಸುಗ್ರೀವ ರಾಮ ಸಖ್ಯ ಆಪುನೆ ಋಷ್ಯಮುಖಡತ್ತದ ಆಪಣ ಋಷ್ಯಮುಖಡು ಪ್ರಭುತ್ವ ಇಜ್ಜಿ ಮೂಲ ರಾಮಾಯಣ ಇತ್ತಿಲಕ್ಕ ಕಿಷ್ಕಿಂದೆ ಬೇತೆ ಋಷ್ಯಮುಖ ಬೇತೆ ರಡ್ಡ ರಾಜ್ಯ ಆದ ಸುಗ್ರೀವ ಮೂಲ ಆಳೊಂದಿತ್ತೆ. ಅಲ್ಪ ವಾಲಿ ಇತ್ತೆ ತೊರವೆಡು ಬರ್ಪುಂಡು ಆಳು ತೀರ್ಧನು ಸಕಲ ಗೋಲಾಂಗೂಲ ರಾಷ್ಟ್ರದಲ್ಲಿ ದಿವಿಜರ ಶೈಲ ಕಣಿಪಿ ಅದ್ರಿ ಶಿಖರದ ರಾಜಧಾನಿಯಲ್ಲಿ ಅಂಚೆ ಇಜ್ಜಿ ಮೂಳು ಮೂಳು ಸುಗ್ರೀವನ ಅನಾಮಧೇಯವಾದ ಐಟ ಇಟ್ಟೆ ತಿರುಗೊಂದಿತ್ತೆ ಓಳು ಇತ್ತೆ ಅಂದಲೇ ಗೊತ್ತಿಜ್ಜಿ ಇಮ್ಮೆ ಕೇಳುವ ದಾನ ಮಲ್ಪ ಮಾರೆ ಹೋಯ್ತು ಓಳುಳ್ಳ ನಿನ್ನ ಬುಡದಿ ಓಳುಳ್ಳೋಳು ಅವು ಕತೆ ಪಣ್ಣದ ಪ್ರಯೋಜನ ಇಜ್ಜಿ ಇಂದ ದೆಂಗಾಬೆ ಸುಗ್ರೀವೆ ಅಂಚಿತನ ಸುಗ್ರೀವೆ ಹನುಮಂತನ ಸಮೇತ ಪೋದು ಜಾಂಬವಂತನ ಸಾಯೋಡು ರಾಮಲಕ್ಷ್ಮಣನ ಕೊಂಡೊತ್ತದು ಇಡೀ ಕತೆ ಪಣಪೆ ನಿಕ್ಲೆ ಇಂಕೇನ ಒಂಜಿ ಒಂಜಿ ಸಹಾಯ ಮಲ್ಪೊಡು ವಾಲಿನ ತಿದ್ದುಪಡಿ ಮಲ್ಪೊಡು ಇಜ್ಜಂಡ ಕೆರುದಾಂಡ್ಲ ಎನ್ನ ಬಿಡದೀನು ಎನ್ನ ಒಟ್ಟು ಕಡಪುಡುವೆ ಲೆಕ್ಕ ಮಲ್ಪೊಡು ಈ ಸಮಸ್ಯೆ ಮಲ್ಲ ಸಮಸ್ಯೆ ಅದು ಊರೂರು ಪಾತ್ರದ ಹೇಸಿಗೆ ಆತನ ನಿಕ್ಳುನೆನ್ನು ಸುಧಾರ್ಥದ ಕೊರಿಯರ್ಡ ರಾವಣೆ ಓಳುಳ್ಳೆ ಸೀತೆ ಓಳುಳ್ಳೋಳು ಯಾನು ನಾಡ್ದು ಕೊರ್ಪುನೇಟು ಸಹಾಯ ಮಲ್ಪುವೆ ಸೀತಾ ಅನ್ವೇಷಣೆ ರಾವಣ ವಧೆ ರಡ್ಡೆ ಕಲೆಯನ್ನು ಸಹಾಯ ಉಂಡೊಂದು ಪಣಪೆ ಒಕ್ಕ ಕಡೆ ಕವಣಪೆ ಜನ ಪುಡಿಲ ಕತ್ತಿಲ ನಿಕ್ಕಲ ಕೈಟು ಕೊರ್ತೆ ಎಂಚ ಬೋಡ ಅಂಚ ಸುಧಾರ್ಪುಲೆ ಅವು ತುಳುತ್ತ ಕನ್ನಡ ಉಂಡತ ಹಣ್ಣನ್ನು ಕತ್ತಿಯನ್ನು ನಿನ್ನ ಕೈಯಲ್ಲಿಟ್ಟಿದ್ದೇನೆ ಅಂಚ ಹತ್ತು ಪುಡಿಲ ಕತ್ತಿಲ ನಿಕ್ಲೆ ಕೊರ್ತೆ ಎಂಚ ಬೋಡ ಅಂಚ ಸುಧಾರ್ಪುಲೆ ಅಂತ ಪಣಪೆ ಅಂಚ ರಾಮ ಸುಗ್ರೀವ ಸಖ್ಯ ಆದ ಆಕ್ಲು ಜನ ಕಡ ಪುಡ್ದು ವಾಲಿಗೆ ತೆರಿಪ್ಪಾಬೆ ಈ ನ್ಯಾಯ ಕೇಣರ ಅಂದಾಜಿ ಉಂಡು ನಾವು ಎಂಚ ಬಂಡ ದಿನ ಮಳ್ತದ ಲೆತ್ತಣ್ಣ ಬರ್ಪುಜಾಯ ಇಂಚಿತ್ತನ ದಿನ ಬರೋಡು ಅವು ಆಜ್ಞೆ ಮಳ್ತಿಲ್ಲ ಕಾಣ ಸಂಕ್ರಾಂತಿ ಸಂಕ್ರಾಂತಿಗೆ ಕಿಷ್ಕಿಂದ ಅಲ್ಪ ನಡವಳಿಕೆ ಪರ್ವನ ಕೋಲನ ನಡಪುಂಡು ಆ ದಿನಕ್ಕೂ ಸೇರಿನ ಅಲ್ಪಗೆ ರಾಮ ಲಕ್ಷ್ಮಣರು ಬರೋಡು ಆನಿಯೇ ಮೊಕ್ಕಳ ಸೇರೋಡು ಇಂಚ ಮಾತ ತೀರ್ಮಾನ ಆದಿಪ್ಪುಂಡು ಇಂಚ ಆದ ವಾಲಿಗೆ ಜನ ಪೋಯ್ಬಕ್ಕ ಒಂಜಿ ದಿನ ವಾಲಿ ಮಧ್ಯಾಹ್ನದ ಒಣಸಾದ ದಾರೆ ಕಟ್ಟಿದ ಜಪ್ಪು ಬೆಗರು ನೊಚ್ಚೊಂದು ಜಾಲಿನ ತೂಯ ರಾವಲ್ಲಿ ದೊಂಬುದ ಎರಿಕ್ ಮೆಯ್ಟ್ ಬೇಂಕೆನು ತಡೆಯರಾವಲ್ದೆ ಪಾಳೆದೆದ್ದ ನೆಡು ಎದ್ದೊಂದು ಮಧ್ಯಾಹ್ನದ ಒಣಸಾದ ವಾಲಿ ಪಾಲದೆದ್ದ ನೆಡು ಎದ್ದೊಂದು ಒಂಜಿ ಇರಸಾನು ಪಂದಂದಿನೇನು ತೂದು ಪಾಳೆದ ಎದ್ದೆ ನೋಡು ಗಾಳಿ ಪಾಡೊಂದಿತ್ತೆ ಮಾತ ತುಳುನಾಡದ ಚಿತ್ರ ನೋಡು ಒಂಜಿ ದಿನ ಚಾವಡಿಡೆ ಗಾಳಿ ಪಾಡೊಂದು ಬಜಿನೆಲೊಟು ದಂಡ ಬೂದಡೆಗೆ ಕಣ್ಣಡ್ಡ ಮಲ್ತೆ ವಾಲಿ ಕಣ್ಣಡ್ಡ ಮಲ್ತೇನೆ ಒಂಜಿ ದಿನ ಮಧ್ಯಾಹ್ನ ಒಣಸಾದ ಬೇಗಾರ್ ತಡೆ ಬಂದೆ ಪಿದೆ ಬರ್ತದೆ ಗಾಳಿ ಪಾಡೊಂದು ಕಣ್ಣಡ್ಡ ಮಲ್ತೆ ಬುಕ್ಕ ವಾಲಿ ಲಕ್ಕಿನಾಯನೆ ಜತ್ತಿ ಜಡ ಕಳೆಯರಂದಿ ಜತ್ತಿ ಜಡ ಕಳೆಯರ ಜಡ ಕಳೆಯರ ಎಂಜೆ ಮಲ್ತೆ ಬಚ್ಚಿರತಿನೂಲಂದಾನಗ ಚಾವಡಿಗೆ ಬತ್ತಿತಾರೆ ಲೆತ್ತರ ಅಂಚ ಲಕ್ಕನೇ ಜಡ ಕಳೆವರ ಬಚ್ಚಿರೆ ಪೋಳು ವಾಲಿಬಣ್ಣ ಮಹಾರಾಜ ರಾಜನ ವ್ಯಕ್ತಿತ್ವ ತಯವನಿ ಗುತ್ತಿನ ವ್ಯಕ್ತಿತ್ವ ಬಚ್ಚಿರೆ ಪೂಳು ಪಾಡೊಂದು ಪುನಗ ತುಲೆ ವಾಲಿ ಲೆತ್ತಿಜೆ ತಾರನೇ ಬರ್ಪುನೆ ಅವು ನಮ್ಮ ತುಳುನಾಡದ ಮಲ್ಲ ಇಲ್ಲದ ಸಂಸ್ಕಾರ ದಾನೆ ಲೆತ್ತರ ದಾನೆ ಲೆತ್ತರ ಆಳೇ ಬತ್ತುವಾಡು ಬಣ್ಣ ಬೇ ಲಕ್ಕದ ಕುಳ್ಳಿ ಎಂದು ಗೊತ್ತಾಂಡು ಲೆತ್ತರ ತಾರೆ ಲೆತ್ತರ ದಾಯಗಿಂದಾಳಿ ಮೈಂದೆ ಬತ್ತೆನಾ ಆತನಗ ವಾಲಿ ಕೇಳು ಮೈಂದೆ ಮೈಂದ ದ್ವಿವಿಧ ವೃಷಭ ಮಾತ ಉಂಡು ನೆಟ್ಲ ಮೈಂದೆ ಬತ್ತೇನಾ ಬೊಂಡ ತಾರಾಯಿ ಪಣ್ತದೆ ದೆಪ್ಪರೆ ಮದತ್ತಿನ ದಾನೆ ಸಂಕ್ರಾಂತಿನ್ ಪಿನೆನೆ ನಿಕ್ಲಾ ನೆನಪಿತ್ತಿಜಿಡೋ ತೂಲ ಲೆಪ್ಪುಂದು ಪಂಡೆ ಪಂಡೆ ಮೈಂದೆ ಬತ್ತೇನದೆ ಎಂಚಿನ ತಾರಾಯವಡು ಸಂಕ್ರಾಂತಿ ಬತ್ತಂಡು ಒಂದು ಸೂಚನೆ, ಪಂಚಾಯತಿಗೆ ಆವರ ಉಂಡು ಪಂಪುನ ಸೂಚನೆ. ಮೈಂದೆ ಬತ್ತೇನೋ ತಾರಾಯ ಕಳೆಯೇನೋ ಊತದ ಮತ ತಯಾರಿ ಆಂಡ ಮದತ್ತೆ ನೋಡು. ಅವು ಮಲ್ಲಕ್ಕನ ಕ್ರಮನೆ ಪಂಡದಿಲ್ಲ ಕೂಡ ಒಂಜಿ ನೆನಪುನೆ ಆಯವೋಳು ಮಲ್ಪುವೆ. ಹಾಂ ಅಂಚ ಇಜ್ಜಿ ಬಂಡ್ಪೊಳಾರೆ ಮದಪ್ಪುವೇನೋ ಮದಪ್ಪಾಯ ಮದಪುಂಡಲ ಮದಪುಂಡಲ ಪಾಪ ಪಾಪ ತಾರಾಯಿ ಕಳೆದು ಬೊಂಡೊಲೆನು ಕೆತ್ತದು ದೀದು ಬೈಯದಗ ಬರ್ಪೆಂದು ಪೋಯೇ. ಆಯ್ ಮದಪ್ಪುವೇನ ಮದಪ್ಪುನಂಡ್ಲ ಆಯನ ಏತು ಪೊರ್ಲುದ ಒಂಜಿ ಕಲ್ಪನೆ. ಏನಾಂಡ್ಲ ಮದಪ್ಪು ಇಮ್ಮೆ ಮದಪ್ಪುವೇನ ಮೈಂದೆ ಬತ್ತೇನಾ ಮೈಂದೆ ಬತ್ತದೆ ಈರು ಪಣ್ಯಾನ ಏಪನೇ ಮಾಡ್ತದ ತಾರಾಯಿ ಮಾತ ಸಿದ್ಧತೆ ಮಾತ ಮಾಡ್ತದ ಆಯ ಪೋದಾಂಡೆ ಬೈಯದಗ ಬರ್ಪೇಂದು ಪೋಯೇ. ಬಯ್ಯ ಬರ್ಪೆ ಕೂಡ ಅಂದು ಪೋಯೇ ಮಾತ ಸಿದ್ಧತೆ ಆವೊಂದುಂಡು. ಹನುಮಂತೆ ದಾನೆ ಮುರಾನಿ ಬತ್ತಿನೇ ಮಲ್ಲ ಗುಟ್ಟೊಡೋ ತಾರೆ ಕೇಳು ಮೆಲ್ಲ ಬಂದ್ರ ಕಾರಣ ಹನುಮಂತೆ ನಡುಟ್ಟು ಬತ್ತದು ಬೋತೆ ಅವು ಕೇಂಡಾಗ ಸಮಾಧಾನ ಆವಂದೆಂದು ಗೊತ್ತುಂಟು. ಅಂದೆ ಹನುಮಂತೆ ದಾಯ ಬತ್ತಿನ ಮೂಳು ವಿಷಯ ದಾನೆ ಗುಟ್ಟ ಗುಟ್ಟದ ವಿಷಯನ ದಾನೆ ಬತ್ತೆ ತಾರೆ ಕೇಳುವಳು ಹನುಮಂತ ಬತ್ತದ ಬೋತೆ. ಈ ಸೂಚನೆ ಕೊಡ್ತೆ ಪಂಚಾಯತಿಗೆ ಉಂಡು ಬಡಕಾಯಿ ದಕ್ಲು ಬೈದೇರು ನಿಕ್ಲೆಗೆ ರಾಜಿ ಮಲ್ಪುನ ನಿಕ್ಲ ನ್ಯಾಯ ಕೇಂದ್ರಕ್ಲು ಉಳ್ಳೇರು ಹನುಮಂತೆ ಬತ್ತದು ಪಂಡದು ಪೋದಾ ತಿಂಡು ಅಂಚ ಅದು ದಾನೆ ಗುಟ್ಟೋಡ ದಾನೆ ಬತ್ತೇನೆ ಎಂದು ಕೇಂಡೆ. ಆತನಗ ಪಂಪಿನೆಂಚಿನ ಬೇತ ಬೇಲೆ ಪಂಡೆಂದು ಪಂಡು ಜನಿ ಮುರಾಣಿಯವೇ ಏರೆ ಬರಡು ಪಂಚಾತಿಗೆ ಬಡಕಾಯಿದ ಕುಳು ತೆನ್ಕಾಯಿದ ಕುಳೆನಿ ಬಜಿ ಮಂಗನ ಕುಳೆಂದ ತೆರಿದೆರಿ. ಪಣ್ಪುನ ಎಂಚಿನಾಯ ಹನುಮಂತ ಬತ್ತದ ಬಣ್ಣ ನಿನ್ನಡ ಗೊಟ್ಟು ಬಂಡದ ಆಲೈಜಿ ಬಡಕಾಯಿದ ಇಂಚಿನ ಬರ್ಪೇರಿಗೆ ಎಂಕು ಬುದ್ಧಿ ಬಂಡ್ರ ಬರ್ಪೇರಿಗೆ ಮೂಳು ಈ ಮಂಗೆ ಬರ್ಪೆ ಮಂಗನ ವಿಷಯ ಎಂಚ ಈ ಬಡಕಾಯಿ ದಕ್ಲೆ ಎಂಕ್ಲೇನು ತೆನಕಾಯಿ ದಕ್ಲೇನು ಬಜ್ಜಿ ಮಂಗೇರಿಂದ ಎಣ್ಣದೇನಾ ದುಂಬುಗಾದುಪ್ಪು ಇತ್ತೆಂಚ ನಡಪು ನಾವು ದುಂಬುಗಾದಿಪ್ಪು ಅರ್ಥ ಅಂಡ ದುಂಬು ಋಷ ರಜಸಲ ಬರ್ರ ದುಂಬು ಮೂಳು ಮಂಗೇರ ಲೆಕ್ಕನೆ ಇತ್ತ ಜನಕ್ಕಳು ಇತ್ತ ಬೆನೆ ಅತ್ತೆ ಎನ್ನಮ್ಮೇರು ಎನ್ನ ರಾಜ್ಯವಾರಡು ಮಂಗಳತ್ತೆ ಎಂಕ್ಲು ನರಮಾನ ಹಿಡಿದು ಮಿತ್ತುಳ್ಳ ಇತ್ತ ಎಂಕ್ಲೆಗೆ ಬುದ್ಧಿ ಮಾಡ್ಪು ನಮ್ಮ ಮಕ್ಕಳು. ಮಲ್ಲರಸು ಮಗೆಗೆ ರಾಮೆಗೆ ಅರಸು ಪಟ್ಟ ದುಂಬೆ ಇಜ್ಜಿ ಕುಳ್ಳರಂಜಿಲ್ಲಿಜ್ಜಿ ಊರೆಂಚಲ ಇಜ್ಜೆ. ಮಲ್ಲ ಅರಸು ಮಗೆಗೆ ರಾಮೆ ಆತ ಊರಿಜ್ಜೆ ಆಯ ವನವಾಸಿ ಅದು ಬತ್ತನ ಕುಳ್ಳರಂಜಿ ಇಲ್ಲದ ಇಜ್ಜಿ ರಾವಣೆಗೆ ಲಕ್ಕಾದು ಕೊಣೋದಿತ್ತೆ ಬುಡೆದಿಲ ಇಜ್ಜೆ ಆಂಡ ಪರಿಮಲ್ಲ ರಸತ ಇಲ್ಲಿಜ್ಜಿ ರಾಜ್ಯ ಇಜ್ಜಿ ಕುಳ್ಳರ ಒಂಜ ಇಲ್ಲ ಅರಮನೆ ಬುಡಿ ಇಲ್ಲಿ ಎಂಕು ಬುದ್ಧಿ ಮಡಪೆ ಆಯನ ಬುಡದಿನಿ ಅಪಾರ ಬಳತ ಭಾರಿ ಪೊರ್ಲದ ಶಬ್ದವು ಲಕ್ಕ ಒಂದು ಕೊಂಡು ಪೋಯ್ತು ತುಳುತ್ತ ಮೂಲ ಶಬ್ದವು ಬುಡದಿನ ಲಕ್ಕ ಒಂದು ಪೋಯೆ ಅವಲ ಇಜ್ಜೆ ಇಂಚಿತ್ತಿನಾಯೆ ಪಂಚಾತಿಗೆ ಬರ್ಪೆಂದು ಜನ ಬುಡ್ತಿನ ತೆಕ್ಕಲಾದು ಪೋಯೆನಾ. ದೇವರೇ ಈ ಸುಗ್ರೀವ ಅನ್ಯಾಯನ ಎನ್ನ ಪ್ರಾರಬ್ಧನ ಒಂದು ಇಂಚಿತ್ತನಾಯ ರಾಮೆ ಎಂಕು ಒಂಜಿ ಜನ ಬುಡ್ಪನ ಪಂಚಾತಿಗೆ ಬರ್ಪೆಂದು ಜನ ಬುಡ್ತಿನ ತೆಕ್ಕಲಾದು ಪೋಯೆನಾ. ಮುಖ್ಯವಾದ ವಿಷಯ ತುಳುನಾಡದ ಕಟ್ಟಡ ವಾರಾಜ್ಯದ ಕಟ್ಟಡ ಅಂದು ಒಂಜಿ ಅರಸು ಗುತ್ತಿನಾಯ ಅಧಿಕಾರಡಿತ್ತನಾಯ ಅಧಿಕಾರ ಸಂಪನ್ನ ಸ್ಥಾನಾಪನ್ನ ವ್ಯಕ್ತಿಗೆ ನಿಕ್ಕಳ ನ್ಯಾಯ ಯಾನ ಸರಿ ಮಲ್ತು ಕೊರ್ಪೆ ಇದ್ದಾನೆ ಅಂದು ಜನ ಕಡಬಡ ಜನ ಬುಡ್ಪುನ ಎಂದಾಯ್ಕ ಆಯ ಬರ್ಪುನತ್ತೆ ಜನ ಬಿಡು ನಿಕ್ಕಳ ನಿಕ್ಕಳ ದಾನೆ ನ್ಯಾಯ ಉಂಡಿಗೆ ಯಾನ ಸರಿ ಆತ್ಮಲ್ಲ ಹಾಗೆ ಬಿಡದಿಜ್ಜಿ ಜೋಕ್ಲ ನಿಂಚಲ ಇಜ್ಜೆ ಅರಸು ತನ ಇಜ್ಜೆ ಬಿಡದಿನ ರಾವಣ ಲೆಕ್ಕ ಒಂದು ಪೋತೆ ಅಂಚಿತ್ತನ ಒಂಜಿ ರಾಮೆ ಎಂಕ್ ಜನ ಬುಡ್ಪನಾತಗಲ ಮಲ್ಲ ಆಯನ ಒಂದು ಪ್ರಾರಬ್ಧತ್ತ ಅಂದು ಪಣ್ಣಾಗ ಚಂಚಲಾವಡಿಯೇ ರಾಜಿಡೊರ ತೀರಡಿಯೇ ಈರಗಳೇ ರಾಜಿಗಂದ್ ಅಪಗಪಗ ಏರೇರು ಬರ್ಪಿನೆನು ತಪ್ಪಾಲೆ ಈರೆ ಮೆಗ್ಗೆನೆ ಅತ್ತ ಊರ್ಯಾಯೆ ಅತ್ತತ್ತೇ ಈರೆ ಮೆಗ್ಗೆನೆ ಅತ್ತ ಊರ್ಯಾಯೆ ಅತ್ತತ್ತ ಎಂಚಲಾವಡು ರಾಜಿಡೊರ ತಪ್ಪಡು ಉಂತಾಲೆ ಈರಗಳೇ. ಎಂಚಲಾವಡು ಅದಾಗ ತಾರೆ ಪಣ್ಪಳು ಬಹಳ ಮುಖ್ಯವಾದ ಮೂಲ ರಾಮಾಯಣಡ್ಲ ಉಂಡು, ತೊರವೆಡ್ಲ ಉಂಡು, ಯಕ್ಷಗಾನ ಪ್ರಸಂಗುಡು ಭಾರಿ ಪ್ರಸಿದ್ಧ. ಭಾಗವತರಿಗೆ ಗೊತ್ತುಂಡು ನೀತಿಯಲ್ಲ ಪೋಪುದಿಂದು ನೀ ಕೇಳು ಮತ್ತು ಪ್ರಾಣಕ ಅಂತ. ಅವು ಯುದ್ಧದ ಸಮಯಡು ಕಡೇ ಯುದ್ಧ ಆನಾಗ ಕೇಶವ ಭಟ್ರು ಸ್ವತಃ ಭಾಗವತರೆಲ್ಲ ಪ್ರಸಂಗ ಕರ್ತೇರಿ ಆರೆಗೆ ಅವು ಸರಿ ತೋಜಿ ಒಂಜಿ ಯುದ್ಧ ಆದೆ ರಡ್ನೆ ವಾಲೆಗೆ ಬಾಣಬೂರಿನ ಯುದ್ಧದ ದುಂಬು ಒಂಜಿ ತಾರೆ ಕಡೇಕ್ ಲಾಸ್ಟ್ ಮಿನಿಟ್ ಅಡ್ವೈಸ್ ಅವು ಕೊರ್ನ ಸರಿಯತ್ತು ಬುಡದೆ ದುಂಬು ಬಣ್ಣೋಡು ತೋಜಿಂಡರಿಗೆ ಅಂಚಾದೆ ಮೂಳು ತಾರೆ ಪಣ್ಪೊಳ ಪಂಚಾಯತಿ ಕೆಡ್ದೆಲ್ಲ ದುಂಬೆ ರಾಮೆ ಎಂಚಲ ಆವಡು ಆಗ ಬುಡದಿ ಉಂಡ ಇಜ್ಜ ಸುಗ್ರೀವೆ ಕಂಡುವ ಮುರಿಕೆ ನಾವು ಬುಡ್ಚಿ ಎಂಚಲ ಆವಡು ನಿಕ್ಲು ಮೆಗ್ಗೆ ಬಲಯತ್ತ ಊರೇ ಅತ್ತತ್ತ ಪ್ರತಿ ಒರಿಲ ಆ ವಿಷಯವನ್ನು ಮುಳು ಪಾತ್ರನಾಥ ಏಚಿಗೆ ಆತಂಡು ಮೊಳಗಿ ಕೇಂಡದು ಕೇಂಡದು ಸಾಕಾದಂಡು ಕಂಡಣ್ಣನ ಬುಡದೆ ಅದು ಮನೆ ಪಂದೆ ಉಳ್ಳೋಳು ರುಮೇಲ ಒಟ್ಟುಗುಳ್ಳೋಳು ಆ ರುಮೇಲ ದುಕ್ಕಲ ಮೊಳು ಮೊಳು ತೂಂದುಳ್ಳೋಳು ಆ ರುಮೆ ತಾರನ ಒಂಜಿ ಹೊಂದಾಣಿಕೆ ಉಂಡತ ಅದ್ಭುತವಾದ ಚಿತ್ರಣ ಮಳ್ದೇರಿಕೆ ಕೇಶವ ಭಟ್ರು. ರಾಮಾಯಣ ಆಕ್ಲು ಒಟ್ಟುಗಿಪ್ಪುನಗೆ ಎಂಚ ಇತ್ತೇರೆಂದು ಪಂಡಿಜ್ಜು ಮುಳು ಸುಖ ದುಃಖ ಪಾತೆರಂದು ಇತ್ತಿನ ದೃಶ್ಯ ಉಂಡು ಎಂಚಲಾವಡು ಒರ ಮುಗ್ಯಡು ಒಂದು ಏರಾಣಲ ಪೊಣಜೋ ಪಣಪುನ ಪಾತೆರ ಒಮ್ಮೆ ಮುಗೀಲಿ ಒರ ಮುಗ್ಯಡು ಅಮ್ಮಣ್ಣದ ಈರು ರಾಜಿಗೆ ಒತ್ತನೋಡು ರಾಮೆ ಮಲ್ಲ ಜನನೋ ಎಳ್ಯ ಜನನೋ ಪ್ರಶ್ನೆ ಇಜ್ಜಿ ಏತ್ ಜನ ಜನನೇ ಆವಡು ಅವೇನು ತಿರಸ್ಕಾರ ಮಳ್ಪಂದೆ ಈರು ಒತ್ತನೋಡು ರಾಜಿಡು ಮುಗಿಪ್ಪುನ ಎಡ್ಡೆ ಮಣ್ಪನ ತಾರನ ದುಂಬು ಬರ್ಪನ ಅಭಿಪ್ರಾಯ ಬೇತ ರಾಮಾಯಣಡು ನೆಟ್ಟು ಪನ್ನಗ ವಾಲಿ ಕೋಪಡು ಕಣ್ಣು ಮಲೆ ಒಂದು ವಾಲಿ ಕೋಪ ಬತ್ತಂಡು ಕಣ್ಣು ಮಳೆ ಒಂದು ಇಡೀ ನೆಟ್ಟು ಕೇಶವ ಭಟ್ರನ ವಾಲಿ ಪಂಡ ನ್ಯಾಯ ನೀತಿ ದಾಲಾಜಿ ಇಡೀ ಆಯ ಪಾತ್ರನೇ ವೆದಂ ಬಾಯಿ ಮುಚ್ಚಿ ಬಾಯಿ ಮುಚ್ಚು ಕೂಲಿ ಮಾತಲ ತಲ್ಪೆ ಕೂಲಿ ತಲ್ಪೆ ಬುಡದಿಗೆ ಕೂಲಿ ತಲ್ಪೆ ಅಂತ ಮಾಡೋಣ ಯಪನೋ ಕಾಲದ ಒಂದು ಆಚರಣೆ ಒಂದು ನಡತಿ ಸಂಗತಿ ನೆಂಚಿನಾಂದು ಕೇಂಡೆನ ರಾಮೆ ದುಂಬೆ ನಡಾಗ ಈ ರಾಜಿಡು ಮುಗಿಪೊಡುದು ಬಣ್ಪರತ ನಡತಿನ ಸಂಗತಿ ಎಂಚಿನ ರಾಮೆ ಕೇಂಡೆನ ಆಯ ಗೊತ್ತುಂಡ ನ್ಯಾಯ ಎಂಚಿನ ಸುಗ್ರೀವ ಎಂಚಿನ ಮಳ್ತೆ ಕೇಂಡೆನ ಬುದ್ಧಿ ಬಣ್ಪನ ಎಂಕ್ ದಾನೇಂದು ಗೆರೆತ ವಾಲಿಂದಂಡ ದಾನೆ ಹಳ್ಳಿದ ಕೋಡಿ ಮೂಲೆಡಿತ್ತಿನ ಬಜಿ ಮಂಗೆಂದು ತೆರಿದನಾಗ ಜನ ಬುಡಿಯೆ ಎಂಕ್ ಬುದ್ಧಿ ಬಣಪೆ ನ್ಯಾಯ ಎಂಚಿನ ಎಂಚಿನ ವಾಲಿ ಬಣ್ಣ ಎಂಚಿನ ಅಂದು ಕಡತ್ತ ಅವು ನಮ್ಮ ತುಳುನಾಡದ ಭಾಷೆ ಯಾನು ಬಣ್ಣ ಎಂಚಿನ ನಮ್ಮ ದನಿಕ್ಕಳು ಬಣ್ಣ ಎಂಚಿನ ಆಯ್ಕೆ ವಿವರಣೆ ಇಜ್ಜಿ ವಾಲಿ ಬಣ್ಣ ದಾನೆ ಎಂದೆಣ್ಣೆ ಬರೀ ಹಳ್ಳಿ ಮೂಲೆಡಿತ್ತನ ಮಂಗೆಂದೆಣ್ಣೆನ ದಾನ ವಾಲಿನ ಸಾಮರ್ಥ್ಯ ದಾನೆ ವಾಲಿನ ತಂಕ ದಾನೆ ವಾಲಿನ ಯೋಗ್ಯತೆ ದಾನೆ ಅವೇನು ತೆರಿಯಂದೆ ಜನ ಬುಡಿಯನಾ ಪಂಚಾಯತ್ಗೆನ ನಡಪು ಕಣ್ಣೆದುರುಡು ಪಂಚಾಯತಿಗೆ ಎಡ್ಡೆ ಅಂಚೆ ಬೋಡವು ಪಂಚಾಯತಿಗೇನ ನಡಪು ಕೂಲಿ ತಲ್ಪೆ ಪಂಚಾಯತಿ ಕಡಿಮೆ ಏರಡ ಪಂಚಾಯತಿಗೆ ಸುಗ್ರೀವಾಡನ ಏನು ಪೊಡ್ತೇಂದ ಪೂಜಾ ರಾಮಾಡನ ಹಾಗೆ ಯೋಗ್ಯತೆ ಉಂಡು ಊರು ಬರ್ತಾನೆ ಪರದೇಸಿ ಆಗ ಪೊಡಿದು ಮಕ್ಕಳಿಗೆ ಪೊಡಿದು ಪಂಚಾಯತಿಕನ ನಡಪು ಮುಳ್ತು ಅಂದ ಕಡಪುಡಿಯೆ ಬುಕ್ಕ ಈ ತಾನಾಗ ಒಂದು ಹೊಂದಾಣಿಕೆ ಆದ ಸಂಕ್ರಾಂತಿ ದಾನಿ ಏರೆ ಪೂಜಾ ಮೂಲ್ಯ ಬರ್ತದೆ ಅವು ಮಾತ ನಡವಳಿಕೆದ ಮತ್ತು ಪೊರಲುಡು ಕೊರ್ತೇರಿ ಅವು ಆದ ತಯಾರಾನಗ ವಾ ಸುಗ್ರೀವೆ ರಾಮೆ ಲಕ್ಷ್ಮಣೆ ಜಾಂಬವಂತೇರು ಹನುಮಂತೆ ಮಾತಾ ಈತಾನಗಡೆ ರಾಮ ಲಕ್ಷ್ಮಣರು ಸುಗ್ರೀವೆ ಹನುಮಂತೆ ಜಾಂಬವೆರು ಬತ್ತದು ಎತ್ತೆರು ಜಾಂಬವೆರು ಬಲೇಂದು ಅಕುಳೆನುಲೆತ್ತುದೊಂಜಿ ಸುತ್ತು ಬತ್ತದೆ ಸಾನದ ಎದುರುಡುಂತುದು ಕಣ್ಣು ಮುಚ್ಚೊಂದು ತರೆನು ತಗ್ಗಾದು ಬೆರಿ ಬಗ್ಗಾದು ಕೈ ಮುಗಿದು ಪಿಜಿರುನಗ ಮೂಲ್ಯೆ ಇರೆಗಂಧ ಕಣಪಿನ ದುಂಬು ಪರವೂರ್ದ ಮರ್ಯಾದೆ ಕೊರ್ಪಾದು ಮುಕುಳುಲಾದೆತ್ತೊಂದು ಐವೆರ್ಲ ಕುಳ್ಳೆರು ಆ ಗೋಪುರೊಡು. ಸಂಕ್ರಾಂತಿದ ವಿಶೇಷ ಭೂತದ ನಡವಳಿಕೆದ ಸಂದರ್ಭ ಐವೆರ್ಲ ಸ್ಥಾನಗು ಬೈದೇರು ಏರು ರಾಮೆ ಲಕ್ಷ್ಮಣೆ ಸುಗ್ರೀವೆ ಹನುಮಂತೆ ಹನುಮಂತೆ ಜಾಂಬವಂತೆ. ಜಾಂಬವಂತೆ ಐಕ್ ಒಂಜಿ ರೀತಿಯ ನೇತಾರ ಲೆಕ್ಕ ಮಕ್ಕಳ ಮತ್ತು ನಡತ್ತ ಒಂದು ಮಕ್ಕಳಿಗೆ ಅನುಭವ ಕೊರದು ಲೆತ್ತೊಂದು ಬತ್ತನೆ ಉಳಾಯಿ ಬತ್ತೆ ಬತ್ತಿ ಕೂಡಲೇ ಐಟಲ ಒಂಜಿ ಸೂಕ್ಷ್ಮ ಅವ ಸೂಕ್ಷ್ಮಂಡ್ಲ ಕವಿ ಬಿಡ್ತಿಜೇರಿ ಕೇಶವ ಭಟ್ರು. ಪರವೂರದ ಮರ್ಯಾದೆ ಎಂದು ಪ್ರತ್ಯೇಕವಾದ ರಾಮಲಕ್ಷ್ಮಣರೇ ಕೊರದು ಅವೆನದೆತ್ತೊಂದು ಮಾತೇರು ತರತೆಗ್ಗಾದೆ ಬೆರಿ ಬಗ್ಗಾದ ಗೌರವ ಕೊರದು ಚಾವಡಿಡು ಕುಳ್ಳುನಾಗ ರಾಮೆ ತೂಪೆ ಎಂಚ ತೂಪೆ ಸುಗ್ರೀವೆ ಲಕ್ಕನೆ ತೋಜುನಾಯನು ರಾಮೆ ತೂದುಂಬೆನೆ ವಾಲಿಯಾದು ಪೊಡುವುದು. ತೂನಾಗ ಸುಗ್ರೀವ ಲೆಕ್ಕನೆ ಉಳ್ಳೆ ಅವು ಬಹಳ ಮುಖ್ಯವಾದ ವಿಷಯ. ಇಡೀ ನಮ್ಮ ರಾಮಾಯಣಡು ವಾಲಿ ಸುಗ್ರೀವರೇ ಪಂಡ ಜೋಡಿ ಎಂಚ ಅಮರಲ ಅಂಚ ಅಮರಿಪ್ಪರ ಸಾಧ್ಯ ಇಜ್ಜಿಗೆ ಅಂಚ ಇತ್ತನಾಕ್ಲೆ ಉಳಾಯಿ ವಿರೋಧ ಅಂದ ಪಡ್ಪುನವೇ ಆಯ್ತ ವ್ಯಂಗ್ಯ. ಓಹೋ ಉಂಬ್ಯನ ವಾಲಿ ಆಯ್ತೂತಿಜೆ ಸುಗ್ರೀವ ಲೆಕ್ಕನೇ ಇತ್ತನ ತೂದು ಉಂಬ್ಯ ವಾಲಿಯಿಂದ ಎಣ್ಣದು ಮನಸ್ಸಿಡು ನೆನೆದುದು ಅವಳಿತ್ತಿ ಮಾತೆರೆ ನಮೋಣನರ ತೂದು ಪಾತೆರ್ನ ಮೋನತೆ ಬೊಕ್ಕ ಪಾತೆರ್ನಗ ಅಂದ ವಾಲಿ ಎಂಚ ಅಂದ ಅಂಚ ಪಾತೆರ ಎಡ್ಡೆ ಆಪುಜೆ ದಯಪಂಡ ವಾಲಿಡ ಪಾತೆರ ರಾಮ ಒಂಜಿ ಸ್ಥಾನ ಇಜ್ಜಾಳ್ಪ ವಾಲಿ ಕೇಳೋಡು ನಿಕ್ಲು ದಾನ ಬೈದಾನೆ ಐಕ್ಯ ದಾನ ಮಳ್ತೆ ರಾಮೆ ಇಡೀ ಸಭಾ ನಾಯಕ ಏರು ಹಿರಿಯರು ಆ ಹಿರಿಯರೇ ಜಾಂಬವೇರು ಆರೆಲ್ಲ ಎತ್ತದ ಪಣಪೇರು ಜಾಂಬವೇರೇ ಓ ಜಾಂಬವೆರ ನಿಕಳು ಸುಗ್ರೀವನಲ ವಾಲಿನಲ ಮಲ್ಲೊಂಜಿನಾಯ ಉಂಡುಗೆ ಅವೆನು ದಾದೆಂಚಿನಾಂದು ನಾಡ್ದು ಎಚ್ಚ ಗೊತ್ತಿತ್ತಿನವು ನಿಕಳೆಗೆಂಚ ಊರುಡುತ್ತಿ ಹಿರಿಯರು ಗೆರಸ್ತೆರು ನಿಕುಳು ದುಂಬಪನೇ ರಾಜಿ ಮಲ್ತುದೊಡು ಪೋವಳವು ಇತ್ತೆಗಾಂಡಲ ನಿಕುಳು ಮಾತೆರೊಂಜೂರುದ ಕುಳವೆನು ಪಾತೆರ್ದ ತೀರ್ಪುನಾಗ. ತುಲೆ ಜಾಂಬವೇರೆ ಯಾನಿ ಕೇಣ್ಣ ವಿಷಯ ನಿಕುಳು ಪಣ್ಣ ವಿಷಯ ಮೂಳು ಸೇರ್ದಾರೆ ರಾಮೆ ಬಾರಿ ಸಮಾಧಾನ ಮರ್ಯಾದೆಡು ಪಾತೆರ್ವೆ ಮಲ್ಲ ಒಂಜೆ ನ್ಯಾಯ ಉಂಡುಗೆ ವಾಲಿ ಸುಗ್ರೀವರೆ ಉಳಾಯಿ ಅವು ಗೊತ್ತಿತ್ತು ನಾವೇ ದಾದ ಪಣ್ಪುಜೆ ಸುಗ್ರೀವನ ಬಿಡದೆ ಅಲ್ಪ ಉಳ್ಳಳು ಸುಗ್ರೀವನ ನೋತದೆ ಹಾಕದೆ ವಾಲಿ ದಾಲೈಜಿ ದಾನೋ ನ್ಯಾಯ ಉಂಡುಗೆ ಒಂಜಿ ನಿಕ್ಲೆ ಗೊತ್ತಿತ್ತು ನಾವೇ ನಿಕ್ಲು ಹಿರಿಯರು ಸೇರಿದು ಅವೇನು ದುಂಬೆ ಮುಗೀತದಳು ಊರ್ದಕ್ಳಿಗೆ ಏರ್ಲ ಪರವೂರ್ದಕ್ಳು ಪಂಚಾಯತಿಗೆ ಬತ್ತನಕ್ಳು ಪಣ್ಪುನ ಒಂಜಿ ನೀತಿ ವಾಕ್ಯ ಒಂದು ನಿಕ್ಳೇ ತೀರ್ಸಾವಡಿತ್ತಂಡ ಪಂಡ ಮೂಜನ ಯಾನ್ ಬತ್ತದ ಮೂಳು ನಿಕ್ಲೆಗೆ ನ್ಯಾಯ ಪಣಪನ ಸ್ಥಿತಿ ಬರ ನೀವೇ ಮುಗಿಸ್ಬೇಕಿತ್ತು ನಿಕ್ಲೆ ಮುಗಿಪಡಿತ್ತಂಡೆ ಆಯ್ಜಿ ಆವಡೆ ದಾನ್ನ ಆಯ್ಜಿ ಕಾಲಗತಿ ಪೋಡೆ ನಾನು ಅಣ್ಲ ನಿಕುಳೇರ ಈ ಪಂಚಾಯಿತಿಗೆ ತರೆನು ಕೊರ್ಪು ಜಾರ್ಡ ಎಂಕ್ ಕೈಪಾಡಂದ ಪಿರಿಯಿಜ್ಜಿ ಎಂಕ್ ಕೈಪಾಡಂದ ಪಿರಿಯಿಜ್ಜಿ ಪಂಡಿನ ರಾಮೇ ರಾಮೇ ರಾಮೇ. ಈ ಸಂದರ್ಭದ ನಿರ್ವಹಣೆ ಎನ್ನ ದೃಷ್ಟಿದು ಉತ್ಕೃಷ್ಟ. ರಾಮೆ ದಾಲ ಪಣಪೂಜೆ ಮಾತ ಪಣಪು ಎಂಚಿನ ನಿಕ್ಲೆಗೆ ನ್ಯಾಯ ಉಂಡುಗೆ ನಿಕ್ಲೆ ವಾಲಿ ಸುಗ್ರೀವರೇ ಉಳಾಯಿ ನಿಕ್ಲೆಗೆ ಗೊತ್ತಿತ್ತು ನಾವು ಊರದ ಹಿರಿಯರೇ ವಿದ್ವಾಂಸರೇ ಜಾಂಬವೇರೆ ನಿಕ್ಲು ಮತ್ತು ಮಲ್ಲಕ್ಳು ನಿಕ್ಲು ಐಕ ಕೈ ಪಾಡ್ದು ಇತ್ತೋರ್ತದವೆ ಸುಧಾರ್ತೊಡು ಪೋಡಂಚಿ ನಿಕ್ಲು ಎರಳ್ಳ ಐಕ ಮಂಡೆ ಕೊರ್ಪುಜಾರ ಅಥವಾ ಅವು ಆಯುಜ ರಾಮ ಗೊತ್ತುಂಡು ಮಕ್ಕಳು ಮತ್ತು ಬುದ್ಧಿ ಪಂಡದಲ್ಲ ಆಯುಜಿಂದ ಪಂಡದ ಗೊತ್ತುಂಡು ನಿಕ್ಲು ಬುದ್ಧಿ ಪಂಡದಲ್ಲ ವಾಲಿ ಕೇಂಡಿಜೆ ಪೆದಮ್ಮು ಮಳ್ತೆ ದುಷ್ಟತನ ತೋಜ ಎಂದು ಪಂಡಿಜೆ ರಾಮ ದಾನ ಆಯುಜೆ ಇಪ್ಪಡು ನಿಕ್ಲು ತರೆ ಕೊರ್ಪುಜಾರಾಂಡ ಎಂಕ್ ಕೈಪಾಡಂದೆ ಪಿರಿಜ್ಜಿ ತುಳುತ ಭಾರಿ ಪೊರ್ಲದ ಶಬ್ದವು ಪಿರಿಜ್ಜಿ ಪರಿಹಾರ ಅಂದು ಒಂಜಿ ಅರ್ಥ ಪಿರಿ ಬಂಡ ಉಪರಾಟೆ ಬೇತೆ ಸಾದಿ ಅನ್ಯ ಮಾರ್ಗ ಪಿರಿ ಪಂಪರ ಶಬ್ದಗೆ ಏಳೆಣ್ಮ ಅರ್ಥ ಉಂಡಿಗೆ ಭಾಸ್ಕರಗಳಿಗೆ ಅಂತ ಗೊತ್ತಿತ್ತು. ಯಾನು ಒಂಜಿ ರೀತಿಡು ತುಳು ವ್ಯಾಖ್ಯಾನಗೊಂಜಿ ಅರ್ಹ ವ್ಯಕ್ತಿ ಅತ್ತೆ ಯಾನು ಒಂಜಿ ಅಂದಾಜಿಡು ಒಂಜಿ ಎನ್ನವೇ ಒಂಜಿ ಕೃತಕ ತುಳುಟ್ಟು ಪಾತಾರೆ ಯಾನು ತುಳುಟ್ಟು ಪಾತೆ ನಂಗೆ ಹರಿಶರಗಿಲ್ಲ ಪೂರ ಗೊತ್ತಾಗುಜಿ ಹೆಗ್ಲು ಕಾರ್ಲದಕ್ಲ ಅಂದಲ್ಲ ಆರ ಅಂದಾಜಿಡು ಇಂಬೆ ಇಂಚ ಪಾತೆ ನಾದಿಪ್ಪು ಮೇರಿಂದ ಅಂದಾಜು ಮಾಡ್ತೀವಿ ಉತ್ತರ ಕೊರ್ಪಣ ಪಿರಿಜ್ಜಿ ಎಂಕಲಂಚ ವ್ಯಾಖ್ಯಾನ ಮಲ್ಪಂದೆ ಪಿರಿಜ್ಜಿ ಇತ್ತೆ ಪಿರಿಯ ಇಜ್ಜಿ ನಿಕ್ಲು ಏರ್ಲ ಕೈಪಾಡುಜಾರು ಸರಿ ಮಲ್ಪುಜಾರು ಏತು ಪೊರ್ಲುತ್ತಲೆ ಊರ್ದ ನ್ಯಾಯ ಮರ್ಯಾದೆ ಪೋಪುಂಡು ನಿಕ್ಲು ಈಗ ತರೆ ಕೊರ್ಪುಜಾರ ತರೆ ಕೊರಂದೆ ಅತ್ತೆ ನಡತ್ತಿಜಿ ಮರಿ ಅವು ವಾಲಿಗೆ ಗೊತ್ತಾವುಡು ಒಂದು ಎಂಕ್ ಕೈ ಪಾಡಂದೆ ಪಿರಿಜ್ಜಿ ಪಂಡ ಒಂದು ಕೈ ಮೀರಿದ ಪೋಂಡ ಯಾನು ನೆನ್ನು ಸರಿ ಮಲ್ಪುವೆ ಇಂದು ಪಣ್ಣಗ ಜಾಂಬವರ ನೀತಿ ಜಾಂಬವರ ನೀತಿ ಇತ್ತ ಕಾಂಡಲ ನಿಕ್ಕಳು ಜಾಂಬವರೇ ಜಾಂಬವರು ಹೇಳ್ತಾರೆ ಹೇಳಬೇಕಾ ಜಾಂಬವೆರಡಲ ಪಾತೆರ್ವೆ ಜಾಂಬವರು ವಾಲಿಗೆ ಹೇಳ್ತಾರೆ ಜಾಂಬವರು ವಾಲಿಗೆ ಹೇಳ್ತಾರೆ ಜಾಂಬವೆರಲ ಪಣಪೇರು ಕೇಂಡರ ವಾಲಿ ನೀಕು ಅರ್ಥ ಆಪುಂಡ ಬಡಕಾಯಿ ದಕ್ಕಳು ಮಲ್ಲ ಅರಸು ಬಾಲೆಳು ರಾಮ ಲಕ್ಷ್ಮಣರು ಅದನ್ನು ಜಾಂಬವೆರೆಗೆ ಒಂಜಿ ಬಾಯಿ ಪಾಡ್ರ ಅವಕಾಶ ಎಂಚಾಂಡ್ ಪಂಡ ಅವು ಭಾರಿ ಸ್ವಾರಸ್ಯ ಊರುದ ನಿಕ್ಲು ಸರಿ ಮಲ್ತಿಜಾರತ್ತ ಎಂಕ್ ಕೈ ಪಾಡಂದೆ ಪಿರಿಜ್ಜಿ ಐಕೆ ಜಾಂಬವೆರ ಪಂಡ ಅವಕಾಶ ಕೊರೊಡ್ಚಿವಾಲಿ ಪಂಡ ನಿಕ್ ಅಪಾಯ ಉಂಡೊಂದು ಒಂಜಿ ಅರ್ಥ ರಡ್ನ ಎಂಕಲ್ನ ಮರ್ಯಾದೆ ದೆತ್ತ ನಿಕ್ಲು ಮಾತೈತೆ ಇರುವೆರ್ಲ ಸೇರಿದೆ ಕೇಂಡನ ಊರುದ ಪಂಚಾಯತಿಗೆದಾರರು ತೆರಿದ ನಕ್ಲು ಸರಿ ಮಲ್ತಿಜಾಂಡ್ ಎಂಕ್ಲಿಗೆ ಅಪವಾದ ಬರ್ಕೊಂಡು ಅಂಚಾದ ಒಂದೇನೆ ಸರಿಮಲ್ಪನ ಎಡ್ಡೆ ಸುಗ್ರೀವನ ವಿಷಯಡು ಅಂದು ಜಾಂಬವೆರ್ಲ ರಾಮೆ ಪಣ್ಣೆಗೆ ಒತ್ತು ಕೊರದು ಬುದ್ಧಿ ಪಣೊಂದು ಪೋನಾಗ ವಾಲಿಗ್ ಔಳಿತ್ತಿ ಜನಕುಳು ಕಿನ್ನಿ ಬಿರಲುದ ತೆಕ್ಕು ತೋಜಿಯರು ಕಿಟ್ಟಿರಟ್ಟು ಕಣ್ಣದ ಕೆಂಪು ಕೊಡಿ ಮೀಸೆಲೆದ ನಲಿಪು ದೊಂಕಿ ನುಚ್ಚುದ ಸುಂಪು ಬುಡ್ಪಿ ನುಸುಲುದ ವೈಪು ನೆತ್ತರದ ಕೊದಿಪು ಪುಣ್ಕೆದ ತಿರ್ಲದಂಚಿತ್ತಿಡಿ ಮೇಯ್ತ ಬೆಗಪು ತೂಪಿನ ಜನಕುಳುಗು ಬೆಪ್ಪು ಪುಟ್ಟೊಡು ಅಂಚಿನ ದರ್ಪು ರೋಮ ಕೆಕ್ಕೆರ್ದು ಕಣೆ ಪಂಜಿದನೆ ಬೈರೂಪು ಪರು ಕಡೆಪಿನ ಅದಪು ಬಿಮ್ಮೊಲೆದ ಕುಂಬರ್ಪು ಅಡಿ ಕಣ್ಣಿದಿಟ್ಟಿದ ಮಲೆಪು ಮಲ್ಲ ದೊಂಡೆದ ಗಗ್ಗೆಲಾಟಿಕೆನ ನೇಲ್ಯ ಬಲಿಪೆನ ಕೊರೆಪು. ಒಂದು ಮಾತ್ರ ವಿವರಣೆ ಹಿಡ್ದಿಲ್ಲ, ಒಂದು ಒಂದೊಂದು ಶಬ್ದ ಜನಕ್ಕಳ ಎದುರು ಖಾಲಿ ವಾಚನ ಮಾಡ್ತಾನ ಯಾವ ನೆಕ್ ವಿವರಣೆ ಕೊರುಂಡ ದುರ್ಬಲ ಆಪಣಕ್ಕೆ ಏತೋ ಸರಿ ಕಾವ್ಯದ ಅನುವಾದ ವ್ಯಾಖ್ಯಾನ ವಿವರಣೆ ದುರ್ಬಲ ಆಪಣ ಎಂಚ ಬಣ್ಣ ಇತ್ತ ಶಕ್ತಿ ಇತ್ತೆ ಕಾಳಿದಾಸನ ವಾಗರ್ಥ ವಿವ ಸಂಪೃಕ್ತೌ ವಾಗರ್ಥ ಪ್ರತಿಪತ್ತಯೇ ಜಗತಃ ಪಿತರೋ ಒಂದೇ ಪಾರ್ವತಿ ಪರಮೇಶ್ವರವು ಅವನ ಏತಲ ವಿವರಣೆ ಮಳಪಲೆ ನಿಕ್ಕಳು ವಾಗರ್ಥ ವಿವ ಸಂಪೃಕ್ತವು ಪಾತ್ರಳ ಅರ್ಥರ ಒಟ್ಟಿ ಇತ್ತಿ ಲೆಕ್ಕ ಶಿವಪಾರ್ವತಿ ಇತ್ತೇರು ಬಣ್ಣ ಅವು ಪೊರಲಾ ಪೂಜೆ ಮೂಳು ವಾಲಿಗೆ ಕೋಪ ಬನ್ನಗೊಂಜಿ ಚಿತ್ರಣ ಎಂಚ ಬಣ್ಣ ಪಂಡೊಂದು ಬತ್ತಿಲೆ ಕೋಪ ಎಂಚಾಂಡು ಕೂಡವರ ಓದಳಿ ವಾಲಿಗ್ ಔಳಿತ್ತಿ ಜನಕೊಳು ಕಿನ್ನಿ ಬಿರಲುದ ತೆಕ್ಕು ತೋಜಿಯರು ವಂಜನ ಉಪಮಾನ ಅವಲ ತುಳುಟ್ಟು ಪ್ರಸಿದ್ಧವಾಯನ ಈ ತಾನಗ ದಾನೆ ಅಂಡೆ ವಾಲಿಗ ಮರ್ಯಾದೆ ಪುಂಡು ಜಾಂಬವೆರ್ಲ ಬುದ್ಧಿ ಪಂಡೇರು ರಾಮೆಲ ಬುದ್ಧಿ ಪಂಡೆ ಮಾತೆರ ಬುದ್ಧಿ ಪಂಡದ ಒಂಜಿನ ಮನೆ ನಾಲಿಸ್ ಮಲ್ತಿ ಲೆಕ್ಕಾಂಡು ಕೋಪ ಬತ್ತದು ಎಂಚ ಮಲ್ಲ ಗುತ್ತಿನ ಆಯ್ತಾಯ ಅಲ್ಪ ಇತ್ತನ ಜನ ಬಿರಲದ ಆತ ತೋಜಿಯರು ಕಿನ್ನಿ ಬಿರಲದ ಕಿನ್ನಿ ಬಿರಲಾತ ಎಳ್ಯ ಕಿನ್ನಿ ಬಿರಲಾತ ತೋಜೇರಿ ಕ್ಷುದ್ರವಾದ ತೋಜೇರು ಮಾತ್ರನಾ ಕಿಟ್ಟಿರಟ್ಟು ಕಣ್ಣದ ಕೆಂಪು ಕಿಟ್ಟಿರಟ್ಟುನ ಕಣ್ಣದ ಕೆಂಪು ಕೊಡಿ ಮೀಸೆಲೆದ ನಲಿಪು ಕೊಡಿ ಮೀಸದ ನಲಿಪು ದೊಂಕಿ ನುಚ್ಚುದ ಸೊಯಿಂಪು ಸೊಯಿಂಪು ದೊಂಡದ ಸೊಯಿಂಪು ಬುಡ್ಪಿನ ಸುಲುದ ವೈಪು ಬುಡ್ಪಿನ ಉಸುಲುದ ವೈಪು ನೆತ್ತೆರದ ಕೊದಿಪು ನೆತ್ತೆರದ ಕೊದಿಪು ಸುಯಿಂಪು ಕೊದಿಪು ಮಾತ ಪೂ ಎಂಚಿನ ಬರ್ಪೆ ಲೆಕ್ಕ ಮಾತ ನಾಮ ಪದಕ್ಕಳು ಬರ್ಪು ಪುಂಕೆದ ತಿರ್ಲದ ಅಂಚಿತ್ತಿಡ ಈ ಮೇಯ್ತ ಬೆಗಪು ತೂಪಿನ ಜನ ಕುಳೆಗ್ ಬೆಪ್ಪು ಪುಟ್ಟೊಡು ಆಯಗತ್ತು ತೂಪುನಕ್ಲೆಗೆ ಬೆಪ್ಪು ಅಂಚಿನ ದರ್ಪು ರೋಮ ಕೊಕ್ಕೆರ್ದು ಪಣೆ ಕಣೆದಿನ್ ಪಂಜಿದನೆ ಬೈರೂಪು ಅಂಡ ಅದಕ್ಕೆ ಒಂಜಿ ಉದಾಹರಣೆ ಬಂಡ ನಡೆದ ಎಡ್ಡೆ ತುಳ್ಳುಟ್ಟು ಉದಾಹರಣೆ ಕಣಪಂಜಿದನೆ ಬೈರೂಪು ಕಣಪಂಜಿ ಇಂಚೆ ಪುಂಡು ಕೋಪವನ್ನಾಗ ಇಂಚಾಪುಂಡು ಅವು ತೂಡು ಐತು ಬೊಕ್ಕ ಅವು ಕಣೆ ಹಾಕುನೆ ಎಂಕ್ಲ ಹಳ್ಳಿಡೆ ಮೆಲ್ಲ ಪುಲ್ಲೆಣ ಪೋದು ಪಂಜಿ ಪೋಯಿ ಬೊಕ್ಕ ಕಣೆ ಪಂಜಿದ ಕಣೆ ಪೆಜ್ಜಿನವೇ ಒಂಜಿ ಮರಲೆ ಎಂಕ್ಲ ಐಕ್ ಆಯುಧ ಒಂಜೊಂಜಿ ಪ್ರಾಣಿಗೆ ಒಂಜೊಂಜಿ ರಕ್ಷಣೆ ಇತ್ತಿ ಲೆಕ್ಕ ಕಣೆ ಪಂಜಿಗೊಂಜಿ ಸ್ವರೂಪ ಉಂಡು ಐಕ್ ಕೋಪ ಬತ್ತಿ ಕೂಡಲೇ ತಾಗಂಡ ಮನೆ ವಿಷ ಗೆತ್ತವು ಬೂರಿ ಬೊಕ್ಕ ಆತತ್ತು ಐಕ್ ಔಷಧ ಗುಣಲ ಉಂಡು ಇಡೀ ಇಂಬೆನ ಬೆಪ್ಪು ಸುಯಿಂಪು ಕೊದಿಪು ಮಾತ ಸೇರಿದ ಬೈರೂಪು ಆ ತುಳುತ್ತ ಭಾರಿ ಶಬ್ದವು ಕಣೆ ಪಂಜಿದನೆ ಬೈರೂಪ ಅದು ವಾಲಿ ಪರು ಕಡೆ ಪಿನದಪು ಬಿಮ್ಮೊಲೆದ ಕುಂಬರ್ಪು ಬಿಮ್ಮೊಲೆದ ಕುಂಬರ್ಪು ಬಿಮ್ಮ ಕುಂಬರನುಂಡು ಅಡಿ ಕಣ್ಣದಿಟ್ಟಿದ ಮಲೆಪು ಕಣ್ಣದಿಟ್ಟಿದ ಮಲೆಪು ಇಂಚ ಮಲೆ ಒಂದು ತೂಪುಣ ನಿಕ್ಲು ನಿಕ್ಲು ಇಂಕ ಬುದ್ಧಿ ಬಣ್ಣರ ಬತ್ತಾರ ಮಲ್ಲದೊಂಡೆದ ಗಗ್ಗೆಲಾಟಿಕೆ ನೇಲ್ಯ ಬಲಿಪನ ಕೊರೆಪು ಶಬ್ದ ಎಂಚ ಬಲಿಪನ ಕೊರೆಪು ಪಿಲಿತಲತ್ತು ಬಲಿಪನ ಬಲಿಪನ ಕೊರೆಪು ಭಾರಿ ಅತ್ತ ಬಲಿಪೆ ಏತ ತುಳುಟು ಗಾದೆ ಉಂಡು ಏತೋ ದೂರೋಡ್ದು ಬಲಿಪೆ ಕೊರೆತಿಂಡ ನರಮಾನಿಗೆ ಕೇಂಡಿಜಿಡಲ ಈ ತೋರ್ತು ಬಲಿಪನ ತೂವಂದಿನ ಪೆತ್ತಾಗ ಬಂಜಿಡು ಬೇನೆ ಆಪುಂಡು ಈಗ ಅವು ಇಂಚಿನ ಹುಟ್ಟು ಅವು ಜೀವನಡು ಇಲ್ಲಿನ ಬಲಿಪನ ತೂಜಿ ಆತು ದುರಡು ಆ ಬೊಬ್ಬೆ ಬಲಿಪನ ಕೇಂಡಗನೆ ಕೊರೆಪು ಪೋಡಿಗೆ ಆಪುಂಡೆ ಅಂಚ ಕಣಪಂಜಿದ ಬೈರೂಪು ಬಲಿಪನ ಕೊರೆಪ್ಪು ಅದು ಜಾಂಬವೆನೆ ಬಂಡಿನೆಂಚಿನ ಈರಿ ಎಂಚಿನ ಬಂಡಿನ ಈರಿ ಜಾಂಬವೆರೆ ಈರಿ ಎಂಚಿನ ಬಣ್ಣೆ ತೂಕಗೆ ನನವರ ಪಣ್ಲೆ ಈರಿನಿ ಪರೊಡಿ ಇದ್ದೇನು ತೂದು ಮಾತೆರ್ಲ ಕರೋಡಿಂದು ಪಣ್ಪೆ ನೀರೇನು ದಾನೆ ಪೊಕ್ಕಡೆನಾಗ ಭಾರಿ ಬುದಾರು ಭಾರಿ ಬರಲು ನಮ್ಮ ಏತೋ ರಾಮಾಯಣಡು ಜಾಂಬವೇರು ಪಂಡಾರು ಒಂಜಿ ನರಮಾನಿ ಗುರಿಕಾರೆ ನೆಟ್ಟಿತ್ತಿ ಲೆಕ್ಕ ಮಾತಾ ಕಾವ್ಯಡ್ಲ ಆರು ಕರಡಿ ಬಲ್ಲೂಕ ರಾಜ ಜಾಂಬವಂತೇನು ಮೂಳು ವಾಲಿ ಯಾವೇನೆ ವಾಲಿನ ಬಾಯಿಡು ಭಾರಿ ಬರಲು ಪಣಪಾದೇರು ಮೇರೆ ಎಂಚಿನ ಪಂಡನ ಜಾಂಬವೇರು ಏನಡ ಪಣ್ಪಾರ ತುಲೆ ಈರ್ನ ಈ ಮಾತ ಪರಡು ವಿದ್ಯೆ ಉಂಡತ್ತ ಏರನಾಂಡ್ಲ ಕೊಣತದೆ ಎಂಕ್ ಬುದ್ಧಿ ಪಣ್ಪಾದೆ ಏನನ್ನು ತಿದ್ದುಪಡಿ ಮಳ್ಪರ ಮಳತದೆ ಮರ್ಯಾದೆ ದಪ್ಪುನ ಈರ್ನ ಪರಡಿ ವಿದ್ಯೆಡೆ ಈರೇನು ಜನಕ್ಕಳು ಕರಡಿಯಿಂದ ಬಣ್ಣ ಆದಿಪ್ಪೋಡು ಈರು ಕರಡಿಯೇ ನಿಗುಳೊಟ್ಟುಗಾದೊಂಜಿ ಬಿಡ್ತೆ ಗೊಬ್ಬುನು ತೆರಿದಿಂದಲೆಂತರ ಆಯರನ್ನ ಅರುವತ್ತೆ ಮಲೆ ಮಂಗೆ ಜನ್ಮದ ಕಂಡು ಹನುಮಂತೆಯ ನಿಕ್ಲು ಒಟ್ಟಾದ ಏನನ್ನ ಒಂಜಿ ಮರ್ಯಾದೆ ಸರಿ ಮಲ್ಪುನ ಆಯ ಆಯರ ಇಂಬೆಂಚಿನಯೇ ಎನ್ನ ಅರುವತ್ತೆ ಮಲೆಮಂಗೆ ಹನುಮಂತೆ ಮಲೆಮಂಗೆ ಬಣ್ಣ ಮಂಗೆ ಅತ್ತಾಯೆ ಕತೆಟ್ಟು ರಾಮಾಯಣ ಮಂಗೆ ಮೂಳು ಇಂಬೆ ನೆರ್ಪುನ ಬಜಿ ಮಲೆಮಂಗೆ ಹನುಮಂತೆ ತೂ ಚಣ್ಣೆ ಕೋರಿ ಪಂಡಿತೆ ಸುಷೇಣ ಸುಷೇಣ ಬಂಡ ಕಪಿಕ್ಕಳ ಪಂಡಿತೆ ಎಂದಲೆಕ್ಕ ಮರ್ದದೆ ಮೂಳು ತೂಚಣ್ಣೆ ಕೋರಿ ಪಂಡಿತ ಕೋರಿ ಪಂಡಿತ ಬಂಡ ಅವೊಂಜಿ ತುಚ್ಚ ಮುಂಗುಳಿ ಮುಸುಂಟುದಾಯೆ ಮುಂಗುಳಿ ಮುಸುಂಟುದಾಯೆ ಉರಿ ಮೋಣೆ ಸಿಂಗ್ಲಿಂಕೆ ಸಿಂಗ್ಲಿಕ್ಕೆ ಉರಿ ಮುಸುಂಡುದ ಸಿಂಗ್ಲಿಕ್ಕೆ ಶಿಲ್ಪಿ ನಲ್ಲಣ್ಣೆ ಶಿಲ್ಪಿ ನಲ್ಲಣ್ಣೆ ನಳ ನಳ ಶಿಲ್ಪಿ ಪುಂಡು ಜವನರ ತುಂಡು ಗುರ್ಕಾರೆ ಪುಂಡು ಜನಕ್ಕುಳ್ಳ ತುಂಡು ಗುರುಕಾರೆ ಏರು ಮುಜ್ಜು ಸುರ್ಪದ ದೋಂಟೆ ನೀಲಪ್ಪೆ ಮುಜ್ಜು ಸುರ್ಪದ ದೋಂಟೆ ನೀಲಪ್ಪೆ ಈ ಬೋರಿ ಬಸವೆ ಮಾತೊಂಜಾದ ಸುಗ್ರೀವನದುರು ಪಾಡದು. ವೃಷಭ ಅಂದ ಆಯಾಗ ಬುಧಾರಣ್ಣು ರಾಮಾಯಣ ಮಾತ ಮೂಳು ಎಂಚನ ಇಂಬೆ ತುಂಡು ಗುರಿಕಾರೆ ಬೋಂಟೆ ನೀಲಪ್ಪೆ ಇಂಬೆ ಬೋರಿ ಬಸವೆ ನಿಕ್ಲು ಮಾತ ಒಂಜಾದೆ ಸುಗ್ರೀವನ ಎದುರು ಒಂಜಿ ಸರ್ತಿ ಬಗ್ಗ ಓಡಿನ್ಪಿನ ಸೀಂತ್ರಿ ಗೊಪ್ಪಿನಿಯೇ ಎಂಕ್ ತೆರಿಜ ಇಂದೇ ಬಡಕಾಯ್ದಾಕ್ಲ ಕೊಂಡ ಬತ್ತದ ಸುಗ್ರೀವನ ಎದುರು ಏನನ್ನ ಬಗ್ಗ ಒಡಂದ ನಿಕ್ಲ ಸೀಂತ್ರಿ ಗೊತ್ತಿಜ್ಜಿಂದ ಮಲ್ದಾರ ನಿಕ್ಲು. ಈ ಏರು ರಾಮೆನ ಅಂದರಾಮ ಎಂಕ್ಲೆ ಪಂಚಾತಿಗೆ ಬತ್ತಿನಾಯೇ ಈಯ ಅಂದ ಅಂಚ ಜಾಂಬವೆರಡ ಮೊಕ್ಕಳ್ಡ ಮಾತ ಪಾತೆರ್ದು ತಿರುಗಿ ಅವು ಬಾರಿ ಚಿತ್ರಣ ಪೊರಲುಂಡು ಅವೇನು. ಈ ಹರಿಶಿರೋಂಜಿ ಬಂಡೇರಿ ಈ ಕಾವ್ಯನ ಒಂದು ನಾಟಕನ ಯಕ್ಷಗಾನ ಮಲ್ತಂಡ ಅಳ್ತಡೆಗೆ ಅಡೆಗಡೆಗೆ ನಿಲುಗಡೆ ಕೊರದು ಭಾವನೆಗೆ ಅಭಿನಯ ಕೊರಳಿ ಅಂದಯ್ಯ. ಹಾ ಈ ರಾಮನ ಈ ರಾಮನ ಎಂಕ್ಲೆ ಪಂಚಾತಿಗೆ ಬತ್ತಿನಾಯೇಯ ಎಂಕ್ಲೆ ಪಂಚಾಯತಿಗೆ ಬತ್ತಿನ ಈಯ ಎಂಕ್ಲೆ ನೀ ಬಜಿ ಮಂಗನ ಕುಳೆಂದು ಗೆರೆತನ ಎಂಕ್ಲೆಗೆ ಸುಧಾರ್ತನ ತೀರು ಈ ನಿನ್ನ ಪಂಚಾಯತಿ ಈ ಏರಿಯ ಎಂಗ ಬಜಿ ಮಂಗನ ಕುಳೆಂದೆಣ್ಣೆ ಅತ್ತಿಡ ಎಂಕ್ ಈ ದಾನೇಂದು ಜನ ಬುಡಿಯ ಇಚ್ಚಿಂಡ ಎಂಕ್ಲೆ ನಾನೆಂದು ಈ ಜನ ಬುಡಿಯ ನಾಲು ಪೊಡಿ ರಕ್ಕಸೆರೆಯನ್ನು ಪೊಡಿ ಮಲ್ತದೆ ಎಂದು ಮಲ್ಲಾತಿಕೆ ನನಗೆ ಅತ್ತು ನಿನ್ನ ಬಡದಿನ ಆಯ ಒಡೆ ಕೊಂಡು ಪೋಯಿ. ಅಪಗರಾಮೆ ಕೋಪಮಳ್ಪಡ ಈತ ವಾಲಿ ಪಣಪೆ ನಿಕ್ಳು ಜಾಂಬವೇರಿ ಬಸವೆ ದೋಂಟ ನೀಲಪ್ಪೆ ಹೆಂಚಿನ ಕೋರಿ ಪಂಡಿತೆ ಮಲೆಮಂಗಿ ಹನುಮಂತೆ ಮಾತ ಸೇರಿದು ಸುಗ್ರೀವನ ಎದುರು ಏನನ್ನ ಬಗ್ಗಾದು ಅಪಮಾನ ಮಳ್ತದೆ ಎನ್ನ ಅನ್ಯಾಯ ಮಳ್ತದೆ ತೋಜವರ್ರ ಅಂದಯ್ಯ ರಾಮ ಈ ಎಂಚ ಬತ್ತ ಅಂದು ಕೇಂಡದು ಬೊಕ್ಕ ಪಣಪೆ ನಿಕ್ ಊರಿಜ್ಜಿ ಅವು ಎಂಕ್ಲದ ಎತ್ತಣ ಜಾಬಾಗ ನಿನ್ನ ಬೊಡದಿನ ರಕ್ಷಣೆ ಮಳಪಾನ ನಿಕ್ಕಾಯಿ ಲಕ್ಕ ಒಂದು ಬೋಯ್ ರಾವಣೆ ಊರು ನಿಕ್ಕಿಜ್ಜಿ ಕಂಡು ಪರದೇಶ ಅದು ತಿರುಗು ಬಾ ಎಂಕೆ ಈ ಪಣಪುವನ ದಾನೆ ಸಾದಿಡ ನಾಲ ಹೊಡಿ ರಕ್ಕಸೇನ ಪೊಡಿಗೆ ಇದೆ ಅಂದ ಕರಾಸುರಾದಿ ವಧೆ ಖರ ಶೂರ್ಪನಕ್ಕೆ ಸುಬಾಹು ಮಾರಿ ಚೌಮತ ನೆಟ್ಟು ಧ್ವನಿಯಾದ ಬರ್ಪುಂಡು ನಿನ್ನ ಪಂಡ ಅವ ರಾಮನ ಪರಾಕ್ರಮ ಒಂದು ಲೆಕ್ಕ ಇಂಬೆ ಪಣಪೆ ನಾಲು ರಕ್ಕಸರನ್ನು ಹೊಡಿದೆತ್ತ ಗರ್ವ ನಿನ್ನ ಮಾತ ಮೂಳು ನಡಪಂದ್ಯ ದಾಯ ಬೈದ ಅಂದ ಕೇಳಿನಾಗ ರಾಮ ಈ ವಾಲಿನ ಓದುನಾಗ ಎಂಕ್ಲಿಗೆ ವಾಲಿನ ಬಿರ್ಸುಡು ರಾಮ ಎಂಚ ಉತ್ತರ ಕೊರ್ಪೆ ಆತ ಪರಿಣಾಮಕಾರಿಯಾದ ಉತ್ತರ ಸಾಧ್ಯನಾ ಅಂದು ತೋನಾಗ ಅವೇ ಒಂಜಿ ಪುಟ್ಟುಟ ರಡ್ಡು ಸಾಲಿಡದ ಬೊಕ್ಕ ರಾಮನ ಒಂಜಿ ಸೌಮ್ಯ ವ್ಯಕ್ತಿತ್ವ ರಾಮೆ ಪಣಪೆ ಕೋಪ ಮಳ್ಪಡ ಕೋಪ ಮಳ್ಪಡ ನಿನಡ ಪೊರ್ಬರೆಂದೇ ಬೈದಿನ ಕುಳತ್ತು ಎಂಕುಳು ಯಾನು ಕೆರ್ದಿತ್ತಿರಕ್ಕಸೆರು ಪೊಡಿಯಾವಡು ಇಡಿಯಾವಡು ಈ ರಕ್ಕಸೆನ ಅಂದಯ ವಾಲಿ ಕೋಪ ಮಳ್ಪಡ ವಿವೇಚನೆ ಮಳ್ಪಲ ಅನಾವಶ್ಯಕವಾದ ಕೋಪದಾಯದೆ ತೊಡುವ ನಿನಡ ಪೊರಂಬರಂದು ಎಂಕ್ಲು ಬತ್ತನ ತಕ್ಳು ಏನು ದಾನ ಪಂಡಯಿ ರಕ್ಕಸರನ್ನು ಎಳ್ಳೆ ಪೊಡಿ ರಕ್ಕಸರನ್ನು ಪೊಡಿ ಮಳ್ತಾನು ಯಾನು ಪೊಡಿ ಮಳ್ತನ ರಕ್ಕಸರಿ ಪೊಡಿಯಾವಡಿ ಇಡಿಯಾವಡಿ ತುಲೆ ರಾಮೆ ಅಕ್ಲು ಪೊಡಿಯತ್ತು ಅಕ್ಲು ಮಲ್ಲ ಪರಾಕ್ರಮಳು ಏನಾನು ಎಳ್ಳೆ ಮಳ್ಪೋಡ್ಚಿ ಅಂಚ ಸಮರ್ಥನೆ ಮಳ್ತಿದೆ ಯಾನು ಕರ್ನಕ್ಲು ಪೊಡಿಯಾವಡಿ ಇಡಿಯಾವಡಿ ರಕ್ಕಸರಿ ಈ ರಕ್ಕಸೆ ಅತ್ತತ್ತ ನಿಕ್ಕ ಪೊಡಿಗೆ ಇಜ್ಜತ್ತ ಇದಾಯ ಪೊಡಿವ ಅಂಡ ರಕ್ಕಸ ಬುದ್ಧಿ ಇತ್ತಲ್ಲ ನಿನ್ನಲ್ಲ ದೆಪ್ಪುವೆ ನಿಕ್ಕು ಪೋಡಿಗೆ ಬುಡ್ಚಿ ರಾವಣನ ಸುದ್ದಿ ಬುಡು ಕೈಪೆ ನಿನ್ನಡನೆ ಕೈಪೆ ನಿನ್ನಡನೆ ಎನ್ನ ಸೀಪೆಡವು ತಗ್ಗು ಜಿಡಕಾರ ಕೂಟರೆ ಭೂ ಪಂಡ ರಾವಣನ ನಾಡ್ದು ಬತ್ತದು ಆಯಲ್ ಅಪಹಾರ ಮಳ್ತಿನ ಸೀತೆನು ಸ್ವಾಧೀನ ಮಳ್ಪನ ಕೈಪೆ ನಿನ್ನಡ ಇಜ್ಜಿ ಏನನ್ನು ಪಾಪದ ಸರಿ ಮಳ್ಪರ ಬತ್ತನ ಅಂಚತ್ತವು ಕೈಪೆ ನಿನ್ನಡನೆ ಐಟ್ ಎನ್ನ ತೀಪೆಡು ನಡತೆ ಮಣ್ಣ ಎಡ್ಡೆ ಪಾತೆರಡು ನಿನ್ನನ್ನು ತಿದ್ದುಪಡಿ ಮಳ್ತು ಜಾಂಡ ಖಾರ ಕೂಟಡಾವು ಖಾರಲ ಉಂಡೇನಡ ತಪ್ಪು ತೋಜಿಂಡವೆನು ತೀರುಂಡ ಕೇಣು ನೆಕ್ ಏರಾಂಡದಾನೆ. ಈ ಏರು ಯಾನು ಕೇಂದ್ರ ಅಂದ ಪಣ್ಪಾತ ತಪ್ಪು ಒಪ್ಪು ಮೂಳು ಮೂಲರಾಮಾಯಣ ಇತ್ತಿಲಕ್ಕ ಇಕ್ಷ್ವಾಕೂಣಾಂ ಯಂ ಭೂಮಿ ಸಶೈಲ ವನಕಾನನ ಲೋಕಡು ಎಂಕ್ಲೆಗೆ ಅಧಿಕಾರ ಉಂಟು ಸೂರ್ಯವಂಶ ಅವು ಮಾತದಾಲ ರಾಮೆ ಪಣ್ಪುಜೆ ಒಂಜಿ ಊರದ ಭಾಷೆ ನಮ್ಮ ಊರುಡು ಪಣ್ಪುಜನ ಈರಿ ಏರಿಯೇ ಕೇಂದ್ರದ ಮಂಡ ಹರಿಚೇರಿ ಮಣ್ಪೇರಿ ತಾಕತ್ತಿತ್ತುಂಡ ಸರಿ ಮಳ್ಪುನ ಮನಸ್ಸಿತ್ತುಂಡ ತಪ್ಪುನು ಬಹಿರಂಗವಾದ ಗೊತ್ತಿತ್ತಂಡ ಕೇಂದ್ರ ಏರಂಡ್ಲ ದಾನೆ ಏರಂಡ ದಾನೆ ವಾಲಿ ಐಕ್ ಯಾನ್ ಕೈಪೆ ತೀಪದ ಪ್ರಶ್ನೆನ ಪರಾಕ್ರಮದ ಪ್ರಶ್ನೆ ಉಂಡು ಇಜ್ಜಿ ಎಂಕ್ ತಾಕತ್ತುಂಡು ನ್ಯಾಯ ನೀತಿನ ಸ್ಥಾಪನೆ ಮಾಡ್ತದೆ ಅನ್ಯಾಯದ ತಲೆಪುನು ಕಳೆದು ಸುಗ್ರೀವಾಗ ನ್ಯಾಯ ಕೊರ್ಪನ ಮನಸ್ಸುಂಡು ಅಂಚಾದಿ ಕೇಣರ ಬೈದೆ. ನಿನ್ನ ಕುಳು ಪಂಡಿನೆನು ಕೇಣಂದಿನಾಯಗ ನಿಕ್ ಪಣೊಡು ಏರು ಯಮೆನಾನನ ಪಣೊಡ ಅಂದ ನಿಕ್ ನ್ಯಾಯ ಅನ್ಯಾಯ ಗೊತ್ತಾಪುಜಿಂದಿಜ್ಜಿ ಇವೊಂಜಿ ಅರಸು ನಿನ್ನ ಯೋಗ್ಯತೆ ದಾನೆ ಸಾಮರ್ಥ್ಯ ದಾನೆ ನಿನ್ನಕ್ಕಳು ಪಂಡಿನ ನೀ ಕೇಣುಜ ಬ ನಿನ್ನ ವಿಚಿತ್ರ ಉಂಡು ವಾದ ಎದುರೆದುರು ಮಳ್ಪನ ನಿನ್ನ ಅನ್ಯಾಯ ಮೆಗ್ಗೆನ ಪಿದಾಯ ಪಾಡ್ದ ನೋತದ ಹಾಕದ ಆನ ಬಿಡದೆ ನಿನ್ನ ಒಟ್ಟಿಗೆ ಉಳ್ಳಳಿಗೆ ಅಂದಿಂದ ಅಂಡ ಅವಳ ಬುಕ್ಕಲ ಪಣಪೆ ನಿನ್ನ ಒಟ್ಟಿಗೆ ಇತ್ತನ ಅಣ್ಣ ಕಡಪುಡ್ಲೆ ಅಂದ ಅಂದಿಂದ ಅಂಡ ನಿಕ್ಕ ಏರು ಪಣ್ಣೋಡಪ್ಪ ಊರುದಕ್ಳು ಪಣ್ಣಂಡಾನಿ ನೆರ್ಪುಣ ತಂದೆ ಉತ್ತರ ಕೊರ್ಪುಜ ಯಾನು ಪಂಡ ಯಾನು ಪಿದಾಯಿದ ಈ ಏರಿಕೆಂಡ್ರ ಅಂದು ಪಣ್ಪ ಆ ಪಣ್ಣ ನಿಕ್ಕ ಏರಿಕೆ ನೋಡು ನನ್ನ ಯಮೆನ ಪಂಡ ಯಾನು ಯಮೆಲ ಅಂದು ನಿನ್ನ ಮೆಗ್ಗೆನ ಬೊಡೆದಿನ ಎಡ್ಡೆ ಮನಸ್ಸುಡು ಕಡಪುಡು ಉಳ್ಳಾಳ್ಡ ನಿನಡಪ್ಪ ಏತು ಬರಲು ಎಡ್ಡೆ ನಿನ್ನ ಮೆಗ್ಗೆನ ಬುಡೆದಿನ ಎಡ್ಡೆ ಪಾತರಡು ಈ ಕಡಪುಡೋಡು ಎಂಚ ಕಡಪುಡು ಉಳ್ಳಾಳ್ಡ ನಿನ್ನಡಪ್ಪ ನಿನ್ನಡಪ್ಪ ನಿನ್ನ ಇಲ್ಲಾಡು ನಿನ್ನ ಸ್ವಾಧೀನಡಾಡು ಉಳ್ಳೋಲ ಅಂದ ಇಜ್ಜಿಂಡ ಬಿಡು ಇಜ್ಜಿಂದ ಬಣ್ಣಲ ವಾ ರಾಮಿ ನಿರ್ಣಯ ಪಣಪುಜೆ ಸುಗ್ರೀವನ ಬಿಡದೆ ವಾಲಿನ ಒಟ್ಟುಗುಳ್ಳೋಳು ಬಲತ್ಕಾರಡ ಆಯೆ ನಿರ್ಬಂಧ ಮಳ್ತದ ಅರಮನೆಡು ದೀವೊಂಡೆ ಅಂಚ ಪಣಪುಜೆ ಅಂದ ಲೋಕಡ ಅಂಚ ಸುದ್ದಿ ಉಂಡು ಸುಗ್ರೀವೆಲ್ಲ ಪಣಪೆ ದೂರುಲ ಉಂಡು ಜಾಂಬವೆರಲ ಪಣಪೇರು ಬಹಿರಂಗವಾದಿ ಜನ ಪಾತಿರುವೇರು ನಿಕ್ಕೊಂದು ಎಡ್ಡೆ ಅತ್ತು ಅಂದ ನಿಕ್ಕ ಆ ಹಕ್ಕಿಜ್ಜಿ ನಿನ್ನಡ ಅಪ್ಪ ಆಳು ಇಪ್ಪುನ ಅಂದ ಈ ಕಡಪು ಎಡ್ಡೆಡಿ ತೊಣಿ ನಿಕುಳು ಎಡ್ಡೆಡಿ ಇಪ್ಪೊಡು ನಿಕ್ಕಳು ಎಂಕಳ ಉದ್ದೇಶ ನಿಕ್ಕಳು ಎಡ್ಡೆಡಿ ಇಪ್ಪೊಡು ಮಣಪುನವೇ ಉದ್ದೇಶ. ಸುಗ್ರೀವೆ ಲಕ್ಕದು ಈತ ಪಂಡೆನ ಆತನಾಗ ನಡುಟ್ಟು ಜಾಂಬವೇರು ಪಣಪೇರು ತುಲಯ ರಾಮೆ ಪಂಡೆ ರಾಮದೇವರು ಬುದ್ಧಿ ಪಂಡೇರು ವಾಲಿಗೆ ವಾಲಿನ ಮನಸ್ಸಲ ತಿರ್ಗರ ಅಂಡಲ ಎಂಕ್ಲು ವಿರೋಧ ಮಳ್ಪರಬಲ್ಲಿ ನಮ್ಮ ಋಷಿ ಸಂಸ್ಕೃತಿ ಆವಡು ಜಾನಪದ ಸಂಸ್ಕೃತಿ ವಾ ಸಂಸ್ಕೃತಿ ಆವಡು ತಪ್ಪು ಮಲ್ಲಯ ಮಳಪಾಡು ಎಲ್ಯಾಯ ಮಳಪಾಡು ಎಲ್ಯಾಯನೇ ಪೋದು ಕಾರು ಪತ್ತೋಡು ಜಾಂಬವೇರು ಪಣಪೇರು ಲಕ್ಕಲಯ ಇತ್ತೆ ಒಂದು ಸರಿಯಾಪುಂಡು ತಡಲ ಆಂಡು ಬೊಕ್ಕ ಕೆಲಸ ಉಂಡು ಕತ್ತಲೆ ಆವೊಂದು ಬತ್ತಂಡು ಬೇಗ ಮುಗಿಯಾಡು ಈ ಲಕ್ಕಲ ನಿನ್ನ ಅಣ್ಣನ ಕಾರು ಪತ್ತಲ ನಿನ್ನ ಬಿಡೋದಿನ ಕೊರ್ಪಡ ಇತ್ತ ಮುಗಿಪುಂಡು ಬಣ್ಣ ಸುಗ್ರೀವೆ ಲಕ್ಕೆ ಲಕ್ಕೆ ಬಣ್ಣ ಪೊಡ್ತು ಪೊಡ್ತದು ಶರಣಾಗತಿಗೆ ಕಾರು ಪತ್ತರ ಲಕ್ಕಿನ ಲಕ್ಕನಾಗ ಸುಗ್ರೀವೆ ಲಕ್ಕದ ಮೆಲ್ಲ ರಡ್ಡಜ್ಜದುಂಬುದೀಪಿನನೆ ತೂದುವಾಲಿ ಉಂತವಳು ಸುಗ್ರೀವೆ ಲಕ್ಕನಾಗ ವಾಲಿ ಉಂತಲ ಯಾವುದು ಒಂಜರೆ ಕಾಸುದಾಯೆ ಈ ಓಡೆ ನಿನ್ನಮ್ಮಡೆಗ ನ್ಯಾಯವಾಯನ ವಾಲಿನ ಸ್ವಭಾವನು ಆತು ಪೊರ್ಲುಡು ರಾಮೆ ಪಂಡೇಂದು ಲಕ್ಷ್ಯನೆ ನಿನ್ನ ಅಮ್ಮಡೆಗ ರಾಮೆ ಪಂಡೇಂದು ಲಕ್ಷ್ಯನೆ ದಾನೆ ರಾಮೆ ನಿನ್ನಮ್ಮೆನ ಅತ್ತಾಯಿ ಆಯನ ಮಗೆನ ಎಂಚ ತಿರ್ಗಾದೆ ಅಲ್ಲ ರಾಮೆ ಪಂಡೆಂದು ಈ ಲಕ್ಷ್ಯ ಅತ್ತ ಲಕ್ಷ್ಯ ಪಂಡ ಇಂಬೆ ಅರ್ಥ ಮಲ್ಪನ ಪ್ರತಿಭಟನೆಗೆ ಎಂದು ಅತ್ತು ಶರಣಾವರಣೆ ಆವಡೆ ಯಾನು ಪಣ್ಣುಂಡ ಈ ಲಕ್ಕೊಡು ಕುಳ್ಳೋಡು ರಾಮೆ ಪಂಡೆಂದು ಈ ಲಕ್ಕಂಡಾವು ತುಳುತ್ತ ಭಾರಿ ವಿಶಿಷ್ಟವಾಯಿನ ಪ್ರಯೋಗ ದಾನೆ ರಾಮೆ ನಿನ್ನ ಅಮ್ಮೆನ ಅತ್ತು ಈ ಆಯನ ಮಗೇನ ಅರ್ಥ ಒಂಜೆ ಪಂಡ ಆಯ ಅಮ್ಮೆನ ಅತ್ತಿ ಆಯನ ಮಗೇನ ಪಂಡ ಅರ್ಥ ಬೇತೆ ಆಪುಡುಂದುಲೆ ಮಗೆ ಆಪನ ರೀತಿ ಬೇತೆ ಆಂಡವು. ಆಯ ಅಮ್ಮೇನ ಈ ಮಗೇನ ಉಂತಲಾಲ್ಪ ಆಣು ಮಗೆ ಅಂದಾಂಡ ಈ ಗೋಪುರನು ಆಣೆ ಮಗೆ ಅಂದ ಲಕ್ಕದ ಪೋಪನ ಈ ಒಡೆ ಪೋಪ ಈ ಗೋಪುರ ದಾಂಟಲ ತುಕ್ಕ ಈ ಗೋಪುರನು ಕಡದೊಂದೆಜ್ಜೆ ದುಂಬುದಿಲಗೆಯ ಕಾರು ಕಡ್ಪೆ ತಿಗಲೆನು ತಿಗಿಪೆ ದಗಡಿ ಮಗ ಹೆಂಚಿನ ಮಗೆ ದಗಡಿ ಮಗ ಎನ್ನೊಂಜಿ ದಡಿ ಕುಂತು ನಾಯೆ ಏರಾಯೆ ತೋಜಾಲ ಎಂಕ್ ಎನ್ನ ಸಾಮರ್ಥ್ಯದಾನೆ ವಾಲಿದಾನೆ ರಾಮ ಪಂಡನಿ ಲಕ್ಕ್ಯನ ನಿನ್ನ ಅಮ್ಮೇನ ಮಗೇನ ತುಂಡ ಸಾಮರ್ಥ್ಯ ಇತ್ತುಂಡ ಈ ಗೋಪುರಡು ಕಿಷ್ಕಿಂದಾಯನ ಈ ಸತ್ಯ ಕಿಷ್ಕಿಂದಾಯನ ಚಾವಡಿ ಹಿಡ್ದು ಲಕ್ಕದ ಒಂಜಿ ಒಂಜಿ ಪಜ್ಜೆ ದುಂಬು ಬಲ ಈ ಕಾರ ಕಡಪೆ ತಿಗಲೆ ದುಂಕುವೆ ತೊರ್ಪುವೆ ನೋಪುವೆ ಎನ್ನ ದಡಿ ಕುಂತು ನಾಯೆ ತೋಜಾವು ಏರಾಯೆ ಈರ್ನ ದಡಿ ಕುಂತನ ಇರ್ಲೈತಿ ಎನ್ನ ದಡಿ ಕುಂತು ನಾಯೇರಾಯೆ ಪಂಡದ ಗೌಜಿ ಮಲ್ಪುನಾಗ ನಿಕ್ಕುಂದು ಪೋಪಿ ಕಾಲಗು ಬೈದಿ ಬುದ್ಧಿ ಅತ್ತಂದೆ ಸುಗ್ರೀವೆಲ ಉತ್ತರ ಕೊರ್ಪೆ ಅಂದ ಬಾರಿ ಪಾತಿರ್ವನ ಏನ್ ಪೋಡಿವೆಂದು ಮಲ್ದ ನಿಕ್ಕು ಪೋಪಿ ಕಾಲ ಅತ್ತಂದೆ ಒಂದು ಬತ್ತಿನ ಬುದ್ಧಿ ನಿಕ್ಕು ಪೋಪಿ ಕಾಲ ಅತ್ತ ಪೋಪು ಜನ ಬೇಗ ನಿನ್ನ ಬೊಣ್ಯನು ಬಾಕಿ ಮಾರು ನಟ್ಟುಂಡತ್ತಡ ಈ ಬುದ್ಧಿ ನಿಕ್ಕು ಬೈದಂದು ಭಾರಿ ಪೊರ್ಲದ ಒಂದು ಶಬ್ದ ಅವು ತುಳುನಾಡು ಪಂಪನವು ನಿಕ್ಕು ಪೋಪಿ ಕಾಲ ಈ ಸೈಪ ನಿಕ್ಕು ಹಾಕುವೆ ಮಾತ್ರ ಅತ್ತು ಬಾಕಿ ಮಾರು ನಿನ್ನ ಬೊಣ್ಯನು ಲೆಪ್ಪುಂಡು ನಟ್ಟುಂಡು ಪಣ್ಣ ನಿನ್ನನ್ನು ಕೆರೆದು ಸುಡು ಸುದ್ದ ಸುಡಿದು ನಿನ್ನ ಬೊಣ್ಯ ಬಾಕಿ ಮಾರು ಬಾಕಿ ಮಾರು ಬಹುಶಃ ನಿನ್ನ ಬೊಣ್ಯನು ಕೇಣೊಂದುಂಡು ಅಂಚ ಬತ್ತನ ಬುದ್ಧಿ ಅತ್ತ ನಿಕ್ಕು ಅಂದು ಲಕ್ಕೆ ಸುಗ್ರೀವಲ ಆಯನ ಪ್ರತಿಭಟನೆ ಪ್ರಾರಂಭ ಮಳ್ತೆ ಧೈರ್ಯಲ ಉಂಡಿತ್ತೆ ರಾಮೆಲೆ ಉಂಡೆ ಈ ತಾನಾಗ ಪಾತೆರೆಗೂ ಪಾತೆರಾಂಡು ವಾಲಿನ ಪುಂಡಿ ತತ್ತಡು ವಾಲಿಗೆ ಉರುಡಾಟ ಸುರಾಂಡು ಒಂಜಿ ಪುಂಡಿ ತತ್ತಂಡು ಜುಟ್ಟೊಂಜಿ ಪುಂಡಿ ಬತ್ತಂಡು ಜುಟ್ಟು ಪುಂಡಿ ಒಂಜಿ ಪುಂಡಿ ಜುಟ್ಟು ಕೈಟು ಬತ್ತಂಡು ಹೊರ್ಕಂಡೆನೆ ತಾಲಿಂಚ ಸೇಂಕಾಟ ತೇಂಕಾಟ ಸುಯ್ಪಾಟ ಸುಯ್ಪಾಟ ನೆರ್ಪಾಟ ನೆರ್ಪಾಟ ನೂಕಾಟ ಹೋರಾಟ ಒಯ್ಪಾಟ ನಿರೀಕ್ಷೆ ಇಜ್ಜಿ ಇಂಚ ಸುಗ್ರೀವ ಲಕ್ಕಿನದ ಮುಳ್ತ ಸನ್ನಿವೇಶ ಅರ್ಥ ಮಾಡ್ತ ನೋಡು ರಾಮೆ ಬುದ್ಧಿ ಬಂಡೆ ಜಾಂಬುವೆ ಸುಗ್ರೀವ ಬಂಡೆ ಸಲ ರಾಮೆ ಪರಿಣಾಮಕಾರಿಯಾದ ಉತ್ತರ ಕೊರಿಯೆ ಬಹುಶಃ ಪತ್ತು ಜನತೆ ಎದುರು ಮರ್ಯಾದೆಗೆ ಬೋಡಾದು ಇಂದು ಪಣ್ಣೆ ಸೌಮ್ಯೋಡು ಪಣತೆ ಬಹುಶಃ ವಾಲಿ ಒತ್ತೊಣ್ಣ ಸಂದರ್ಭ ಉಂಡು ಈ ಲಕ್ಲಾಂದ ಪಣ್ಣು ಪೋನಾಗ ಇಮ್ಮೆ ಗೌಜಿ ಮಳ್ತೆ ಗೌಜಿ ಮಳ್ತನಾಯನು ಸುಗ್ರೀವ ಪಂಡೆ ನಿಂಕ ಪೋಪಿ ಕಾಲ ವಾಲಿ ಕೈಪಾಡೆ ಹೋರಾಟ ಯುದ್ಧಲ ನಿರೀಕ್ಷಿತ ಅತ್ತು ಪೆಟ್ಟು ಸುರಾಂಡು ಕೈக்கு ಜುಟ್ಟು ಬತ್ತುಂಡು ಒಯ್ಪಾಟ ಸುಂಪಾಟ ಉರುಡಾಟ ಬೊಕ್ಕ ನೋಪಾಟ ನೋಪಾಟ ತೊರ್ಪಾಟ ತೊರ್ಪಾಟ ಕಿಣ್ಕಾಟ ಕಿಣ್ಕಾಟ ಪಂಕಾಟ ಗುದ್ದಾಟ ಬೊಟ್ಟಾಟ ಗುದ್ದಾಟ ಬೊಟ್ಟಾಟ ಬೊರ್ಕಾಟ ಎಡ್ಪಾಟ ತುಚ್ಚಾಟೊಲೆಡು ಮಲ್ಲ ಮಲೆನಾಡ ಬಂಟೆರೆನ ಪೊಂಬಾಟ ದುಂಬು ಪಣತುಂಡು ಅಕ್ಕಲ್ನ ಪಲ್ಲಿ ಪತ್ತನಕ್ಕಲಿಜ್ಜಿ ಬಾಣ ಬಿಡ್ಪೇರು ಮಲ್ಲ ಯುದ್ಧ ಹೋರಾಟ ಪೆಟ್ಟಿಡು ಭಾರಿ ಗಟ್ಟಿಗೆರೆ ಆತೇರಿ ಆಯ್ತ ಚಿತ್ರಣ ಮೂರು ಬರ್ಪುಂಡು ಪರ್ಕಾಟ ಒಯ್ಪಾಟ ಸೊಂಪಾಟ ಮಾತ ಆಟಳು ಕೇಶವ ರಂಚನೆ ಒಂಜಿ ನೆರಡ್ಡೆ ಸುರುವಂಡ ಪತ್ತಿರುವ ನೆರಡ್ಡೆ ಒಯ್ಪಾಟ ಸೊಂಪಾಟ ಪೆಟ್ಟು ಗಿಟ್ಟು ಸುರಂಡ ಪತ್ತಿರುವ ಅವ್ವೆ ಅದಾಗ ಬತ್ತುಂಡು ಎಂಚಿನ ಬೈರೂಪು ಮಲೆಪು ಕೊರೆಪ್ಪು ಕೆಲಪು ಕೆಲವು ಪೂ ಮತ ಇತ್ತುಂಡು ಪಂಡ ಮುಳು ಉದ್ದೇಶ ತುಳು ಭಾಷೆಡು ಪುಗರ್ತೆ ನೆರಡ್ಡೆ ವರ್ಣನೆ ದೈ ನೀರು ಗಿಡ ಮರ ಪರ್ವತ ಎಂಚಿನ ಉಂಡು ಐಕೆ ಎಂಚೆಂಚಿನ ಶಬ್ದ ಉಂಡು ಅವೇನು ಮಾತ ಬಜಿ ಶಬ್ದ ದಿಂಜಾಯ ಲೆಕ್ಕ ಆಗ್ತದೆ ಎಂಗೆ ಒಂಜಿ ನೆನಪಾಪುಂಡು ಆಸಕ್ತಿ ಇತ್ತಿನಕ್ಲು ಓದಲೆ ಐನ ಶತಮಾನದ ಭಟ್ಟಿ ಭಟ್ಟಿ ಕಾವ್ಯ ಸಂಸ್ಕೃತಡುಂಡು ಆಯ್ ಬರೆತಿನ ರಾಮಾಯಣನೇ ಉಂದೆ ಎಡ್ಡೆ ಕಾವ್ಯ ಅಲ್ಲ ಭಟ್ಟಿ ಕಾವ್ಯ ಅವು ಮಸ್ತ್ ಪ್ರಸಾರ ಅಂಡು ಇಂಡೋನೇಷ್ಯಾ ಮಲೇಷ್ಯಾದ ಮತ್ತು ಇಪ್ಪನ ರಾಮಾಯಣಗೂ ಮೂಲ ಭಟ್ಟಿ ಕಾವ್ಯ. ಭಟ್ಟಿ ಕಾವ್ಯದ ಪೊರಲು ದಾನೆ ಬಣ್ಣ ರಾಮಾಯಣವಾದ ಕಾವ್ಯವಾದ ಅವು ಎಡ್ಡೆ ಉಂಡು. ಪಾಣಿನಿನ ವ್ಯಾಕರಣ ಇಜ್ಜ ಆ ವ್ಯಾಕರಣ ಸೂತ್ರೊಳಗೆ ಉದಾಹರಣೆ ಅಂತ ಲೆಕ್ಕ ರಾಮಾಯಣ ಅಂಚಾದೆ ಈ ಸೂತ್ರಗೊಂದು ಉದಾಹರಣೆ ಈ ಸೂತ್ರಗೊಂದು ಉದಾಹರಣೆ ಅಂಚ ಇಜ್ಜೆ. ಇಡೀ ಭಟ್ಟಿ ಕಾವ್ಯ ಓದಿನಾಗ ಪಾಣಿನಿ ವ್ಯಾಕರಣಗೂ ಒಂಜಿ ದೃಷ್ಟಾಂತ ಬರೆಯ ಲೆಕ್ಕ. ಛಂದಸ್ಸಿಗೆ ಬೋಡಾದು ಬರೆದ ನಕಲು ಉಳ್ಳೇರು, ವ್ಯಾಕರಣಕ್ಕೂ ಬೋಡಾದು ಇಂಚಿತ್ತಿನ ಅಲಂಕಾರ ಬರೋಡೊಂದು ಉಳ್ಳೇರು. ಭಟ್ಟಿ ಕಾವ್ಯದ ಲೆಕ್ಕ ನಿಮ್ಮಳು ತುಳು ಪ್ರಯೋಗದ ಒಂಜಿ ಭಟ್ಟಿ ಕಾವ್ಯ ಒಂದು ಭಟ್ಟಿಲ ಅಂದು ಮಲ್ತು ನಾವು ಈ ಪೊರ್ಲುಡು ಒಂದು ಬತ್ತಂಡು ಸೊಂಪಾಟ ಪರ್ಂಕಾಟ ವೈಪಾಟ ಪೆಟ್ಟು ಗುದ್ದಾಟ ಆ ಒಂದು ಇತ್ತಿ ಲೆಕ್ಕನೇ ವಾಲಿದಾನೆ ಬಳುತ್ತೆ. ಕುಳ್ದಿನ ಗುಡು ಕಣ್ಣುದ ಸೀಮೆ ಮುಚ್ಚಂದ ಕಣ್ಣರಲ್ತದು ದಾದ ಮಲ್ಪು ನಿನ್ಪಿನೆನು ತೆರಿಯಂದೆ ಮನಸ್ಸಿಡು ಮಲ್ಲ ಪೇಚಾಟ ತಡೆವರಾವಂದೆ ತೂವೊಂದಿತ್ತೆರಿ ತೂವೊಂದಿತ್ತಿ ಲೆಕ್ಕನೇ ಒಂದು ಏತೋ ಕೋಡಿ ಡಾಪುಂಡು ಸೇರ್ನ ಪಂಚಾಯತಿಗೆ ಬೋಡಾದು ತೂಪು ನಕ್ಲೆಗೆ ಪಕ್ಕನೆ ತೋಜು ಪಂಚಾಯತಿಗೆ ಆಯಿಡ ಪೆಟ್ಟದ ತಯಾರಿಡ ಬೈದರೆ ಇಜ್ಜೆವು ಸುಗ್ರೀವೆಲ್ಲ ಅಕ್ಕನವೇ ವಾಲಿನ ಕೂಡ ಕಾರು ಪತ್ತನ ಉದ್ದೇಶಡು ಅಡಿದ ದಾಲ ಇಜ್ಜಂಡಾಯಗ ಅಡ ಬಿರು ಪಗಾರಿ ಬಾಣ ದಾಲ ಇಜ್ಜಿ ಆಂಡಲ ಲಕ್ಕಿ ಕೂಡಲೆಲ್ಲ ವಾಲಿ ಅಪಾರ್ಥ ಮಳ್ತಂದು ಆಯಗ ಪಂಡ ರಾಮನ ಎದುರು ಸುಗ್ರೀವನ ಪೊಡಿ ಮಲ್ಪೊಡು ಈ ಪಂಚಾಯತಿಗೆ ನಡಪರವಲ್ಲಿ ತನ್ನ ತಂಕ ತೋಜಾವಡು ಪಣ್ಪನ ಉದ್ದೇಶೊಡೆ ಆಯ ಬೋಡು ಬೋಡುಂದೇ ಸುಗ್ರೀವ ಮಳ್ತ ಲಕ್ಕನಾಯ್ಕಲ ಅಪಾರ್ಥ ಮಳ್ತಂದು ಆಕಾರ ಪೋನಾಗ ಸುಗ್ರೀವ ಪ್ರತಿಭಟನೆ ಮಳ್ತೆ ಹೋರಾಟ ಆದ ಒರಿಯನೋರಿ ಪತ್ತನಾಗ ಅಯ್ಯೋ ಪಂಚಾಯತಿಗೆ ಈ ಭೂತದ ದಿನಟ್ಟು ಸೇರ್ನಕ್ಲೆಗೆ ಎಂಚಿನ ಮಳಪುನಂದು ಗೊತ್ತಾಯ್ಜಿ ಪೆಟ್ಟು ಸೊಂಪಾಟ ಉರುಡಾಟ ನಡತ್ತೊಂದಿತ್ತು ಲೆಕ್ಕನೇ. ಕಳುವ ಪೆಟ್ಟೊಂಜಿ ಹಾಕದು ವಾಲಿ ಮೆಗ್ಗೆ ನಡಿ ತಪ್ಪಾದು ಮಗ್ತೆ ಸುಗ್ರೀವೆ ತರೆಗಿರಿದು ಸೋತುದು ಮರಂಕಣೆ ಬೂರ್ಯೇ. ಅಡೆಗೆ ಕಳುವ ಪೆಟ್ಟು ಬಂಡ ಮರಣ ಬಂದ ಕಳುವ ಪೆಟ್ಟು ಬಂಡ ಈ ಮಲ್ಲ ಯುದ್ಧಡು ಪಾಡ್ರ ಆವಂದಿನ ಕೆಲವು ಪೆಟ್ಟು ನಿಕ್ಲೆಗೆ ನೆಂಪಿಪ್ಪು ದೇವಪೂಂಜ ಪ್ರತಾಪೋಡು ಎಂಚ ರಡ್ಡು ಸೇನಾಪತಿಳು ಯುದ್ಧ ಮಲ್ಪನಾಗ ದೇವಪೂಂಜನ ಒಂಜಿ ಎಂಚ ಬುಡುಕೊಂಡೆ ಭಾರಿ ಪ್ರಸಿದ್ಧವಾಯನ ಪದ ಕೊಂಡೆ ಪಣ್ಪನ ಒಂಜಿ ಸೇನಾಪತಿ ಕಳು ಪೆಟ್ಟುಡು ಆಯನ ಪತ್ತುವೆ ಪಂಡ ಯುದ್ಧ ನೀತಿ ಮೀರಿದು ಯುದ್ಧ ಮಲ್ಪನ ಮಹಾಭಾರತ ಬರ್ಪುಂಡು ಅನ್ಯಾಯ ಅಂದ ಲೆಕ್ಕ. ವಾಲಿಗೆ ನೀತಿ ಎಂಚಿನ ಕಳು ಪೆಟ್ಟು ಪಾಡ್ನೆ ಮಾತ್ರ ಅತ್ತು ಬನ್ನಗ ವಾಲಿ ಎಂಚ ಬತ್ತದೆ ಭೂತಸ್ಥಾನಕ್ಕೊಂದು ದುಂಬು ಉಂಡು. ನಾಗರ ಬೆತ್ತ ಎಂಚ ಇತ್ತನಿಗೆ ಗೊತ್ತುಂಡ ನೀರಿಡು ಪಾಂಡ ಪೋಗಿಯವು ತಾನಾದೆ ಆತ ಜೀವ ಬೊಕ್ಕ ಮಡ್ಪರ ಆವಂದಿನ ಬಿಸತ್ತಿ ಆ ಬಿಚ್ಚುಗತ್ತಿ ಅವೇನು ಎಂಚಿನ ಅರೆಟ್ಟಿದಿ ಒಂದು ಮಾತ್ರ ಅತ್ತು ಆದಾಗ ಪಣಂದಿನ ಒಂಜಿ ಪಣತೇರು ಮೂಳು ಕಳು ಪೆಟ್ಟು ಪಾಡ್ದು ಎಂಚಿನ ಮಳ್ತೆ ಕೈಟೊಂಜಿ ಬಿಸತ್ತಿ ಇತ್ತಿಂದ ಬೂರ್ದಿ ನಡೆಗೊಂಜಿ ತೊರ್ತುದು ಗಜಕ್ಕಂದು ತಿಗಲೆಡು ಕುಳ್ದು ದತ್ತ ಕೈಟಾಯ ಕೆಕ್ಕಿಲು ಊಂದು ಪತ್ತದು ಇಂದ್ರಮಗೆ ಬಲ್ತ ಕೈಟ್ ಸೊಂಟದ ಕುಂಟುದ ಮದೆಟ್ಟದಿ ದಿತ್ತಿ ಬೀಸತ್ತಿದೈ ದೆತ್ತದು ಐತ್ ಇಂಚ ಕೆಕ್ಕಿಲು ಒತ್ತದು ಪತ್ತೆ ಸೊಂಟದ ಮದೆಟ್ಟು ದೀವಣ್ಣ ಕಳು ಪೆಟ್ಟು ಪಾಡಿಲೆಕ್ಕನೆ ಕಳು ಬಿಸತ್ತಿಲ್ಲ ಇತ್ತು ಆಯ್ನ ದತ್ತೆ ಮದೆಟ್ಟು ದೀದಿತ್ತಿ ಬಿಸತ್ತಿದೆತ್ತದು ಪಾಡಿನ ಆಲೋಚನೆ ಅವೆನು ಕೂಲಿಡು ತುಚ್ಚಿ ಪತ್ತದು ಒಯ್ತಿನೆನು ಮಾತಿರ್ಲ ತೂದುಲ ತೋಯು ತೋಂತು ವಾಲಿ ಬಿಸತ್ತಿದೆತ್ತೆ ದೆತ್ತಿದ ಪಾಡುವೆ ಅಂದಾನಾಗ ಪತ್ತಿ ಬೀಸತ್ತಿ ಪತ್ತಿ ಬೀಸತ್ತಿ ಪತ್ತಿ ಬೀಸತ್ತಿಂದಲಕ್ಕೋ ಪತ್ತಿಲೆ ಪತ್ತಿಲೆ ಬಿಸತ್ತಿ ಪತ್ತಿಲೆ ಪೋಲೆ ಇತ್ತ ಕೆರ್ಪೆ ಕೆರ್ಪೆ ಗಲಾಟೆ ಲಕ್ಕಂಡೆ ವಾಲಿನ ಬಲತ್ತ ತಿಗಲೆಗ್ ಕಸಕ್ಕೊಂದೊಂಜಿ ಪಗರಿ ಇಂಚ ಭೀಕರವಾಯಿನ ದೃಶ್ಯಡು ವಾಲಿನ ಕಸಕ್ಕನೆ ಒಂಜಿ ಬಾಣ ಬತ್ತದು ವಾಲಿನ ಬಲತ್ತ ತಿಗಲೆಗ್ ವಾಲಿನ ಬಲತ್ತ ತಿಗಲೆಗ್ ಬಲತ್ತ ತಿಗಲೆಗ್ ಬಲತ್ತ ತಿಗಲೆಗೆ ಬತ್ತದ ತಾಗಂಡು ಕಸಕ್ಕೊಂದು ಒಂಜಿ ಪಗರಿ ಕಂತುಂಡು ದೆರ್ತುದಿ ಕೈತ ಪುಂಡಿ ಸಡಿಲಾಂಡು ಬೀಸತ್ತಿ ಕದಲುಂಡು ಬೀಸತ್ತಿ ಇಂಚ ಪತ್ತೊಂದುಳ್ಳೆ ಪತ್ತಲೆ ಪತ್ತಲೆ ಒಂದು ಮಾತಾ ಗಲಾಟೆ ಮಲ್ತೊಂದುಳ್ಳೆಲು ಸುಗ್ರೀವೆ ದಾನ ಮಲ್ಪನ ಜೀವ ಪೋಂಡು ಅಸಹಾಯಕವಾದ ಉಳ್ಳೆ ಈ ದೃಶ್ಯಡು ಅನಿವಾರ್ಯವಾದ ರಾಮೆ ಒಂಜಿ ಬಾಣ ಬಡುಪೆ ಅವು ರಾಮನ ಬಾಣ ಬಂಡ ರಾಮನ ಬಾಣಗೂ ಹುಸಿ ಇಜ್ಜಿ ಅಳಿ ಇಜ್ಜಿ ಅವು ವಾಲಿನ ಬಲತ್ತ ತಿಗಲೆಗೆ ಪೋನಾಗ ಪುಂಡಿ ಸಡಿಲಾಂಡು ಬಿಸತ್ತಿ ಬೂರುಂಡು ತಿಗಲೆದ ಮೇಲ್ದು ಕುಳ್ದಿತ್ತಿ ವಾಲಿ ಬಿರುಜಾಪಿ ರಾಮನು ತೂದು ಗವದಾಂತೆ ಮಾಲ್ದು ಮಾಲ್ದು ಒಂಜಿ ಮೇಕ್ ಅಳ್ಪನೆ ಮಗುರಿಯೇ ವಾ ರಾಮನು ತುವಂದು ತುವಂದು ಒಂಜಿ ಬರಿಕ್ ಮಗರಿಯೇ ಮಗಿರ್ದು ವಾಲಿ ನರಕೊಂದು ಮೆಲ್ಲ ಕಣ್ಣು ಬುಳಾಯೇ. ಭಾರಿ ಆಟದನೇ ದೃಶ್ಯ. ಆಂಡಲ ಒಂಜಿ ವಿಶೇಷ ಎಂಕ್ಲ ಗಮನ ಕೊರಡು ಒಂಜಿ ಕವಿನ ಸಂಯಮ ಎಂಚ ಇಪ್ಪುಂಡು. ವಾಲಿ ವಧೆ ಬರೆಪುನ ವಾ ಕವಿಯ ಅವಡು ಅವೇನು ಉದ್ದ ಮಳಪಂದೆ ಪೂಪುಜಿ ದಾಯಪಂಡ ತಾಳಮದೆರಡು ಆಟೋಡು ದೀರ್ಘವಾದ ಬುಳೆತನ ಪ್ರಸಿದ್ಧವಾಯಿನ ಪ್ರಸಂಗ ಕರಿ ಒಂಜಿ 400-500 ವರ್ಷದ ತಾಳಮದಲೆ ಆಟೋಡು ವಾಲಿವಧೆ ಪ್ರಕರಣ ಪ್ರಸಿದ್ಧ. ಒಕ್ಕ ಕಲಾ ಪುದರ್ ಕೊರ್ಪುನ ಒಂಜಿ ಪ್ರಸಂಗ. ಸ್ವತಃ ವಾಲಿಲ ರಾಮೆಲ ಸುಗ್ರೀವೆಲ ಪಣ್ಣಾರ ಕೇಶವ ಭಟ್ರು ಆಂಡಲ 3-6 ಉದ್ದ ಮಳ್ತಿದ್ದಾರೆ. ಅವು ವಿಶೇಷ ಉದ್ದ ಮಳ್ಪಡಾಯನ ಪ್ರಕರಣ. ರಾಮಾಧಿಕ್ಷೇಪ ವಾಲಿವಧ ಸಮರ್ಥನಂ ರಡ್ಡ ಅಧ್ಯಾಯ. ತೊರವೆಡ್ಲ ನೀನ ದಶರಥನೆಂಬ ನೃಪತಿಯ ಸೂನು ಸಾಮ್ರಾಜ್ಯಕ್ಕೆ ಸಲ್ಲದೆ ಕಾನನವ ಹೊಕ್ಕಬಲೆಯನ್ನು ಓಗಾಡಿದ ತಿಬಲನು ತಾಳಮದ್ದಡೆ ಅಂಕ್ಲ ಎಕ್ಸ್ಟ್ರಾ ಪದ್ಯದ ಎತ್ತೊಂಡು 15 ಪದ್ಯ. ಆಯ್ಕ ರಾಮನ ಉತ್ತರ ಒಂದೊಂಜಿ ರಸಭಾಗ ವಾದದ ಭಾಗ ಬೊಕ್ಕ ಸಭೆಕ್ಕು ಒಂಜಿ ಎಂಚಿನ ರೋಮಾಂಚನದ ಭಾಗ. ಅವೇನು ಒಂಜಿ ಯಕ್ಷಗಾನ ಕಲಾವಿದ ಭಾಗವತೆ ಏತ ಸಂಯಮೋಡು ನಿರ್ವಹಣೆ ಮಲ್ದೇರು ಪಂಡ ಬೂರೊಂದು ಬೂರೊಂದು ವಾಲಿ ರಾಮನ ತೂದು ಪಣ್ಪೆ ರಾಮ ಓ ರಾಮ ಬಾರಿ ಮಲ್ಲ ಗೆರಸ್ತೆ ಉಳ್ಳನ ಈ ಬಾರಿ ಮಲ್ಲ ಗೆರಸ್ತೆ ಉಳ್ಳನ ಈ ಬಾರಿ ಮಲ್ಲ ಗೆರಸ್ತೆ ಉಳ್ಳನ ಗೆರೆತ್ತೆ ಅಂದ ತಂದೆ ಅವು ತುಳುತ್ತ ಶಬ್ದ ಗೆರೆತ್ತೆ ಉಳ್ಳನ ರಾಮ ಈ ಏನೇ ಹಾಕನ್ನು ನಿನ್ನಂಚಿ ಸುಬಗೆಲೋ ಕೊಡು ಬೇತೆ ಉಪ್ಪಯೇ ನಿನ್ನಂಥ ಕುಜನರಿಲ್ಲ ಸಾಕ್ಷಿಗಿನ್ನು ಅವೇ ನಮ್ಮ ನಿನ್ನಂಚಿನ ಗೆರೆತ್ತೆ ಲೋಕಡ ಇಪ್ಪಯಪ್ಪ ಮುಳು ಗೆರೆತ್ತೆ ಬಂಡ ಎಡ್ಡೆಂದನೇ ಬಣ್ಣದ ಮಾತ್ರ ಅರ್ಥ ಆತು ಮುಳು ಬೇತೆ ಒಂಜಿ ಅರ್ಥ ಬರ್ಪುಂಡು ಪಂಚಾಯತಿಕೆಗೆ ಬರ್ಪುನಕ್ಲೆಗೆ ಗೆರೆಸ್ತೇರೆಂದು ತುಳುಟು ಪಣ್ಪುನೆ ಪಂಚಾಯತ್ದಾರರು ಈ ಬಾರಿ ಮಲ್ಲ ಪಂಚಾಯತ್ದಾರೆ ಅತ್ತ ಬೀರು ಬಗಾರಿ ಬತ್ತೊಂದೇ ಬೈದ ನಿನ್ನಮ್ಮೆ ತೂ ಅಂದೆ ತೆರಿಯಂದ ಮಾಣಿ ನಿರ್ಲಿಡು ಕಾಡ ಪಂಜಿಂದು ಕೆರಿಯೇ ಕಾಲೊಡು ಯಾನು ಕೇಳಿದೆ ನಿನ್ನಮ್ಮೆ ದಶರಥೆ ಶಬ್ದ ಕೇಳಿದು ಶ್ರವಣ ಕುಮಾರನ ಕೆರ್ತೆ ಅಂಚ ಈಲ ತೂ ಅಂದೆ ನಿಕ್ಕ ಅಭ್ಯಾಸ ಅಮ್ಮನ ಮಗಕ್ಕೆ ಬೈದಂಡ ಅಂದು ಕೆರಿಯ ಅತ್ತ ಮಗ ಈ ತೂದು ತೆರಿದಿನನು ಪಚ್ಚ ಪಗಲಿಡು ಕಾಣ ಮಂಗೆಂದು ಕೆರಿಯಡೋ ಪಚ್ಚ ಪಗಲಿಡು ಕಾಡ ಮಂಗಂದು ಕೆರಿತಾನ ಏರೆಗೆ ಏರೆ ಮಗೆ ಈ ತೂದು ತೆರಿದಿನನು ಪಚ್ಚ ಪಗಲಿಡು ಕಾಡ ಮಂಗೆಂದು ಕೆರಿಯಡೋ ಕಾಡ ಮಂಗೆಂದು ಕೆರಿಯನ ಆ ಅಮ್ಮಗಿ ಮಗನೇ ಸಮ ಸರಿಯಾಂಡು ಆಯಲ ಆಲೋಚನೆ ಮಳ್ಪಂದೆ ಒಂಜಿ ಅನ್ಯಾಯ ಮಳ್ತೆ ಬಾಣ ಬುಡಿಯೆ ಈಲ ನ್ಯಾಯ ಅನ್ಯಾಯ ತುವಂದೆ ಮದೆಟ್ಟು ಉಂಟುದು ಗುಟ್ಟುಡು ಬಾಣ ಬುಡಿಯ ಆ ಅಮ್ಮಗಿ ಮಗನೇ ಸಮ ಕಷ್ಟ ಎಂಚೆಂಚಿ ಕುಟುಂಬಡು ಎಂಚೆಂಚಿ ಜನಕುಳು ಪುಟ್ಟುವೆರು ದೇವರೇ ಎಂಚೆಂಚಿ ಕುಟುಂಬಡು ಎಂಚೆಂಚಿ ಜನಕುಳು ಪುಟ್ಟುವೆರು ದೇವರೇ ಎಂಚಿ ಕುಟುಂಬಡು ಎಂಚ ಜನಕ್ಕಳು ಇನ ವಂಶದ ಅರಸುಗಳೊಳಗೆ ಹಿಂದೆ ಜನಿಸಿದವರು ನಿನ್ನ ಕೆಳಗೆ. ವಾಲಿ ದೇವರೇ ಎಂದೆಲ್ಲ ಉಂಡು ದಾಯೆ ರಾಮೆ ದೇವರೇ ಇಮ್ಮೆ ನಿಂದ ರೂಪಡಲ್ಲ ಆಯನ ಬಾಳ್ಡು ಬತ್ತನ ಎಂಚಿನ ದೇವರೇ ನಿನ್ನ ಅವಸ್ಥೆನೇ. ವಾಲಿ ನರಕೊಂದು ಮೆಲ್ಲ ಕಣ್ಣು ಬುಳಾಯೇ ಕಣ್ಣು ಬುಳಾಯೇ ಕಣ್ಣು ಬುಳಾಯೇ ಕಣ್ಣು ಬುಳಾಯೇ. ರಾಮನ ತನಕ ತೋಜನ ಅನ್ಯಾಯನ ಪಂಡೆ ಎನ್ನ ಆಯನ ಅನ್ಯಾಯ ತೋಜುಜಿ ಆಕ್ಷೇಪ ಮಳ್ತೊಂದು ಬಳ್ತೊಂದು ಕಣ್ಣು ಬುಳಾಯನಕ್ಕ ರಾಮೆ ಪಂಪೆ ಅಂದ ವಾಲಿ. ರಾಮೆ ಕೇಂಡಿದು ಓ ವಾಲಿ ಈ ಕೇಣಿಂಚಿ ಯಾನೆಂಚಿನಾಯೇಂದು ದುಂಬು ತೆರೆದು ಜಿ ಅತ್ತ. ಬಹಳ ಮುಖ್ಯವಾದ ಒಂದು ವಿಷಯನ ರಾಮೆ ಪಣಪೆ ಮೂಳ್ಳ ವಾಲಿ ಪಾತ್ರನ ಕಡ್ಪು ಕ್ರೌರ್ಯ ಉಪ್ರಾಟ ಪೆದಮು ಮಾತ ರಾಮನ ವಾಕ್ಯಕ್ಕೆ ಬಂದ ಕವಿನ ಶೈಲಿಯೇ ಬೇತೆ. ವಾಲಿ ಒಂಜಿ ಪಣಪೆ ಈ ಬಾಣ ಬುಣ್ಣೆಲೆ ಇಂಕ ಗೊತ್ತಿಜ್ಜಿ ನಿಖಲ ಪಂಚಾಯತಿ ಕದ ಗೊತ್ತಿಜ್ಜಿ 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 ಅವೇನು ರಾಮೆ ಪತ್ತೊಂಡ್ಬೆ ಅಂದ ಯಾನ ಬರ್ಪನ ನಿಕ್ಕು ಗೊತ್ತಾಯ್ಜಿ ಅತ್ತ ಬಾಣ ಬೋರ್ನ ಅವು ಅತ್ತ ನಿಕ್ಕು ಗೊತ್ತಾವಂದಿನ ನಿಕ್ಕು ಗೊತ್ತಾವಂದಿನ ಎಂಚನೆ ಗೊತ್ತುಂಡ. ಒಪ್ಪ ಪುಟ್ಯನ ಮೆಗ್ಗೆ ಇಲ್ಲಿ ಪೊಗ್ಗರೆ ಬುಡಂದಿನಲ ತಪ್ಪೊಂದು ತೆರೆದು ಜನಿಕ್ ನಿಕ್ಕು ತೆರಿಜಿದ ಎಂಚನವು ಒಪ್ಪ ಪುಟ್ಟಿನ ಮಗನ ಇಲ್ಲಿ ಪೊಗ್ಗಂದಿ ಲೆಕ್ಕ ಪಿದಾಯ ಮಾಡ್ತಾನೆ ತಪ್ಪೊಂದ ಎನ್ನ ಬಾಣ ಬಿಡು ಅವು ಗೊತ್ತಾವರೆಜ್ಜಿ ಒಂದು ಗೊತ್ತಾಯ್ಜಿ ಅತ್ತ ನಿಕ್ಕು. ಮೆಗ್ಗೆ ಬೊಡೆದಿನ ಒಟ್ಟು ಮೆಗ್ಗೆ ಬೊಡೆದಿನ ಆಯೊಟ್ಟುಗು ಕಡಪುಡಂದೆ ಕುಳ್ದಿನಲ ತಪ್ಪೊಂದು ತಿರಿದಿಜಿ. ಮೆಗ್ಯ ಬುಡದಿಗೆ ತತ್ತದ ನಡತ್ತನ ಪಣಪುಜೇರು ಕೇಶವ ಭಟ್ರು. ವಾಲಿ ರುಮೆ ಸಂಬಂಧ ಎಂಚಿನ ಪ್ರಕಟವಾದ ಪಣಪುಜೇರು ಯಾರು ಭಾರಿ ಐತಲ ಪೊರುಳು ಪಣಪೇರು ರಾಮನ ಅರ್ಥದ ಅಂಚನೆ ಪಣ್ಣೋಡು ಒಂದು ಎನ್ನ ಅಭಿಪ್ರಾಯ. ವಾಲಿನ ಈ ವಿಷಯಡು ದುರ್ವರ್ತನೆ ಎಂದು ಮಾತ್ರ ಪಣ್ಣೋಡು ಕೇಶವ ಭಟ್ರು ಭಾರಿ ಸಂಯಮಡು ಪಣಪೇರು. ನಿಕ್ಕ ಎಂಚಿನ ಲೋಕದಕ್ಲು ಪಾತ್ರನಾಗ ನಿನ್ನ ತಪ್ಪೊಂದು ಗೊತ್ತಾಯ್ಜಿ ಒಪ್ಪ ಪುಟ್ಟಿನ ಮೆಗ್ಯನ ಉಳಾಯ ಬರ್ಪನ ಗೊತ್ತ ಯಾನ ಬರ್ಪನ ಗೊತ್ತಾಯ್ಜಿ ಬಿಡು ಮೆಗ್ಯನ ದಿನ ಆಯನ ಒಟ್ಟುಗು ಕಡಪುಡಂದಿನವಲ ತಪ್ಪೊಂದು ನಿಕ್ಕು ಗೊತ್ತಾಯ್ಜಿ ಬೊಕ್ಕ ನಿಕ್ಕು ಗೊತ್ತಾಯ್ನ ಎಂಚಿನ ಬಣ್ಣ. ಪಿರಾಯದ ಜಾಂಬವೆರು ನೀತಿ ಪಂಡಿನೆನು ಕೇಣಂದಿನವು ತಪ್ಪೊಂದು ತಿರಿದುಜಿ. ಜಾಂಬವೆತರ್ ಜಾಂಬವಂತೇರು ಬಾಕಿ ದಕ್ಕಲು ನಿಕ್ಕು ಪಣ್ಣೇರು ಜಾತಿ ದಕ್ಕಲು ನಿಕ್ಲ ಊರು ದಕ್ಕಲು ಪಂಡೇರು ಅವೇನ ತಿರಸ್ಕಾರ ಮಾಡ್ತಾರ ತಪ್ಪೊಂದು ನಿಕ್ಕು ಗೊತ್ತಾಯ್ಜಿ. ಗಿರಸ್ತರೇನು ಪೊಕ್ಕಡಲ ನೆರ್ಪಿನವು ತಪ್ಪೊಂದು ತೆರಿದುಜಿ ನಿಕ್ಕು ತೆರೆದಿಜಿ ತೆರೆದಿಜಿ ಹೋಗುತ್ತುಂಡ ಮೆಗ್ಗೆಗೆ ಅನ್ಯಾಯ ಮಾಡ್ತಾನವು ತಪ್ಪೊಂದು ಗೊತ್ತಾಯ್ಜಿ ವಿದಾಯ ಪಾಡಿನವು ತಪ್ಪೊಂದು ಗೊತ್ತಾಯ್ಜಿ ಆಯನ ಬುಡದಿಲ್ಲ ಕಂಡನ ಬೇತೆ ಮಾಡ್ತಾನ ತಪ್ಪೊಂದು ತೆರೆದಿಜಿ ಜಾಂಬವಂತರ ಪಾತ್ರ ನಾನು ಕೇಳವಿಲ್ಲ ತಪ್ಪು ಕೇಳಂದೆ ಈ ತಿರಸ್ಕಾರ ಮಾಡ್ತಾನ ತಪ್ಪೊಂದು ತೆರೆದಿಜಿ ಬೊಕ್ಕ ನಿಕ್ಕ ಬುದ್ಧಿ ಪಂಡ್ರ ಬತ್ತನ ಗೆರಸ್ತೇರೆ ಪಂಚಾಯತ್ದಾರೇನು ಒಕ್ಕಾಳೆ ನೇರನೆಲ್ಲ ಅವಲ ತಪ್ಪೊಂದು ನಿಕ್ಕ ತೆರೆದಿಜಿ. ನಿಕುಳು ಮಾತ ನಂಬಿ ದೈವದ ನಡೆಟು ಉಂತೊಂದು ತನ್ನ ಬೊಡೆದಿನ ಕಡಪುಡೋಂದಿ ಮೆಗ್ಯಗ್ ತಂದೆಲಿಡು ನೋಪುನವು ನಿನ್ನ ತಪ್ಪು ಒಂದು ತೆರೆದುಜಿ. ಬುಡದಿನ ಕೇಂದ್ರ ಬರ್ತದೆ ಗೆರೆಸ್ತರ ಒಟ್ಟಿಗೂ ನಿನ್ನಡ ಎದುರಿಗೆ ಪಂಚಾಯತಿಗೆ ದಿನಾಗ ಅಕ್ಲೇನು ತಂದೆಲಿಡು ನೋಪುನವಲ್ಲ ಅನ್ಯಾಯ ಮಾಡ್ಪುನವಲ್ಲ ತಪ್ಪೊಂದು ನಿಕ್ಕು ಗೊತ್ತಾಯ್ಜಿ ಬೊಕ್ಕ ಎಂಚಿನವು ಈ ನಿಕ್ಕು ತೆರಿದಿನ ಮಾತ ಬೊಡ್ಚಂದಿನೆನ ನಿಕ್ಕು ತೆರಿದಿನಿ. ನಿಕ್ಕು ಅವು ತೆರಿಜಿ ಒಂದು ತೆರಿಜಿ ರಾಮೆ ಬತ್ತನವು ತೆರಿಜಿ ಎಂಚಿನ ತೆರಿಜಿ ನಿಕ್ಕು ತಪ್ಪು ತೆರಿಜಿ ಅನ್ಯಾಯ ತೆರಿಜಿ ನೋಪುನವು ಪಂಚಾಯತ್ ನೆರಪನವು ಮತ್ತು ತಪ್ಪು ನಿಕ್ಕೆ ಎಂಚಿನ ತೆರಿದು ನಾವು ಎಂಚಿನ ಬೊಡ್ಚಂದಿನವೇ ಗೊತ್ತಿಪ್ಪ ನನಕ್ಕೆ ಅಂದ್ರೆ ರಾಮೆ ಸಮಾಧಾನ ಪಣ್ಣಾಗ ವಾಲಿಡ ಉತ್ತರ ಇಜ್ಜಿ. ವಾಲಿ ನರಕೊಂದು ನರಕೊಂದುಳ್ಳೆ ತೂವೊಂದುಳ್ಳೆ ದಾನ ಒಂಜಿ ದರ್ಶನ ತೋಜುಂಡಾಯ. ವಾಲಿ ನರಕೊಂದು ಓ ರಾಮ ಎನ್ನ ಮಾತಾಂಡು ಇಡೆಗು ಬುಡು ಬಿಡು ಎನ್ನ ಮಾತಾಂಡು ನಿನ್ನ ಬಾಣೋಡು ಯಾನ ಬೂರಿಯೇ. ನಿನ್ನ ನ್ಯಾಯನು ನಿನ್ನ ಇಲ್ಲಡಿಲ ನಡಪಾಲ ಅಯ್ಯಮ್ಮ ನಿನ್ನ ನ್ಯಾಯ ಎನ್ನ ಅನ್ಯಾಯ ಎಂದು ಗೊತ್ತಾಂಡು ಭಾರಿ ಸೂಕ್ಷ್ಮ ಪಣ್ತೇನೆ ನೇರವಾದ ಪಣ್ತೇನೆ ಬಣ್ಣ ವಾಲಿನ ಸ್ವಭಾವಡು ಆತ ಬೇಗ ಪರಿವರ್ತನೆ ಆವಂದೊಂದು ಅನ್ನ ಕಲ್ಪನೆ ಒಂಚೂರು ಪರಿಣಾಮ ನಿನ್ನ ನ್ಯಾಯೋಡು ಈ ಇಲ್ಲ ಇಲ್ಲಡು ಒಂದು ಅನ್ಯಾಯ ಆಂಡೇನು ನಾವು ಇಲ್ಲ ಇಲ್ಲಡು ರಾಮರಾಜ್ಯ ರಾಮ ನ್ಯಾಯ ಕೌಟುಂಬಿಕ ನ್ಯಾಯ ನಡಪಲ ಅಯ್ಯಮ್ಮ ದಾಲ ತೀರುಜೆ ಜಾಂಬವೆರೆ ಜಾಂಬವೆರೆ ಜಾಂಬವರೇ ಅತನಗ ಹಿರಿಯರನ್ನ ನೆಂಪಣ್ಣುತ್ತಲೆ ಅತನಗ ಜಾಂಬವಂತರಿಗೆ ಪಂಡು ದೌಳುತ್ತಿ ಮಾತೆರನ ಮೋಣನರ ತೂಯೇ ತೂಯೇ ಸುಗ್ರೀವನ್ಲತ್ತೆ ನೀಕುಳೆಡ್ಡೆಡುಪ್ಪುಲೆ ಪಂಡು ದಂಚಿಂಚಿ ಕಣ್ಣಲೆಪಿನೆನು ತೂದು ಸುಗ್ರೀವನ ಎದುರಲೆತ್ತದೆ ಮುಟ್ಟಕುಳ್ಳಾಯೆ ಮುಟ್ಟಕುಳ್ಳಾಯೆ ರಾಯ ಮೋಣೆನು ತೂದು ಮೆಗ್ಯಾ ಮೆಗ್ಯಾ ಕೈ ಪತ್ತೊಂದು ಸುಗ್ರೀವ ಈಯನ್ನ ಮೆಗ್ಗೇಂದು ಪಣ್ಣಗನೇ ತುಲೆ ಏತು ಪೊರ್ಲು ಉಂಡ ಆತ ಬಾಣ ಬರೆದು ಪೂರಿ ಬೊಕ್ಕ ಬಾಕಿ ಕಾವ್ಯಡು ರಾಮನ ವಾಲಿನ ಪಶ್ಚಾತ್ತಾಪ ಶರಣಾಗತಿ ಉದ್ದ ಉದ್ದ ಉಂಡು ವಾಸ್ತವವಾದ ನಾಟಕೀಯವಾದ ಕಾವ್ಯಾತ್ಮಕವಾದ ಪೊರ್ಲಾಗ್ತಂದು ಕವಿಗೆ ತೋಜುದಿಪ್ಪೋಡು ಜಾಂಬವೇರೆ ಅಂಚಾದ ನರಕ್ಕೊಂದುಳ್ಳೆ ಬಾಡಿ ನೀರು ಬರಂದುಂಡು ತ್ರಾಣ ಇಜ್ಜಿ ಆಯ್ತಾ ನಡುಟ್ಟು ರಾಮ ನಿನ್ನ ನ್ಯಾಯ ನಡಪುಳ್ಳ ಎನ್ನ ಮುಗಿಂಡು ಸುಗ್ರೀವನ್ಲೆತ್ತೆ ಈ ಎನ್ನ ಮೆಗ್ಗೆ ಬಂಡೈತನ ವೈರ ಇಜ್ಜಿ ಎನ್ನ ಅನ್ಯಾಯ ಅಣ್ಣಂದು ಪಣಂದು ಪಣಂದು ರಡ್ಡು ಕಣ್ಣುಳೆಡು ಗಳಗಳ ನೀರು ಜತ್ತೊಂದು ಇತ್ತುಂಡು ರಡ್ಡು ಕಣ್ಣುಳೆಲ್ಲ ಕಣ್ಣ ನೀರು ಜತ್ತೊಂದಿತ್ತುಂಡು ಸೀಮೆ ಮುಚ್ಚಂದೆ ಮೆಗ್ಗನ ಮೋಣೆ ತೂದು ತೂದು ಸೀಮೆ ಮುಚ್ಚಂದೆ ಮೆಗ್ಗನ ತೂಂಡೆ ರಡ್ಡು ಅರ್ಥಡು ಒಂಜಿ ಯಾನ್ ಅನ್ಯಾಯ ಮಾಡ್ತೆ ಈ ಏತ ಸಹನೆ ಮಾಡ್ತಾ ಅಯ್ಯೋ ಉರಿಯಾಯ ಬತ್ತದ ಎಂಕ್ ಬಾಣ ಬಿಡ್ದು ಪಗಾರಿ ಬಿಡ್ದು ಒಂದೇನೆ ಸರಿ ಮಲ್ಪಡ ಅದು ಬತ್ತಂಡ ಎನ್ನ ಮುಗ್ಗಿಂಡೆ ಕಣ್ಣಡೆಗೆ ಮುಚ್ಚಿಡು ಅಡೇಗೆ ಕಣ್ಣು ಮುಚ್ಚಿಂಡು ಕೆಕ್ಕಿಲು ಮೆಲ್ಲ ಮೆಲ್ಲನೆ ಒರ್ದೊರ್ದಾಡು ಕೆಕ್ಕಿಲು ಮೆಲ್ಲ ಮೆಲ್ಲ ಒರ್ದಾಂಡು ರಡ್ಡರ್ಥ ಒಂಜಿ ಮರಣ ಬೊಕ್ಕೊಂಜಿ ಅಹಂಕಾರ ಕಡಮೆ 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 ಆ ಒಂದು ಬತ್ತಂಡು ಎಂಚ ವಾಲಿದಂಚಿನ ದುರಹಂಕಾರಿಳೆಗೆ ಅಹಂಕಾರ ಕಡಿಮೆ ಆಪನ ಬಂಡ ಅವು ಮರಣನೆ ಕೆಕ್ಕಿಲು ಮೆಲ್ಲ ಮೆಲ್ಲನೆ ಒರ್ದೊರ್ದಡ್ಡ ಬೂರ್ದಾಡು ಬೂರ್ದಾಡು ವಾಲಿ ವಧ ಬೂರ್ದಾಡು ಅದಾಗ ಕುಟುಂಬದಾಕ್ಲ ಬತ್ತೇರು ಎಂಚಿನ ಮಳ್ಪಡ ಅವೇನು ಮಾತ ಮಳ್ತೇರು ವಾಲಿನ ಶರಣಾಗತಿ ಪಶ್ಚಾತ್ತಾಪ ಬೊಕ್ಕ ತನ್ನ ತಪ್ಪು ಗೊತ್ತಾಯ್ನ ಒಂಜಿ ಐನಾಜಿ ವಾಕ್ಯೊಡೆ ಕವಿ ಪಣ್ಣಗ ಯಕ್ಷಗಾನಡು ಈತ್ ಮಲ್ಲ ಬುಳೆತಿನ ಪ್ರಸಂಗನು ಆತ ಮಲ್ಲ ಮಳ್ತನ ಕೆಲವು ಜನಕ್ಕೆ ವಿಚಿತ್ರ ತೋಜು ಅಂಡಲ ಅಂಚತ್ತು ಅಂಚನೆ ಆವುಡು ಅರ್ನ ಕಲ್ಪನೆ ಅಂಚ ಪಾಲಿ ಬೂರಿಯೇ ಸುಗ್ರೀವೆಲ್ಲ ಸೇರಿದು ಉತ್ತರ ಕ್ರಿಯೆ ಮಳ್ತೇರು ಸುಗ್ರೀವಾಗ ಪಟ್ಟ ಆಂಡು ಸುಗ್ರೀವೆ ಬೊಕ್ಕ ಸೀತಾನ್ವೇಷಣೆ ಸೀತ ನಾಡ್ರ ಬೋಡಾಯನ ಸಿದ್ಧತೆ ಮಳ್ತೆ ಪಣ್ಪು ನಡೆಗೆ ಏನಿತ್ತ ಏಳದೆಟ್ಟು ಏನ ಏತನ ಅದೇ ಏನಿ ಐನ್ನೇ ಅದೇ ಪಂಚ ನನ್ನ ರಡ್ಡ ಅದೇ ಉಂಡು ಕವಿನ ವಿಷಯಡು ಕಾವ್ಯದ ವಿಷಯಡು ಮತ್ತು ಪಾತೆರೊಳಿ ಎಲ್ಲಂಜಿಯಾನು ಕೂಡ ಪಾತೆರ ಉಂಡು ಯಾನು ಭಾಸ್ಕರ್ ರೈಗಳಿಗೆಲ್ಲ ರಾಜೇಶ್ ಆಳ್ವೆರೆಗೆಲ್ಲ ಪಂಡೆ ನಿಕ್ಲಗೆ ದಾನ ಏನಡ ಬಗೆ ಉಂಡು ಸುಮಾರು ಸಮಯದಿಂಚಿ ಯಾನು ಚಂದ್ರಕಲ ರೆಡ್ಡ ಜನೆಲ್ಲ ವಾಚನಡು ಇಜ್ಜ ಹರಿಶನೆಲ್ಲ ಬೇತ ಬೇತ ಭಾಗವತಿಗೆ ವಾಚನ ಮತ್ತು ಉಳ್ಳೇರಿ ಅಂತೂ ಕರಿವರ್ಸಲ ಎವ್ದೇರಿ ಏನು ಬರ್ರಾಯಿಯಾ ಏನು ತಪ್ಪ ಉಂಡೇನ ಇಂಚಿನ ಈ ವರ್ಷ ಬುಡಂದೆ ಭಾಗ ನಿರ್ಣಯ ಮಾಡ್ತಾರೆ ರಡ್ಡು ಭಾಗವತರಣ ಇಂಕ ಕೊರಿಯರು ಇರುವೆರಲ್ಲ ಭಾರಿ ಪೊರುಳು ಸುಧಾರ್ತು ಕೊಡ್ತೇರು ಭಾಗವತೇರು ಬೊಕ್ಕ ವಾಚನ ಪರಂಪರೆ ಓ ಹರಿದಾಸರನ ಪರಂಪರೆ ಮಕ್ಕಳನ್ನ ಇರುವನ್ನ ಬಲೊಟ್ಟು ಯಾನಿತ್ತ ಇನಿ ಇಪ್ಪುನೆ ಎಂಚಿನ ದುನಿಪು ಸುಗಿಪು ದುನಿಪು ಬಲನ ಸುಗಿಪು ಬಲನ ಇಜ್ಜಿ ಇನಿ ದುನಿಪೇ ಬಲ ಆತಂಡೆ ಸಂತೋಷಲಾಂಡು ಮೂಜಿ ಕಾರಣಡು ಒಂಜಿ ಎನ್ನ ಪ್ರೀತಿದ ವೈಯಕ್ತಿಕ ಮಿತ್ರರು ಮಾತ್ರ ಅತ್ತು ತುಳುನಾಡುಡು ನಾನು ಪುಟ್ಟದ ಬರ್ಪುನ ಕಷ್ಟ ಅಂಚಿತನ ಮಹಾಕವಿ ಕೇಶವ ಭಟ್ರಿಗೆ ಒಂದೊಂಜಿ ಸೇವೆ ಸಂಕೋಚ ದಾನೆ ಪಂಡ ಆರ್ನ ಕಾವ್ಯದ ಪೊರ್ಲುನು ಎಂಕ್ ಪೂರ್ತಿಯಾದ ಕೊಂಡವರ ಆಂಡ ಈ ಜಗುತ್ತಿ ಜಂಕ್ ಅಂಚ ನಡು ನಡುಟ್ಟು ಬಾಯಿ ಪಾಡ್ದು ಮಲ್ತೊಂದು ಬಾಯಿ ಉಪದ್ರ ಮಲ್ತು ಅಂತೆ. ಶ್ರೀಮತಿ ಚಂದ್ರಕಲಾ ಪ್ರಿನ್ಸಿಪಾಲ್, ಲೆಕ್ಚರರ್, ಲೇಖಕಿ, ಕವಿ. ಹರೀಶರು ಸ್ವತಃ ಯಕ್ಷಗಾನ ಕವಿ, ಲೇಖಕೆ, ಸುಧರ್ಕೆಗಾರೆ, ಯಜಮಾನೆ, ಮೇಳದ ಯಜಮಾನೆ, ವೇಷಧಾರಿನ ಎಂಚ ಮಲ್ತೊಂದು ಬೋಡೊಂದು ಗೊತ್ತುಂಡರಿ. ಇರುವರೆಗಲ ಎನ್ನ ಪ್ರೀತಿದ ಧನ್ಯವಾದ ಸೊಲ್ಮೆಳು. ಕೇಣ್ಯ ನಿಕ್ಲೆಗೆ ಈ ಅವಕಾಶವನ್ನು ಒದಗಿಸಿಕೊರ್ನ ತುಳು ಅಕಾಡೆಮಿ, ತುಳು ವರ್ಲ್ಡ್ ಬೊಕ್ಕ ನೆಕ್ ಇಡೀ ಎಂಚಿನ ಬೆರಿ ಪತ್ತದೆ ಬೆರಿಸಾದೆ ಜನಕುಳನ್ನು ಒಟ್ಟು ಮಳ್ತದೆ ಎಂಚಿನ ಮೇಪಾವನಿಂದ ಮಣ್ಪನಾಯ್ಕ ಮೇಪಾವನೆ ಮೇಪಾವನಾರು ಭಾಸ್ಕರ ರೈ ಕುಕ್ಕುವಳ್ಳಿ ಅದರಿಂದ ನುಡಿಗಾಲದ ದೋಸ್ತೇರು ಏತೇತು ವೇದಿಕೆ ಎಂಕ್ಲನ್ ತೋಜಾ ಬೇರೆ ಅರ್ನಾಟಿಯನ್ನು ತೋಜಿನ ಒಂಜಿ ವಿಶೇಷ ದಾನೆ ಪಂಡ ಒಂಜಿ ಬೆರಿ ಪತ್ತದ ಅವನ ಕೆಲಸ ಮಲ್ತಂದು ಐಕೆ ಏಪ ಸಮಯ ಪುಂಡ ಒಂಜಿ ಬೊಕ್ಕ ತಾನೇ ತೋಜದ್ದು ಬರೋದುಂಡು ಇಜ್ಜರಿ ಬೇತೆ ಬೇತೆ ಜನಕ್ಕೆ ಅವಕಾಶ ಕೊಟ್ಟು ತಾನಲ್ಲ ಸೇರೊಂದು ಮಲ್ಪನಾಗಲಿ. ಆರೆಗೆ ಕವಿನ ಮಹಾಕವಿನ ಕಾವ್ಯದ ಯಕ್ಷಗಾನದ ತುಳುತ ಸೇವೆ ಪರ ನಲ್ಲ ಶಕ್ತಿ ಬರಡೊಂದು ಯಾನ್ ಆನೆ ಮೋಹನದ ದೇವರೆಡ್ಲ ಕುಡುಪು ಸುಬ್ರಹ್ಮಣ್ಯ ದೇವರೆಡ್ಲ ಸೂಡದ ಸುಬ್ರಹ್ಮಣ್ಯ ದೇವರೆಡ್ಲ ಕುಡ್ಲದ ಮಂಗಳ ದೇವಿಡಲ ಸರವು ಗಣಪತಿ ಕದ್ರಿ ಮಂಜುನಾಥ ಸ್ಥಳದ ದೈವ ದೇವರೆಡ್ಲ ಈ ತುಳು ಚಾವಡಿಡು ವಿಶೇಷವಾಯಿನ ಸಿರಿಯಿತ್ತನ ಈ ಚಾವಡಿಡು ನೆಲೆ ಆಯಿನ ತುಳು ಸರಸ್ವತಿ ತುಳುನಾಡದ ಮಹಿಮಾ ಪೂರ್ಣವಾಯಿನ ದೈವ ದೇವರುಗಳು ನಟ್ಟೊಂದು ಕಾವ್ಯದ ಕಡೇತ್ತ ಭಾಗಕ್ಕೂ ಬರ್ಪ ಮಂಗಳ ರೂಪುಡು ಕವಿ ತನ್ನ ಆಶಯನ ಪಣಪನ ರಡ್ಡು ಭಾಗಗಳು. ರಾಮ ನಿನ್ನ ಈ ರಾಮಾನ್ಪಿನ ಪುದಾರು ನಾಲು ಮೇಟಲ ಲೋಕದ ಕುಳು ಪಣ್ಪಿನ ಲೆಕ್ಕ ಪರತಾ ಪರತುಂಡು ನನಗೂ ಅಯೋಧ್ಯನ ರಾಮ ರಾಜ್ಯಾಂದೆ ಪಣಡು ಲೋಕೊಡು ದೇವರೆಡ್ಡೆ ಮಳ್ಪಡು ನಂಕು ಮಾತೆರೆಗು ದೇವರೆಡ್ಡೆ ಮಳ್ಪಡು ನಂಕು ಮಾತೆರೆಗು. ಈ ನಮ್ಮ ನಸೆ ಮಣ್ಣು ಪಸೆ ಮಣ್ಣು ಬುಳೆ ಭಾಗ್ಯೋಗೆ ಹೊಸ ಮಣ್ಣು ತಾನಾದು ಬಂಜರುಣ್ ಪಾವಡಂದಿರು ವಸಿಷ್ಠಿರು ಕೈ ಮುಗಿದು ಈ ಕವಿತೆನು ಬರೆಯಿನ ಮಂದಾರದಾರೆನು ತುಳುನಾಡ ಮಂದೆಳು ನಿತ್ಯ ಸುಗಿಪೊಡು ನುತಿಪೊಡು ದುನಿಪೊಡು ಮಂದಾರದಾರೆನು ತುಳು ಮಂದಿರಿ ನಿತ್ಯ ಸುಗಿಪೊಡು ಆ.